ಹಿರಿಯಕಲು ಕೂಡಿಯ ಕುತ್ತಿಲ ಕತ್ತೋಡಿ ಕರ್ಮಡಕ ನಾಲ್ ಸಾಲ ಕಟ್ಟಿ ಹೊರಮರಸು ರಾಜ್ಯ ಪ್ಲೇಸ್ಮೆಂಟ್. ದಿವಾರ ಮಲ್ತನುವೆ ದೇವರವೃತ್ತಿಗಾರಲ್ಲ ದಿವಾರ ಮಲ್ತನುವೆ ಸತ್ತಿಗೆ ಜಿಟಿಗೆಲ್ಲ ದಿವಾರ ಮಲ್ತನುವೆ ಸೋಣರೆ ನಾಳೆ ಗೊತ್ತು ಎಡಬೆ ಗೊತ್ತು ಬದ ಬದಲಾಜಿ ಗೊತ್ತು ನಲ್ಲ ದಿವಾರ ಬಂದಂತ ನಾಳೆಲ್ಲದ ಬರ್ಕಿನ ಬಂಡರಗಳೆಲ್ಲ ದಿವಾರ ಮಲ್ತನುವೆ ವರಯ ಬಗ್ಗು ಯಮುನಾ ಚಂದು ಇಡೀ ನಾಳಿಲ್ಲದ ಬರ್ಕಿನ ಬಂಡರಗಳೆಲ್ಲ ದಿವಾರ ಮಲ್ತನುವೆ ಸೋಣರೆ ಸೋಣರೆ ಕಾಲಾದಿ ಬೋಣಿಯ ವರ್ಷಾದಿ 10 ವರ್ಷಾದಿ ಬೋನು ಕಾಲಾದಿನ ಕಟ್ಟಿ ವರ್ಷಾದ ಮೆಚ್ಚೆ ರಾಣಿ ಕರುಣ ಮಾಯಿ ಮಣ್ಣುಗಳ ಆತಮರ್ಪಡಿಕೆ ಮಾನವರಿಗೆ ಮದಿಪರ ಸಾಧ್ಯ ಕಾಲ ಎತ್ತಾದು ಬೋಡದಾನೆ ಮಣ್ಣೆಲ್ಲ ಉಂದೇ ಮಾಯಲ ಎಕ್ಕುಲೆ ಒಜಿ ಮತ್ತು ಅಜಿ ನೋಡಿದ್ದಿನ ಚಿತ್ತದಾರ ಮಾನವನೇ ಗುಲಾಬುಲಾರ ಮತ್ತಿಷ್ಟಮಂತೊಂದು ಇರುತ್ತಾರ ಮಲ್ಪ ಒಂದು ಗುತ್ತಮಂತ ನೂಲಪ್ಪಾಲನಿ ಎಡಾಬಲಟುಂತೋದು ರಾಜ್ಯವನ್ನು ಬತ್ತ ಒಂದು ಸ್ವರೂಪನ ಗಟ್ಟ ಪುಲ್ಲ ಮಲ್ಪ ಮತ್ತಿತ್ತ ಮಾಯಂತೆ ಗೊತ್ತೋಲಿ ಲಗ್ನಾಮು ತೊಡಂಗನ್ನ ಗುತ್ತು ಮನಸ್ಥಾನಡು ಎನ್ನ ಬಾಲು ಬಂಡಾರು ನೂಲಪ್ಪಾಲೆ ಜಾಗ ಜಾಗ ಎಡಾಬಲಟ ದಿವೊಂದು ಯಾನು ಮತ್ ಉಂಡ ನಿಕ್ಲೇನ ದಿಪ್ಪಾಣ ಮಲ್ಪ ಉಂಡ ಆಲ ಬೇಡ್ತಿದ ಮತ್ತಿ ಚಿತ್ರ ಕೊಡ್ತು ರಾಜನ ಬೆಟ್ಟುಗೆ ಮತ್ತಿ ಚಿತ್ರ ಕೊಡ್ತು ಅಸಲರ ಈ ಕಾಲೋಡಿ ಎಂಚ ಎನ್ನ ಬಾಲ್ ಬಂಡಾರ ಬರ್ಪಿಚಿತ ಕೊಡ್ತು ಯಾನು ದರಿತೇನ ನಿಕ್ಲಿಗೆ ದರಿಪಾಯ ಅದೇ ಸಮಯ ಸಂದರ್ಭ ಮಾನವಡ ವ್ಯತ್ಯಾಸ ಇತ್ತು ನಾಡಲ ಮಾಯಾ ಬಲ್ಪುನ ವಿಚಾರ ಬೇತೇನೆ ಸಮಯಡು ವ್ಯತ್ಯಾಸ ಆತ ಪಡ್ತು ಕಾಬಿನ ಚಿತ್ತ ಕಟ್ಲೆ ಒಂಜಿಜ್ಜನಡ ಅದೇ ಆಡ ಯಾರಿಗೆ ಪಡ್ತು ನಿಗನು ನೊಂದು ಬತ್ತಿಲ್ಲತ್ ನಿಗಲ ಕೊಂಜಿ ಗೋಚಾರ ಕೊರ್ನಿ ನಿಗಡ ವಿಚಾರ ಬನ್ನಿ ವಿಚಾರ ಮಾತ್ರ ಯಾರಿ ಪಡ್ತುಡು ಅದೇ ಸಮಯ ಸಂದರ್ಭ ಸ್ವಾಮಿ ಕೊಡಮಂದಾಯ ಇಕ್ಕಳು ಮಾನವೀಯರು ಮಾತ್ರ ಇಂಕ್ಲಡ ಹೆಚ್ಚಿ ಕಮ್ಮಿ ಅದು ಪೋವು ತಪ್ಪುನ ಬರ್ತದೆ ನನ್ನ ಮಿತ್ತುಗಳ ಕಟ್ಟೆನು ಬರಲು ಬಲ್ಪಾಲ ಬಲ್ಪುನ ಮಾತ್ರ ನಿಗಲಂಜಿ ಮದಿಪು ಅದೇ ಅವಳ ಅಸಣರ ಎಟ್ಟೆ ಮದಿಪು ಸ್ವಾಮಿ ಅಪ್ಪಣೆ ಕೊರಿಯರಿ ಅಮೂರ್ತ ಗಲ್ಗೆಡೆಯನ್ನ ತಿರ್ತಿಚಿತ್ತ ತೋರಣು ನೋಮಿತ್ತಿಯರ ಉಂಡ ಸರ್ವಕಟ್ಲ ಪುರುಮಲ್ಪ ಚಿತ್ತ ಪುರ್ತು ಎನ್ನ ಬಾಲಭಂಡಾರ ಕೇಳ್ಪಿಚಿತ್ತಿರಗಳಿಗೆ ಅಸ್ರಾಣರ ಎಂಚೆಯಾಗಿ ಪಟ್ಟು ವಿಷ ಬಾದಿತ್ತು ಬೋವೆ ಅಮೂರ್ತ ಕೈಗುಡ್ದು ಬೋವೆ ಮಿತ್ತು ತುಂಡ ತೀರ್ಥ ದಂಗ ದಿಗದು ಬೋವೆ ತೀರ್ಥ ತುಂಡ ಮಿತ್ತ ಕೊಲ್ಪ ದಿಗದು ಬೋವೆ ನ್ಯಾಕ್ಯಂಡತ್ತೆ ಮದಿಪು ಎಟ್ಟೆ ಮದಿಪು ಸಣರ ಸ್ವಾಮಿ ಕೂಡ ಮಂದೆ ದೇವರ ಕತ್ತಿನ ಸತ್ಯ ಸತ್ಯದ ಮುಟ್ಟುಡುತ್ತಾರೆ ಧರ್ಮದ ವಾಕ್ಯವನ್ನು ಮತಿ ತಂದುಲ್ಲರೆ ಸ್ವಾಮಿ ಕೂಡ ಮಂದೆ ದೇವರ ಕತ್ತಿನ ಸತ್ಯ ಈ ನಾಡಲ ಈ ಪೊರ್ತುಡು ನಿನ್ನ ಗೊತ್ತೇ ಮಾಡಸ್ತರು ನಿನ್ನ ಚಾವಡಿಡ್ತ ನೂಲಪ್ಪಾಲು ಗೊತ್ತೇ ಮಾಡ್ತಾನು ರಾಜ್ಯನಿಯ ಡಾಬಲಟುಂತ ಒಂದು ಈ ಮಾಯಡು ಮಾಯ ನಿಗುಲು ಇರುವೆಲ್ಲ ಒಡಂಬಟ್ಟಿಗೆ ಒಂದು ಬಾಲ್ ಬಂಡಾರು ಅಮೂರ್ತಗಳ ಕಡೆ ಎಪ್ಪಡ ಹೋಗ್ತಾರೆ ನಿಕುಲು ಮಕ್ಕಳು ಯಾವ ಇಡ್ಲಿನ ದಿಪ್ಪಾಣ ಮಲ್ಪೋಡಾರು ಆಲೆ ಬಿಡ್ತಾರೆ ಬತ್ತಿ ಚಿತ್ರ ಪಡ್ತು ರಾಜ ಬಿಡ್ತದೆ ನಿನ್ನ ತಾನ ಮಗಳು ಈಗೆಲ್ಲ ಬಾಲ್ಬಂಡಾರ ಕೆಲ್ಪಿಂಚಿತ್ರ ಪಡ್ತು ಎಂಕ್ಲಡ ನೂಲುಪ್ಪಾಲೆ ಜಾಗ ಜಾಗಡ ಪತ್ರ ವಿಶಾಲ ಅಮೂರ್ತನ ಬಗ್ಗೆ ಕೆಂಡಾಡ ಇಕ್ಲಿಗ ಮದಿಪರ ಸಾಧ್ಯ ಎಂಕೆಲ್ಲ ಹಿರಿಯರ್ನ ಕುಲ್ಲ ಮದಿತ್ತು ಕೊಡ್ತು ಜರೆ ವಿಶಾಲ ಅಮೂರ್ತನ ಬಗ್ಗೆ ಸ್ವಾಮಿಗಳ ಅದಕ್ಕೆಲ್ಲ ಬಾಯ್ಗಳ ಮಾತ್ರ ಗೋಚಾರ ವಿಷತ್ತಿನ ತಟ್ಟಬಾರಾದ ಕೊಲ್ಲ ಅಮೂರ್ತಗಳ ನಿನ್ನ ಬಾಲ್ಬಂಡಾರನ್ನು ಕೆಡ್ತೊಲ್ಲ ಆಪಿ ಚಿತ್ರ ಸರ್ವಕಟ್ಲ ಎಂಗೆಲ್ಲ ಕಟ್ಟು ಪೊರ್ಲೊಡ ಬಲ್ಪೋದ್ವಲ ಬಲ್ಪುಡ ಭಕ್ತಿದ ಮದಿಪತ್ತಿ ಆವಡ ಮಲ್ಪುನ ಸ್ವಾಮಿನ ಅಪ್ಪಣೆ ಪ್ರಕಾರ ಮತ್ತಿ ಚಿತ್ರ ಬಾಲ್ಬಂಡಾರ ಕೆಲ್ಪಿಂಚಿತ್ರ ಕೊಡ್ತು ವಿಷಯ ಮದಿತ್ತಿನ ತಟ್ಟಬಾರಾದ ಕೊರ್ಪೆ ಅಮೂರ್ತನು ಕೈಗೂಡಾದು ಆಪಿಚಿತ ಕಟ್ಟರೆ ನಿಗಲ ಕಟ್ಟಿಕೊಂಡು ಬರ್ಪೆ ಎಂಚ ಎನ್ನ ಬಾಲ್ಬಂಡಾರ ಬತ್ತಿಚ್ಚಿದ್ರ ಹೊರ್ತು ನೂಲುಪಾಲೆ ಜಾಗನ ಎಡಾಬಲಟುಂತ ಒಂದು ಸರ್ವಕಟ್ಲ ಪೊರ್ಲಮಲ್ಪ ಒಂದು ಬತ್ತೆ ಸರ್ವ ಆಯಾಲೆಪ್ಪು ಸರ್ವ ನ್ಯಾಯಲೆಪ್ಪು ಮದಿಪರ ನಿಕ್ಲೆಗಿಪ್ಪು ನುಡ್ಯಾರ ಎಂಕಿಪ್ಪು ಬತ್ತಿಂಚಿತ್ತಿ ಬಾಲ್ಬಂಡಾರ ಕೆಲ್ಪಿಚ್ಚಿದ್ರ ಹೊರ್ತು ಎಂಚ ಪೂರ್ವ ತಿಕ್ಕಿದು ಪೋವೆ ಅಪೂರ್ವ ಕೈಗುಡ್ದು ಪೋವೆ ಸ್ವಾಮಿ ಕೂಡ ಬಂದ ನೂರು ಪಾಠ ಕೇಂದ್ರ ಬಂತ ಜಾಗ ಜಾಗಡ ಗುತ್ತು ಮನಸಂತ ಕೇಂದ್ರದ ಉರಿಯಾಪನ ರಾಮಗಿಟ್ಟಿ ಬಿಡ್ತದೆ ಮಾಯನತ್ತೆ ಇಪ್ಪತ್ತು ನೂರು ಪಾಠ ಕೇಂದ್ರ ವಿಚಾರ ಬಂತ ಗುತ್ತು ಮನಸಂತ ಪೂರ್ವನ ಅಪೂರ್ವ ಬಂತ ಸ್ವಾಮಿಗಳ ನಿನ್ನ ಮಾಯಗಳ ಮಾತ್ರ ಗೋಚಾರ ಪೂರ್ವನ ಪೂರ್ವ ಆರಬಡನ್ನ ಅಪೂರ್ವನ ಪೂರ್ವ ಆರಬಡ ಆವತಗಳ ಸರ್ವಗಟ್ಲ ಏಕಲ ಗಟ್ಟು ಪೊರ್ಲು ಮಲ್ಪ ಬಲ ಬಲ್ಪ ಭಕ್ತಿದ ಅಧಿಪತಿ ಆವಡ ಸ್ವಾಮಿನ ಪ್ರಕಾರ ಪ್ರಕಾರ ಯಾರು ಪೂರ್ವನ ಅಪೂರ್ವ ಅಪೂರ್ವ ಪೂರ್ವ ಆರಬಡ ಆವತಗಳ ಸರ್ವಗಟ್ಲ ಗಟ್ಟು ಕತ್ತಲ ಗುತ್ತು ಮಾಡಿದ ಇಡೀ ಒಂಜಿ ರಾಜ್ಯ ಸರ್ವೇಡರ ಕೊಡ ಬಂದ ಗಗಡದವ್ರೆ ಕೊಡುವೆ ಎಣ್ಣೆ ಬುಲೆ ಕೊಡ್ಬೆ ಇಜ್ಜಾ ಪಟ್ಟಂದ ಕರ್ತುಲ್ಲ ದೇವರ ಶಿರ್ವಾದಿವಿನ ಮತ್ತೊಂದು ಬೆಜ್ಜ ಇಜ್ಜಾ ಪಟ್ಟಂದ ಕರ್ತುಲ್ಲ ದೇವರ ಶಿರ್ವಾದಿವಿನ ಮತ್ತೊಂದು ಬೆಜ್ಜ ರಾಜ್ಯ ಮಂದಿ ಕುಲ ಎಣ್ಣಬುಲೆ ಹತ್ತೊಂದು ಬೆಜ್ಜ ಎಣ್ಣಬುಲೆ ಹತ್ತೊಂದು ಬೆಜ್ಜ ಕುಲ ಆಶ್ರಣ ಎಚ್ಚರಿಕೆ ಮತ್ತೊಂಬೆ ಆಶ್ರಣ ಎಚ್ಚರಿಕೆ ಮತ್ತೊಂಬೆ ಎರಡು ಜಂಡು ಪಲ್ಲ ಎತ್ತಿನ ಮತ್ತೊಂಬೆ ಜನನುಂಡು ಸಿಟ್ಟೆ ಎತ್ತಿನ ಮತ್ತೊಂಬೆ ಕಮಲ ಎತ್ತಿನ ಮತ್ತೊಂಬೆ ಅರಿಗೆ ಎತ್ತಿನ ಮತ್ತೊಂಬೆ ಪುಣ್ಣ ಎತ್ತಿನ ಮತ್ತೊಂಬೆ ತಾಂದ ಆಟಡು ಮುಕ್ಕಲ್ದ ಎತ್ತೊಂಬೆ ದೇವರ ಬೆಲ್ದ ಪಂಚಾಲ ತಗೊಂಡು ಸಚ್ಚಿರಿಕೆ ತಗೊಂಡು ಮಾಗಣ್ಣವನ್ಬ ಗ್ರಾಮಡವನ್ಬ ಕೊರಗವೈದ ಬೊಗ್ಗುವೈದ ಉಮ್ಮನವೈದ ದೇವವೈದ ದೈವದ ಕಟ್ಟಡಿ ರಾಜ್ಯದ ಅಪ್ಪನಡಿ ಉಂಡಿಯದ ಹುಟ್ಟು ಪೆರಂಜಾದ ಕಟ್ಟಡಿ ದೇರಜ ಪಟ್ಟಮ್ಮನಡಿ ರಾಜ್ಯ ಕೊಡಮಂದೆ ಕೊಲಗು ಎನ್ನಬಲ ಹತ್ತುಂಬ ಎನ್ನಬಲ ಹತ್ತುಂಬ ಇಜ್ಜಾ ಪಟ್ಟೊಂದ ಕರ್ತುಲ್ಲ ದೇವರ ಶಿರ್ವಾದಿಬಿನ ಮಲ್ತೊಂದು ಬೆಜ್ಜ ಇಜ್ಜಾ ಪಟ್ಟೊಂದು ಕರ್ತುಲ್ಲ ದೇವರ ಶಿರ್ವಾದಿಬಿನ ಮಲ್ತೊಂದು ಬೆಜ್ಜ ರಾಜ್ಯ ಕೊಡಮಂದೆ ಕೊಲಗು ಎಣ್ಣೆ ಭುಜನ್ ಬೆಜ್ಜ ಎಣ್ಣೆ ಭುಜನ್ ಬೆಜ್ಜ ಉಲ್ಲ ಆಸನ ಎಚ್ಚರಿಕೆ ಮಲ್ತೊಂಬೆ ಆಸನ ಎಚ್ಚರಿಕೆ ಮಲ್ತೊಂಬೆ ಎರಡು ಜಂಡ ಬಲ್ಲ ಎಚ್ಚರಿಕೆ ಮಲ್ತೊಂಬೆ ಜನನುಂಡು ಸಿಟ್ಟೆ ಎಚ್ಚರಿಕೆ ಮಲ್ತೊಂಬೆ ಕಮಲ ಎಚ್ಚರಿಕೆ ಅರಿಗೆ ಎಚ್ಚರಿಕೆ ಮಲ್ತೊಂಬೆ ಪುಣ್ಣ ಎಚ್ಚರಿಕೆ ಮಲ್ತೊಂಬೆ ಸಾಂದ ಕಟ್ಟಡು ಮಕ್ಕಳ ತಗೊಂಬೆ ದೇವರ ತಗೊಂಬೆ ಪಂಚಾಲ ತಗೊಂಬೆ ಸತ್ತಿಗೆ ತಗೊಂಬೆ ಮಾಗಣ್ಣವನ್ಬೆ ಗ್ರಾಮಡವನ್ಬೆ ಕೊರಗವೈದ ಬೊಗ್ಗುವೈದ ಉಮ್ಮನವೈದ ದೇವವೈದ ದೈವದ ಕಟ್ಟಡಿ ರಾಜ್ಯದ ಅಪ್ಪನಡಿ ರಾಜ್ಯ ಕೊಡಮಂದೆ ಕೊಲಗು ಎಣ್ಣೆ Ah! ಕುಕ್ಕೇರ ಬೆಟ್ಟು ಗುಟ್ಟು ಮನೆ ಉಪಹಾರದಲ್ಲಿ ಪ್ರಾಯೋಜಕತ್ವವನ್ನು ಅಂಚನೆ ಶ್ರೀ ಮೇನಕಿ ಮತ್ತು ಮಕ್ಕಳು ಪಾರತ್ತು ಮರೋಳಿ, ಶ್ರೀ ನಾಗಕುಮಾರ್ ಮತ್ತು ಮಕ್ಕಳು ಪದ್ಮಾಂಬ ಕ್ಯಾಟರಿಂಗ್ ಅಳದಂಗಡಿ, ಶ್ರೀ ದೇವರಾಜ್ ಶೆಟ್ಟಿ ಬೆರಾಡಿ, ಶ್ರೀ ಭಾಸ್ಕರ್ ಜೆ ಸಾಲಿಯಾನ್ ವಿಶ್ವಾಸ್ ವಾಣಿಜ್ಯ ಸಂಕೀರ್ಣ ಮಾವಿನಕಟ್ಟೆ, ಶ್ರೀ ಪ್ರವೀಣ್ ವೈ ಪೂಜಾರಿ ಬೆಂಗಳೂರು, ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಸಿದ್ದೇಶ್ ನಿಲಯ ಮರೋಳಿ, ಮಾಮಾಯಿ ಫ್ರೆಂಡ್ ಹೊಸರಕ್ಕ ಮರೋಳಿ, ಶ್ರೀ ಗೋಪಾಲ ಶ್ರೀಧರ್ ಕಲ್ಲಬೆಟ್ಟು ಮರೋಳಿ, ಶ್ರೀ ಅಬ್ದುಲ್ ಸಲಾಂ ಆರ್ ಕ್ಯೂ ವೆಜಿಟೇಬಲ್ಸ್ ಮರೋಳಿ ಮಕ್ಕಳು ಸೇವೆ ಸಹಕಾರ ಈ ಒಂದು ಉಪಹಾರದ ಪ್ರಾಯೋಜಕತ್ವವನ್ನು ಮಕ್ಕಳು ವಹಿಸಿದ್ದೇವೆ. ಕ್ಷೇತ್ರದ ಆಡಳಿತ ಸಮಿತಿ ಬೊಕ್ಕ ರಘುನಂದನ ಮಾತಾ ಭಕ್ತಾಭಿಮಾನಿಗಳು ಗ್ರಾಮಸ್ಥರ ಪರವಾದ ಮಕ್ಕಳಿಗೆ ಧನ್ಯವಾದ ಸಮರ್ಪಣೆ ಮಾಡೋದಿಲ್ಲ. ಅಂತೆಯೇ ವಿಶೇಷವಾಗಿ ಕೊಂಬುದ ವಾದನ ನಮ್ಮ ಪ್ರತಿ ವರ್ಷ ಜಾತ್ರೆ ಆಚರಣೆ ಕೊಡ್ತುಲ್ಲ ಏನಾದರೂ ಹೊಸತ್ತು ಅಂಚಿನ ಆಕರ್ಷಣೀಯವಾಗಿ ಅಂಚಿನ ವಿಚಾರ ನಮ್ಮ ಕ್ಷೇತ್ರದಲ್ಲಿ ನೇಮೋತ್ಸವದ ಸಂದರ್ಭ ನಮ್ಮ ತೂವೋಡು ಬಂದಿನ ಇಚ್ಛೆ ಸಂದರ್ಭ ಶ್ರೀ ನಾರಾಯಣ ಪೂಜಾರಿ ನೇತೃತ್ವಗಳು ಶ್ರೀ ಪ್ರವೀಣ್ ವೈ ಪೂಜಾರಿ, ಶ್ರೀ ಹರೀಶ್ ನಡಾಯಿ ವಿಶೇಷವಾಗಿ ಕಹರೆ ಕೊಂಬುವಾದನದ ಸೇವೆ ಕೊಡ್ತೇನೆ. ಮಕ್ಕಳೆಲ್ಲ ಬಿಡೋರ ಧನ್ಯವಾದ ಸಮರ್ಪಣೆ ಮಾಡೋದಿಲ್ಲ. ನಮ್ಮ ಮಾತಾಡಿಲ್ಲ ಬೇರೆ ಹೊಸಡಕ ಕ್ಷೇತ್ರದಲ್ಲಿ ಜೀರ್ಣೋದ್ಧಾರ ನಡೆಸ್ಕೊಂಡು ನಾವು ಅವೇತೋ ಭಕ್ತಾಭಿಮಾನಿನ ಸಹಕಾರ ಆಯ್ನಾಥ ಬೇಗ ಆವಳು ಅಂಚಿನ ದೈವರು ಆ ಕ್ಷೇತ್ರದ ದೈವಗಳ ಒಂದು ಪೊರ್ಲು ಸುಪ್ಪಿನ ಯೋಗನ ಭಾಗ್ಯನ ನಮಗೆ ಕರುಣಿಸಾವಳು. ಅಂದ್ರೆ ನಮ್ಮ ಮಾತೆಲ್ಲ ಆಯ್ನಾಥ್ ಊರ ಪರ ಊರ ಭಕ್ತಾಭಿಮಾನಿಗಳ ಒಂದು ಸಹಕಾರ ಪಡೆಯುವುದು ಆ ಕ್ಷೇತ್ರದಲ್ಲಿ ಜೀರ್ಣೋದ್ಧಾರಕ್ಕೆ ಸಹಕಾರನು ಕೊರಳು ಒಂದು ಏನೊಂದಿಲ್ಲ. ಬರ್ತಿನ ವರ್ಷ ಆಗಲ್ಲ ಹೊಸಡಕ ಕ್ಷೇತ್ರದಲ್ಲಿ ಕೊರಳು ಆ ಜಾತ್ರೋತ್ಸವ ಅಂತೂಡು ಬ್ರಹ್ಮ ಕುಂಭಾಭಿಷೇಕ ಅಂತೂಡು ಬರ್ತಿನ ಏತೋ ಭಕ್ತಾಭಿಮಾನಿಗಳ ಒಂದು ಕನಸ ಆದುಂಟು. ಆ ಕನಸು ನನಸಾಗಿನ ರೀತಿಯಲ್ಲಿ ಊರ ಪರ ಊರ ಭಕ್ತಾಭಿಮಾನಿಗಳು ಮಾತಿರಲ್ಲ ಸಹಕಾರ ಕೊಡೋದಕ್ಕೆ ಏನೊಂದಿಲ್ಲ. ಅದೇ ನೀ ಬೈದಿನ ಮಾತಾ ಭಕ್ತಾಭಿಮಾನಿಗಳೆಲ್ಲ ಕೊಡುವ ಸ್ವಾಗತ ಕೋರೋದು ದಯವಿಟ್ಟು ಶ್ರೀ ದೈವಳಿನ ಗಂಧ ಪ್ರಸಾದ ಸ್ವೀಕಾರ ಮಾಡುವುದು ಫಲಹಾರ ಸ್ವೀಕಾರ ಮಾಡಿಕೊಡುವುದು ವಿನಂತಿ. ನೇಮೋತ್ಸವದ ಪ್ರಮುಖ ಕಾರ್ಯಕ್ರಮದಲ್ಲಿ ನಡೆದುಕೊಂಡ ಹೆಚ್ಚಾಗಿ ನೇರ ಪ್ರಸಾರ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿನಂತ ಯೂಟ್ಯೂಬ್ ಚಾನೆಲ್ ನೇರ ಪ್ರಸಾರದ ಮೂಲಕ ಪ್ರಸಾರ ಆಗುಂಟು. ಭಕ್ತಾಭಿಮಾನಿಗಳು ಅತಿ ಹೆಚ್ಚಿನ ಸಂಖ್ಯೆಯ ಶೇರ್ ಮನ್ಸುಲೆ ಊರ ಪರ ಊರ ಭಕ್ತಾಭಿಮಾನಿಗಳೆಲ್ಲ ಕ್ಷೇತ್ರದಲ್ಲಿ ಬರುವುದ ಕಾರ್ಯಕ್ರಮ ತಲುಪುಲಕ ಸಹಕಾರ ಕೊರಡು ಅಂತಿನ ನಮ್ಮ ಊರದ ಅನೇಕ ಭಕ್ತಾಭಿಮಾನಿಗಳು ಪರ ಊರು ವಿಸ್ತರಣೆಗಳ ಕ್ಷೇತ್ರದ ಊರಾಯಿನ ರೀತಿಯಲ್ಲಿ ಕೊಡುಗೆಯನ್ನು ಕೊಡ್ತೇವೆ. ಧನ್ಯವಾದ ಸಮರ್ಪಣೆ ಮಾಡಿಕೊಂಡು ಕಾರ್ಯಕ್ರಮದ ಸಂಪೂರ್ಣ ನೇರ ಪ್ರಸಾರ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ಯೂಟ್ಯೂಬ್ ಚಾನೆಲ್ ಪ್ರಸಾರವನ್ನು ದೈವೀರ ರೀತಿಯನ್ನು ಶೇರ್ ಮಾಡಲಿ. ಹೆಚ್ಚು ಹೆಚ್ಚು ಜನ ನಮ್ಮ ಕ್ಷೇತ್ರದಲ್ಲಿ ಕೊಡುವ ಸೂಚನಕ ಸಹಕಾರ ಮಾಡಲಿ. ಸೇವೆ ಕೊಡ್ತಾರೆ ರಸೀದಿ ಪಡೆಯುವ ಬಗ್ಗೆ ದಯವಿಟ್ಟು ಪ್ರಸಾದ ಸ್ವೀಕಾರ ಮಾಡ್ಬೋದು. ಕ್ಷೇತ್ರದ ನೇಮೋತ್ಸವ ಬಾರಿ ಕೊಡೂಡಾಯವರು ವಾರೀತಿದೊಂದು ಕುಂದು ಕೊರತದ ಬರ್ರದಲ್ಲಿ ಅಂಚನೆ ಈಗಿನ ಸಹಕಾರ ಪೂರ್ಣ ಪ್ರಮಾಣ ಇಟ್ಕೊಡುವಂತಿನ ಉದ್ದೇಶ ಒಂದು ಕರಿನ ರಟ್ಟು ವಾರದ್ದು ಮತ್ತು ಗ್ರಾಮಸ್ಥರು ಭಕ್ತಾಭಿಮಾನಿ ಮತ್ತು ಮುಲ್ಪ ಶ್ರಮದಾನದ ಸೇವೆದ ಮೂಲಕ ಕ್ಷೇತ್ರದ ನೇಮೋತ್ಸವ ಕೂಡ ನೆಂಚಿನ ಮಾತಾ ತಯಾರಿಯಿಂದ ಭಾಗಿಯಾದ ಈ ಸೇವೆಯನ್ನು ಸಂದಯಿತ ಮಾಡ್ತೇವೆ. ನಿಕ್ನ ಈ ಸೇವೆ ನಿಕ್ನ ಈ ಸಹಕಾರ ನನ್ನ ದುಂಬುದ ದುಂಬುದ ಪೀಳಿಗೆಗಳಲ್ಲಿ ಪ್ರೇರಣೆ ಅವರು ಅಂಚನೆ ನಿಖಿಲ ಈ ನಿಸ್ವಾರ್ಥ ಸೇವೆ ನಿಖಿಲ ಶ್ರಮದಾನಕ್ಕೆ ಕ್ಷೇತ್ರದ ಆಡಳಿತ ಸಮಿತಿ ಅಂಚನೆ ಮಾತಾ ಭಕ್ತಾಭಿಮಾನಿಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡುತ್ತಿದೆ. ಈ ಪೊರ್ತೂರು ನಿಖಿಲಿನ ನೆನವರಿಕೆ ಮಾಡಿಕೊಂಡಿಲ್ಲ ಮತ್ತು ಜನ ರಾತ್ರಿ ಪಗಿಲನ್ನು ಒಂದೇ ಬತ್ತು ಮುಲ್ಪ ಸೇವೆಯನ್ನು ಮಾಡಿದ್ದೇವೆ, ಸೇವೆಯನ್ನು ಕೊಡ್ತೇವೆ. ಈ ವರ್ಷ ಮತ್ತು ಪ್ರತಿ ವರ್ಷದ ಸೇವೆಯನ್ನು ಕೊಡುವುದೇ ಮತ್ತಾರು ಜನ ಸೇರುವುದಿದ್ದೇವೆ. ಕ್ಷೇತ್ರದ ಒಂದು ರೀತಿಯ ಕಾರಣಿಕನ್ನ ಬಂದು ದಾಯಪಟ್ಟ ನಮ್ಮ ದೇರಾಜ ಬೆಟ್ಟ ಭಾರಿ ರಸ್ತೆದ ವ್ಯವಸ್ಥೆ ಆಗಿಪ್ಪಡು ಒಂದು ಮೂಲಭೂತ ಸೌಕರ್ಯದ ವಂಚಿತ ಆತನಂಚಿನ ಹೊರತು ಸರಿ ಒಂದು ವರ್ಷದ ಪೆಟ್ಟಿಗೆ ಭಾರಿಯಾದ ಸಮಸ್ಯೆ ನಿರ್ಮಾಣ ಆಗುತ್ತಿರಲ್ಲ. ಇಂಥ ದಿನಕ್ಕೆ ವರ್ಷಾವಧಿ ನೇಮೋತ್ಸವ ಆತನಂಚಿನ ಹೊರತು ಆ ರೀತಿಯ ಒಂದು ಸಮಸ್ಯೆ ಆಗಂದೆ ಆ ರೀತಿಯ ಒಂದು ಅಡೆತಡೆ ಆಗಂದೆ ಕ್ಷೇತ್ರದ ಬರ್ತಿನಂಚಿನ ಭಕ್ತಾಭಿಮಾನಿಗಳೆಲ್ಲ ಕಿಂಚಿತ್ತಿನ ಅನಾನುಕೂಲ ಆ ಒಂದಿನಕ ಒಂದು ವ್ಯವಸ್ಥೆ ನಿರ್ಮಾಣ ಆತನ ಕಂಡ ಐಕೆ ಕ್ಷೇತ್ರದ ಭಕ್ತಿಯ ಒಂದು ಪಾಲುಂಡು, ಅತನ ಸೇವೆ ಉಂಟು, ಅತನ ಸಹಕಾರ ಉಂಟು, ಅತನ ಶ್ರಮದಾನ ಉಂಟು. I ನೆನವರಿಕೆ ಮಾತಿಗಿಂತ ಆ ದೈವಲ್ಲ ಇನ್ನು ಮೆಚ್ಚಯ ಅಂಚೆಪ್ಪನಾಗ ಕ್ಷೇತ್ರದ ಆಡಳಿತ ಸಮಿತಿಯ ಪರವಾದ ಅಂಚನೆ ಮಾತಾ ಗ್ರಾಮಸ್ಥರ ಪರವಾದ ಸುರೋರ ನನ್ನೋರ ನಿಖಿಲೇನೆ ನೆನವರಿಕೆ ಮತ್ತು ನಿಖಿಲೆಗೆ ಧನ್ಯವಾದ ಸಮರ್ಪಿಸುವುದಿಲ್ಲ. ನನ್ನ ದುಂಡನ ನಿಖಿಲ ಈ ಸಹಕಾರ ಭಕ್ತಿ ಅಂಚನೆ ಶ್ರದ್ಧೆ ಸೇವೆ ಬೆಂಬಲ ಇಂಚನೆ ಕ್ಷೇತ್ರದ ಗೋಡು. ಭಕ್ತಾಭಿಮಾನಿ ಕುರವಿಚ್ಚನಕ್ಕೆ ಶ್ರೀ ದೈವದ ನೇಮೋತ್ಸವದ ನಮ್ಮ ಮಾತೆಲ್ಲ ಸಾಕ್ಷಿಯವರಲ್ಲ ಫಲಹಾರ ಸ್ವೀಕಾರ ಮಾಡಿದ ಬಾತ ಭಕ್ತಾಭಿಮಾನಿ ದೈವೀದ ಬತ್ತದ ಮೂಲಕ ಆಸನದ ವ್ಯವಸ್ಥೆಯನ್ನು ಐದು ಆಸನದ ಅವರು ವಿನಂತಿ ಮಾಡಿಕೊಂಡಿಲ್ಲ. ನಮ್ಮ ಜಾತ್ರೋತ್ಸವದ ಒಂದು ಪೊರುಳು ಸುದ್ದಿ ನ್ಯೂಸ್ ಯೂಟ್ಯೂಬ್ ಚಾನಲ್ ನೆಟ್ಟ ನೇರ ಪ್ರಸಾರದ ಮೂಲಕ ಬರೋದುಂಟು. ಗ್ರೂಪ್ ರೈತ ಲಿಂಕ್ಲ ಬೈದು ದಯವಿಟ್ಟು ನಿಖಿನ ಸ್ಟೇಟಸ್ ಅಂಚಿನ ಮತ್ತು ಪ್ರಮಾಣದ ಶೇರ್ ಮಲ್ಪಲೆ ಹಂಚಿದೆ ಬೇರೆ ಬೇರೆ ಗ್ರೂಪ್ಗೂ ನಮ್ಮ ಊರ್ದ ದೇವಸ್ಥಾನದ ನೇಮೋತ್ಸವ ಇತ ಪೊರ್ಲು ಪರ ಊರ್ದ ಭಕ್ತಾಭಿಮಾನಿಗಳ ತಲುಪಲೆ ಕಾವಲು ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ಹತ್ರ ತಂಡ ಮಕ್ಕಳಿಗೆ ಧನ್ಯವಾದ ನಿಮ್ಗೆ ಸಮರ್ಪಿಸುವುದಿಲ್ಲ. ಬಾರಿ ಪೊರ್ಲುದಲ್ಲಿ ನೇರ ಪ್ರಸಾರ ಕೊರಗಿದ್ದಾರೆ. ಭಕ್ತಾಭಿಮಾನಿಗಳು ದಯವಿಟ್ಟು ಶೇರ್ ಮಾಡಿಕೊಳ್ಳಿ ಲಿಂಕ್. ಕ್ಷೇತ್ರದ ಉಪಹಾರದ ಪ್ರಾಯೋಜಕತ್ವದ ಕೊರನೆಂಚಿನ ಕುಕ್ಕೇರ ಬೆಟ್ಟು ಗುತ್ತು ಮನೆಯವರು ಅಂಚನೆ ಶ್ರೀಮತಿ ಮೇನಕಿ ಮತ್ತು ಮಕ್ಕಳು ಪಾರತ್ತು ಮರಡಿ, ಶ್ರೀ ನಾಗಕುಮಾರ್ ಮತ್ತು ಮಕ್ಕಳು ಪದ್ಮಾಂಬ ಕ್ಯಾಟರಿಂಗ್ ಹಳದಂಗಡಿ, ಶ್ರೀ ದೇವರಾಜ ಶೆಟ್ಟಿ ಪೆರಾಡಿ, ಶ್ರೀ ಭಾಸ್ಕರ್ ಜೋ ಸಾಲಿಯಾನ್ ವಿಶ್ವಾಸ್ ವಾಣಿಜ್ಯ ಸಂಕೀರ್ಣ ಮಾವಿನಕಟ್ಟೆ, ಶ್ರೀ ಪ್ರವೀಣ್ ವೈ ಪೂಜಾರಿ ಬೆಂಗಳೂರು, ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಸುತೇಶ್ ಮರೋಡಿ, ಮಾಮಾಯಿ ಫ್ರೆಂಡ್ಸ್ ಹೊಸರಡ್ಕ ಮರೋಡಿ, ಶ್ರೀ ಗೋಪಾಲ್ ಕೇರಿಗ ಕಳ್ಳಬೆಟ್ಟು ಮರೋಡಿ, ಶ್ರೀ ಅಬ್ದುಲ್ ಸಲಾಂ ಆರ್ ಕೆ ವೆಜಿಟೇಬಲ್ಸ್ ಮರೋಡಿ. ಈ ಮಾತುರಗಳ ತುರೋರ ಕ್ಷೇತ್ರದ ಭಕ್ತಾಭಿಮಾನಿಗಳ ಪರವಾದ ಧನ್ಯವಾದ ಸಮರ್ಪಿಸುವುದಿಲ್ಲ. ನಿಮ್ಮ ಸೇವೆ ಸಹಕಾರ ವರ್ಷ ವರ್ಷದ ಒಂದೇ ರೀತಿಯಲ್ಲಿ ನಮ್ಮ ಮಲ್ಲ ಮಕ್ಕಳು ಸಿಕ್ಕೋದು ಜನವಿಲ್ಲ. ತುರೋರ ಧನ್ಯವಾದ ಸಮರ್ಪಿಸುವುದಿಲ್ಲ. ಕ್ಷೇತ್ರದ ಆಪುಂಡು. ಈ ಕಾರ್ಯಕ್ರಮ ಪ್ರತಿ ತಿಂಗಳು ನಡೆಸುವ ಭಕ್ತಾಭಿಮಾನಿಗಳ ಭಾಗವಹಿಸುವವರು ಬರೋಡು ದೈವನ ಕ್ರಿಕೆಟ್ ಪಾತ್ರರಾವರು ವರ್ಷಾವಧಿ ನೇಮೋತ್ಸವ ಭಾಗಿಯವರು ಬಂದಿರುವ ಕೇಸಿನ ಒಂದು ಊರ ಪರವೂರ ಬಂಧುಲು ಕೆಲವೇರೆ ಉದ್ಯೋಗದ ನಿಮಿತ್ತ ಪರವೂರು ಇಷ್ಟರಲ್ಲ ದೈವನ ಆಶೀರ್ವಾದ ಪಡೆದರೆ ನಮ್ಮ ಊಟದಲ್ಲಿ ಕಾರ್ಯಕ್ರಮ ಭಾಗಿಯವರು ಕ್ಷೇತ್ರ ಗೌಡ ಬಂದಿರುವ ಕೇಸಿನ ಒಂದು ದೂರ ದೂರದ ಉದ್ಯೋಗದ ಪುಟ್ಟುಂಡ ಬೈದೇರೆ ಎಲ್ಲ ಸ್ವಾಗತ ಕೋರುವುದಿಲ್ಲ. ನಿಮ್ಮ ಭಕ್ತಿ ಶಕ್ತಿ ಬಂದು ಶ್ರದ್ಧೆ ಬಂದು ನಲ್ಲಾಟು ಜನಕ್ಕೆ ಪ್ರೇರಣೆಯ ಅವರು. ಅಂಜಿನ ಕ್ಷೇತ್ರದ ಪ್ರತಿ ತಿಂಗಳು ನಡೆಸುವಂಚಿನ ಸಂಕ್ರಾಂತಿ ಸೇವೆ ಬಯ್ಯ ನಾಲ್ಕು ನಡೆಸುವಂಚಿನ ಕಾರ್ಯಕ್ರಮ ಪ್ರತಿ ತಿಂಗಳು ನಡೆಸುವಂಚಿನ ಕಾರ್ಯಕ್ರಮ ಕೂಡ ಭಕ್ತಾಭಿಮಾನಿ ಭಾಗ್ಯವ ಸೇರೋಡು ಅಂತ ವಿನಂತಿ ಎಂದೇನ. ಶ್ರೀ ದೈವದ ನೇಮೋತ್ಸವಕ್ಕೆ ತಯಾರಿಯಾಗುತ್ತದೆ. ದಯವಿಟ್ಟು ಭಕ್ತಾಭಿಮಾನಿ ಏರು ಫಲಹಾರ ಸ್ವೀಕಾರ ಮಾಡ್ತಾರೆ. ಅದಕ್ಕೆ ಮೂಲಕ ಆಸೀನರವರು ದೈವದ ನೇಮೋತ್ಸವ ಇದೆ ಪ್ರಾರಂಭ ಗದ್ದಿರುತ್ತೇವೆ. ಭಕ್ತಾಭಿಮಾನಿ ದಯವಿಟ್ಟು ಭಕ್ತ ಮೂಲಕ ಸೇವರು. ಫಲಹಾರ ಸ್ವೀಕಾರ ಮಾಡ್ತಿದ್ದೀರಾ, ದಯವಿಟ್ಟು ಫಲಹಾರ ಸ್ವೀಕಾರ ಮಾಡಲಿ. ಫಲಹಾರ ಸ್ವೀಕಾರ ಮಾಡಿದ ದಯವಿಟ್ಟು ಬರ್ತೀನಿ ಆಸೀನರಾಗಿ. ಕೂಲೆ ಮುಟ್ಟಾದ. Ah! ಅಣ್ಣ ಶ್ರೀ ಬಡವಕರಮಣಿತ ಕ್ಷೇತ್ರ ಬೇರಾಜಿ ಬೆಟ್ಟ ಮರೋಡಿ ವರ್ಷಾವಧಿ ನೇಮೋತ್ಸವದ ಪೊರ್ಲು ಭಾರಿ ಸೋಕುಡಾವುದಂತ ಉದ್ದೇಶ ಜೀವದ ಕಳೆದ ಕರಿನ ಅನೇಕ ದಿನದ ಜಾತ್ರೆ ಪಗೆಲುಂಟು ಒಂದೇ ಅವೇತೋ ಭಕ್ತರು ಪ್ರಾಮಾಣಿಕವಾಗಿ ನಮ್ಮ ಸೇವೆಯ ಶ್ರಮದಾನ ಸಹಕಾರವನ್ನು ಕ್ಷೇತ್ರದಲ್ಲಿ ಕೊಡ್ತೀರ ಅಟ್ಲೆ ಮಾತೆರನ್ನ ನೆನವರಿಕೆ ಮಲ್ತೊಂದು ಅಟ್ಲೆ ಗುಳಜಿಗಿನ ಸೊನ್ನೆಯನ್ನು ಸಂಗಾಯಿತ ಮಲ್ತೊಂದು ಅಂತಿನ 8 ದಿನ ಅಲ್ಪ ಫಲಹಾರದ ವ್ಯವಸ್ಥೆ ನಡೆದೊಂದು ಭಕ್ತಾಭಿಮಾನಿ ಮಾತ್ರ ಫಲಹಾರ ಸ್ವೀಕಾರ ಮಲ್ಪು ಅಂತೆಯೇ ನಮ್ಮ ದೇರಾಜ ಬೆಟ್ಟದ ನಮ್ಮ ದೇರಾಜ ಬೆಟ್ಟದ ಮಹಿಳಾ ಸ್ವಯಂ ಸೇವಕರ ತಂಡದಲ್ಲಿ ಅದನ್ನ ಮಸ್ತು ಕೊಡ್ತುಡ್ದು ಫಲಹಾರದ ಒಂದು ಸೇವೆ ಮಲ್ತೊಂದು ಮಾತ್ರ ಭಕ್ತಾಭಿಮಾನಿ ಫಲಹಾರ ಕ್ಷೇತ್ರದ ಆಡಳಿತ ಸಮಿತಿಯ ಪರವಾದ ಅಂಚಿನ ಬಗಿನಂಚಿನ ಮಾತ್ರ ಪಕ್ಷಾಭಿಮಾನಿಗಳ ಪರವಾದ ಸೋಲ್ಮಿನ್ ಸಂಗಾಟ ಮಲ್ತೊಂದು ಈ ಮಾತ್ರ ಮೊರನೀರು ಕರೆನ ರಟ್ಟು ವಾರಗಳು ಆ ಕ್ಷೇತ್ರದ ಆಪಿನಂಚಿನ ಮಾತಾ ಕಾರ್ಯಕ್ರಮದಲ್ಲಿ ಶ್ರಮದಾನ ಇಟ್ಕೊಂಡು ಅಷ್ಟಲ್ಲ ಓವೇ ಬೇರೆ ಇಚ್ಛನ ಉಂಟು ನೀಡಿ ಭಕ್ತರು ಕ್ಷೇತ್ರದ ಸೇವೆ ಪಾಲನ್ನು ಪಡೆಯುವುದಿಲ್ಲ. ಆ ಮಾತಾ ಮಹಿಳಾ ತಂಡದ ಸದಸ್ಯರು ಸ್ವಯಂ ಸೇವಕಿಯರು ಮಕ್ಕಳಿಗೆ ಕ್ಷೇತ್ರ ಆಡಳಿತ ಸಮಿತಿಯ ವತಿಯಿಂದ ಕುಡೋರ ಸೋಲ್ಮೆನ್ ಸಂದಾಯಿತ ಮಲ್ತೊಂದು ಅಂಜನೆ ಮಾತಾ ಸ್ವಯಂ ಸೇವಕಿಯರು ಮುರಳೀಗೆ ನಮ್ಮ ಕ್ಷೇತ್ರದ ಶ್ರಮದಾನ ಕ್ರಿಯೆಯಕ್ಕ ಮಾತಾ ಕಾರ್ಯ ಎಲ್ಲ ಭಾಗಿಯಾಗ್ತಾರೆ. ಕೋರೆ ಅದನ್ನ ಈ ಕಾಣಿಡ್ಲ ಕ್ಷೇತ್ರದ ಬೇರೆದ ಕ್ಷೇತ್ರದಲ್ಲಿ ಬೇರೆ ಸಂಬಂಧಪಟ್ಟಿಲ್ಲ. ಅಂದಿನ ನೇಮೋತ್ಸವ ಭಾರಿ ಕೊರೂರು ಆವರ್ತನ ಉದ್ದೇಶ ಈ ಒಂದು ನಿಸ್ವಾರ್ಥ ಸೇವೆ ನಿಸ್ವಾರ್ಥವಾಗಿ ಒಂದು ಸೇವೆಯನ್ನು ಕೊಡ್ತಾರೆ. ಇದನ್ನ ನೆನವರಿಕೆ ಮಲ್ತೊಂದು ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದಿಲ್ಲ. 3 ವರ್ಷದ ತುಂಬು ಕ್ಷೇತ್ರದ ಬಾರಿ ಪರ್ವದ ಒಂದು ಬ್ರಹ್ಮಕುಂಭಾಭಿಷೇಕದ ವೈಭವ ನಾವು ಮಾತ್ರ ತೋರಿತ್ತ. ಭಾರಿ ಎತ್ತರದ ಪ್ರದೇಶ, ಮೂಲಭೂತ ಸೌಕರ್ಯ ವಂಚಿತವಾಗಿನ ಕ್ಷೇತ್ರ. ನಿಮ್ಮ ಅಭಿವೃದ್ಧಿ ಮಲ್ಪನ ವಿಚಾರವೊಂದು ಸೂಚನೆ ಕೊಡ್ತುಡು ಭಾರಿ ಅಡೆತಡೆ ಎತ್ತನಾದ ಶ್ರೀ ದೈವ ಶ್ರೀ ಕೊಳಮಣಿತಾಯ ದೈವದ ಒಂದು ಆಶೀರ್ವಾದ ಹಿಡಿದು ನಮ್ಮ ಎಲ್ಲಿನ ನಮ್ಮ ಮಾತಿನ ಎಲ್ಲಿನ ಎಲ್ಲ ಎದ್ದ ರೀತಿ ಕ್ಷೇತ್ರ ಅಭಿವೃದ್ಧಿ ಆವೊಂದುಂಡು ನನ್ನ ಆವರೆ ಉಂಡು ಐದು ಪೂರಕವಾದ ವರ್ಷಾನುವರ್ಷ ಕೇವಲ ಊರದ ಭಕ್ತಾಭಿಮಾನಿಗಳು ಮಾತ್ರ ತಂದೆ ಪರ ಊರದ ಭಕ್ತಾಭಿಮಾನಿ ಇಲ್ಲ ಕ್ಷೇತ್ರದ ಭಕ್ತಿ ದಿಂಗಿದ ಕ್ಷೇತ್ರದ ಸೇವೆ ಬರೋದಿಲ್ಲ ಅಂಚನೆ ಅದನ್ನ ಕೈನಾಯಿನ ಒಂದು ಸಹಕಾರವನ್ನು ಕೊರೋದಿಲ್ಲ ವರ್ಷಾನುವರ್ಷ ಒಂದು ದೈವದ ನುಡಿತ ಅನುಸಾರವಾದ ಹೆಚ್ಚೆಚ್ಚೆ ಆ ಒಂದೊಂದು ಅಂಚೆ ಪುನಃ ಆ ಮಾತಾ ಭಕ್ತಾಭಿಮಾನಿಗಳು ಊರ ಪರವೂರ ಭಕ್ತಾಭಿಮಾನಿಗಳು ಏರ್ಪುರ ಉಲ್ಲೇರ ಶಕ್ತಿಯನುಸಾರ ಭಕ್ತಿಯನುಸಾರ ಏರ್ಪುರ ಸೇವೆಯನ್ನು ಕೊಡ್ತಾರೆ ಅದೇ ಮಾತೆಯನ್ನು ನೆನವರಿಕೆ ಮಾಡಿಕೊಂಡು ಅಟ್ಲಿಗೆ ಸೊಲ್ಮೆಯನ್ನು ಸಂದಾಯಿತ ಮಾಡಿಕೊಂಡು ನಾವು ದುಂಬುಗಳ ನಿಖಿಲ ಸಹಕಾರ ಈ ಬೆಂಬಲ ಅಂಚನೆ ಕ್ಷೇತ್ರದ ಮಿಟ್ಟಿಪುನಂಚಿನ ಭಕ್ತಿ ಒಂದೇ ರೀತಿ ಮುಂದುವರಿಯಲು ಆಶಯವನ್ನು ವ್ಯಕ್ತಪಡಿಸುವುದಿಲ್ಲ. ಪ್ರಮುಖವಾಗಿ ಈತ ನಮ್ಮ ಕಾರ್ಯಕ್ರಮಗಳು ಭಾರಿಯಾದ ವಿಜೃಂಭಣೆ ನಮ್ಮ ನೇಮೋತ್ಸವ ನಡೆಪೋಡು ವರ್ಷಾನುವರ್ಷ ಒಂದು ಧಾರಾಳದ ವಿಶೇಷತೆ ಬೋರ್ಡ್ ಬಂದಿನ ಉದ್ದೇಶ ಒಂದು ನಮ್ಮ ಪ್ರಯತ್ನ ಬರ್ತಿನ ಕೊಡ್ತೂರು ಕರಿನ 2 ವರ್ಷ ನಮ್ಮ ಕ್ಷೇತ್ರದ ನೇಮೋತ್ಸವ ಆಚರಣೆ ಕೊಡ್ತೂರು ಭಾರಿ ಒಂದು ಆಕರ್ಷಣೀಯ ವಿಚಾರವಾದ ಬಂಡ ಪಟ್ಟು ಸಹಾಯದ ಕೊಂಬುದ ವಾದನದ ಪೊರುಳು ಕೊಂಬುದ ವಾದನದ ಪೊರುಳುದ ಪ್ರಾಯೋಜಕತ್ವ ಆ ಒಂದು ಸೇವೆಯನ್ನು ಕೊರನಿಂಚಿನ ಪುತ್ತೂರದ ಶ್ರೀ ನಾರಾಯಣ ಪೂಜಾರಲು ಅಂಚನೆ ಬೆಂಗಳೂರದ Shri Praveen Y Pujari S K earth movers Marodi ಮತ್ತು ಮಾಲೀಕರಾಯ ಶ್ರೀ ಹರೀಶ್ ನಾರಾಯ್ ಮೆರೆಗ್ಲ ಸೊಲ್ಮೆರಿನ ಸಂದಾಯಿತ ಮಲ್ತೊಂದುಲ್ಲ ನನ್ನ ದುಂಬುಗಳ ನಿಖಲ ಸಹಕಾರ ಸೇವೆ ಇಂಚೆ ನಿಪ್ಪಡು ಕ್ಷೇತ್ರದ ನಲ್ಲಾತ ವಿಶೇಷತೆ ಇದೆ ನಮ್ಮ ನೇಮೋತ್ಸವ ಆಚರಣೆಯ ವಿಚಾರವಾದ ನಿಖಲ ಈ ಒಂದು ಸೇವೆ ಮತ್ತಾರು ಜನಕ್ಕೆ ಪ್ರೇರಣೆ ಅವರು ಅಂತ ವಿಚಾರ ಅಂತೊಂದಿಲ್ಲ ಕುಡೋರ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದಿಲ್ಲ ಅಂದರೆ ಬೈದಿನ ದಿನ ಮಾತಾ ಭಕ್ತಾಭಿಮಾನಿಗಳ ಕುಡೋರ ಸ್ವಾಗತ ಕೋರೊಂದು ಬೈದಿನ ಮಾತಾ ಭಕ್ತಾಭಿಮಾನಿಲ್ಲ ದೈವದ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ತಿದ್ದಾಗ ಸ್ವೀಕಾರ ಮಂತ್ರಿ ಅಂಚನೆ ಫಲಹಾರದ ವ್ಯವಸ್ಥೆಯೊಂದು ಐನ ಸ್ವೀಕಾರ ಮಂತ್ರಿ ಮಾತಾ ಭಕ್ತಾಭಿಮಾನಿಗಳ ಉಪಹಾರದ ಒಂದು ಸೇವೆಯನ್ನು ಕೊಡ್ತೀನಿ ಅಂಚಿನಕ್ಲು ಬಂದು ಹಿಂಗೇರು ಅಂಚನೆ ಬಾರಿ ಶುಚಿ ರುಚಿಯಾಗಿ ಒಂದು ಫಲಹಾರದ ವ್ಯವಸ್ಥೆ ಮಲ್ಕೊಡ್ತಂತಿನ ಉದ್ದೇಶ ಒಂದು ಅನೇಕ ಕೊಡುಗೈ ದಾನಿ ನಮತೀನಿ ಸಹಕಾರ ಕೊಡ್ತೇವೆ. ಕುಕ್ಕೇರ ಬೆಟ್ಟು ಗುತ್ತು ಮನೆತನ ಅಂಚನೆ ಶ್ರೀಮತಿ ಮೇನಕಿ ಮತ್ತು ಮಕ್ಕಳು ಪಾರತ್ತು ಮರೋಡಿ, ಶ್ರೀ ನಾಗಕುಮಾರ್ ಮತ್ತು ಮಕ್ಕಳು ಪದ್ಮಾಂಬ ಕ್ಯಾಟ್ರಿಂಗ್ ಅಲಕಂಗಡಿ, ಶ್ರೀ ದೇವರಾಜ ಶೆಟ್ಟಿ ಪೆರಾಡಿ, ಶ್ರೀ ಭಾಸ್ಕರ್ ಜೆ ಸಾಲಿಯಾನ್ ವಿಶ್ವಾಸ್ ವಾಣಿಜ್ಯ ಸಂಕೀರ್ಣ ಮಾವಿನಕಟ್ಟೆ, ಶ್ರೀ ಪ್ರವೀಣ್ ವೈ ಪೂಜಾರಿ ಬೆಂಗಳೂರು, ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಕೃಷಿಯ ಮರೋಡಿ, ಮಹಮಾಯಿ ಫ್ರೆಂಡ್ಸ್ ಹೊಸರಡಕ ಮರೋಡಿ, ಶ್ರೀ ಗೋಪಾಲ್ ಶೇರಿಗಾರ್ ಕಲ್ಲಬೆಟ್ಟು ಮರೋಡಿ, ಶ್ರೀ ಅಬ್ದುಲ್ ಕಲಾಂ ಆರ್ಕಿ ವೆಜಿಟೇಬಲ್ಸ್ ಮರೋಡಿ. ಸೇವೆ ಸಹಕಾರ ಭಕ್ತಾಭಿಮಾನಿಗಳ ಪರವಾದ ಕುಡೋರ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದು ಕೆಲವು ಅಣಿಯರ್ನೆಯ ಪೊರುಳು ದೈವದ ನೇಮೋತ್ಸವ ಮುಂದುವರಿಯುವುದನ್ನು ಭಕ್ತಾಭಿಮಾನಿಗಳು ಏರ್ಪುರ ಫಲಹಾರ ಸ್ವೀಕಾರ ಮಾಡ್ತಾರ ದೈವೀದು ಬತ್ತದ ಕುಡೋರ ಆಸನರಾಲೆ ಕ್ಷೇತ್ರ ದೇವರಾಜ ಬೆಟ್ಟ ಮರೋಡಿ ನೆತ್ತ ವರ್ಷಾವಧಿ ನೇಮೋತ್ಸವದ ಪೊರುಳು ಶ್ರೀ ಕ್ಷೇತ್ರ ನಡಪುನಂಚಿನ ಕಾರ್ಯಕ್ರಮದ ರಂಡ ನೆತ್ತ ನೇರ ಪ್ರಸಾರ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ಯೂಟ್ಯೂಬ್ ಚಾನೆಲ್ ಪ್ರಸಾರ ಆವೊಂದು ಪಕ್ಷಾಭಿಮಾನಿಗಳು ಮಾತಾ ಲಿಂಕ್ ಕುಂತರ ದಯವಿಟ್ಟು ಶೇರ್ ಮಲ್ಪಿ ನಲ್ಲಾರು ಜನಕ್ಕೆ ತಲುಪಲೆಕ್ಕ ಪ್ರೋತ್ಸಾಹ ಕೊಡಲೆ. ಅಂತೆಯೇ ಬಂದಿಲ್ಲ ದೇವರಾಜ ಬೆಟ್ಟ ಕ್ಷೇತ್ರ ಬರ್ತೀನಿ ಕೊರತು ಬಾಲೂರು ಎಚ್ಚರದ ಪ್ರದೇಶ ಎತ್ತರ ಪ್ರದೇಶ ಆಗಿನ ವಿಚಾರವಾದ ಕ್ಷೇತ್ರದ ಆಡಳಿತ ಸಮಿತಿಯ ವತಿಯಿಂದ ತೀರ್ಪಿಗೆ ನಿಂತು ಬರ್ತೀನಿ ಅಂತ ಒಂದು ವಾಹನದ ವ್ಯವಸ್ಥೆ ಉಂಟು. ಅಂತೆಯೇ ಪ್ರಭಾಕರ್ ನೀರು ಅಂತ ಏನು ಮಲ್ತೊಂದಿಲ್ಲ ಅದಕ್ಕೆಲ್ಲ ಬೈದಿನ ಭಕ್ತಾಭಿಮಾನಿಗಳ ಪರವಾದ ಅಂತಿನ ಆಡಳಿತ ಸಮಿತಿಯ ವತಿಯಿಂದ ಕೊಡುವ ಧನ್ಯವಾದ ಮಲ್ತೊಂದು ವರ್ಷಾವಧಿ ನೇಮೋತ್ಸವದ ಸಂಭ್ರಮ ನಮ್ಮ ಉಲ್ಲ ಅಂತೆಯೇ ನಮ್ಮ ಮಾತಿರ್ನಲ್ಲ ಕನ್ನಡ ಕುರಿತು ವಿಚಾರ ದಾದಂಬಿಕೆ ಅವು ಹೊಸದರ್ಕ ಕ್ಷೇತ್ರದ ಒಂದು ಬ್ರಹ್ಮಕುಂಭಾಭಿಷೇಕದ ಸಂಭ್ರಮ ಏಪ ಆತು ಅಂತಿನ ನೇಮೋತ್ಸವದ ಪುರು ನಮ್ಮ ಏಪ ಮಾತಿರ್ನ ತೂಕ ಬಂತಿನ ವಿಚಾರ ಇದು ಪೂರಕವಾದ ಹೊಸದರ್ಕ ಕ್ಷೇತ್ರದ ಅಭಿವೃದ್ಧಿಯ ಕಾರ್ಯ ಕಾರ್ಯ ನಡೆದುಕೊಂಡು ಜೀರ್ಣೋದ್ಧಾರ ಬಾರಿ ವೇಗದ ನಡೆದುಕೊಂಡಿತ್ತು ನಂಚಿನ ಹೊರತು ಈ ವರ್ಷದ ಅವನ ಕಾರ್ಯಕ್ರಮ ನಡಪುಡು ಬಂದ ಇಚ್ಛಿಸ್ತಿರಲ್ಲ ಆ ಒಂದು ಯೋಗದ ಭಾಗ್ಯದ ನನ್ನ ಬರ್ತಿದಲ್ಲಿ ಹೊರತು ನಮ್ಮ ಪೂರ್ವ ಬರ್ಪುಣ ಮಂಚಿನ ನಂಬಿಕೆಯಿಂದ ಇವರು ಆತದ ಕಾರ್ಯವಾದ ಮಾತು ನಡೆದುಕೊಂಡಿಲ್ಲ. ಅಂತಿನೇ ಎಂಚ ಅಂತಿನ ಮಾತೆಲ್ಲ ದೇರಾಜ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿಲ್ಲಕ್ಕ ಬೆಂಬಲವನ್ನು ಕೊಡುತ್ತಾ ಇದ್ದಾರೆ. ಅಂತಿನ ಕೊತ್ತರಕ ಕ್ಷೇತ್ರದ ಈ ಅಭಿವೃದ್ಧಿ ಜೀವನೋದ್ಧಾರ ಆಯ್ಲಾತಿ ಬೇಗ ಆತನ ನಿತ್ಯ ನಿಟ್ಟಿನ ಸಹಕಾರ ನಿಂತಿದೆ ಏನೊಂದಿಲ್ಲ. ಜಾ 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 ಮುತ್ತುಲ್ಲ ಜಾ ಮುತ್ತೂರತ್ರ ಭಾವ ಕಪಡ ಬಳಿಗೆ ನಮ್ಯಂತೆ ಜಾ ಮುತ್ತೂರತ್ರ ಭಾವ ಕಪಡ ಬಳಿಗೆ ನಮ್ಯವಂತೆ ಜಾ ಮುತ್ತೂರತ್ರ ಭಾವ ಕಪಡ ಬಳಿಗೆ ನಮ್ಯವಂತೆ ಜಾ ತುಂಬದ ಸತ್ಯಾನೆ ಸಂತೋಷವನ್ನು ಕಟ್ಟುಮುಟ್ಟಿದ ತುಂಬ ಸಂತೋಷ. ಸಂಪಾನ ಸಂಪದ ಪುಣ್ಯದ ನೀರಾಜ ಮಟ್ಟಾದವರಿಗೆ ಪಂಪಾದ ಕಟ್ಟೆದ ನಮ್ಮೆ ಒಂದು. ಪಟ್ಟವನ್ನಗರ್ತುಲ್ಲ ದೇವರ ಶಿರ್ವಾದಿ ನಮಸ್ತನ್ ಬೇಜ ಪಟ್ಟವನ್ನಗರ್ತುಲ್ಲ ದೇವರ ಶಿರ್ವಾದಿ ನಮಸ್ತನ್ ಬೇಜ ರಾಜ್ಯೋಣ ಮಂದಿರ ಕರ್ತವ್ಯ ಮತ್ತನ್ ಬೇಜ ಕರ್ತವ್ಯ ಮತ್ತನ್ ಬೇಜ ಅತ್ರಣ್ಣ ಮತ್ತನ್ಬೆ ಅತ್ರಣ್ಣ ಎಚ್ಚರಿಕೆ ಮತ್ತನ್ಬೆ ಎರಡು ಜಂಡ ಬಲ್ಲಳ್ಳ ಎಚ್ಚರಿಕೆ ಮತ್ತನ್ಬೆ ಚಿರನುಂಡು ಶೆಟ್ಟಿಹಳ್ಳಿ ಎಚ್ಚರಿಕೆ ಮತ್ತನ್ಬೆ ಓಣ್ಣಳ್ಳಿ ಎಚ್ಚರಿಕೆ ಮತ್ತನ್ಬೆ ಕಮ್ಮಲಳ್ಳಿ ಎಚ್ಚರಿಕೆ ಮತ್ತನ್ಬೆ ಆರ್ಗೆ ಎಚ್ಚರಿಕೆ ಮತ್ತನ್ಬೆ ಕಮ್ಮಲ ಬಾರಿ ಎಚ್ಚರಿಕೆ ಮತ್ತನ್ಬೆ ಆಳದ ಕಟ್ಟಡೆ ಮುಕ್ಕಲ ಎಚ್ಚರಿಕೆ ದೇವರ ನಡುವೆ ಪಕ್ಷಾಲ ತಮ್ಮನ್ಬೆ ನಡುವೆ ಮಾಗಂಡು ಕೊಡ್ಬೆ ಗ್ರಾಮೋಡು ಕೊಡ್ಬೆ ಗ್ರಾಮೋಡು ನಾಲು ಬರಿಕೆ ಎಡ್ಮ ಬರಿಕೆ ಉಣ್ಬೆ ಕೊರಗ ಬೈದ ಬುಕ್ಕು ಬೈದ ಉಪ್ಪಣ ಬೈದ ದೇವು ಬೈದ ದೈವದ ಕಟ್ಟಿದೆ ರಾಜ್ಯದ ಅಪ್ಪನಡೆ ಹುಂಡಿಯದ ಹುಟ್ಟು ಬೆಂಜಾದ ಕಟ್ಟಿದೆ ಏ ರಾಜ್ಯದ ಹುಟ್ಟದ ಮಣ್ಣಡೆ ರಾಜ್ಯಗಳು ಮಂದೆ ಗಗ್ಗಾರದವಳೆ ಮತ್ತೊಂಬೆ ಗಗ್ಗಾರದವಳೆ ಮತ್ತೊಂಬೆ ಗಗ್ಗಾರದವಳೆ ಮತ್ತೊಂಬೆ. Ah! ಎಂಕುಲು ಎಂಚಿನ ತೂಯಿನ ಗೊತ್ತುಂಡಿ ಏರ್ ಬೇಲೆ ಕರೆಕ್ಟ್ ಮಲ್ತು ಉಮೇಶ್ ಪಾತ್ಯ ಅಂಜಕ್ಕೆ ಅಂಚೆ ಇತ್ತಲ್ಲ ಎಂಕುಲು ತೂಯಿನ ಮಂಡ ಬೇಲೆ ಮಲ್ತೆ ಹಿರಿಯ ಹಿರಿಯದಾಗಲೇ ಇತ್ತು ಎಂಕುಲೆ ಬೇಲೆ ಒಯ್ಕುಲ ಬೋದು ಮಲ್ತೊಂದಿಲ್ಲ. ಅಗಲು ಕೇನ್ಲ ಏನು ಕೇನು ತಪ್ಪಾಗ್ತದೆ ಅವು ಹಿರಿಯಾಗ್ಲೇ ಸಾಮಾನು. 12 ಗಂಟೆ ಲಾಸ್ಟ್ ದೈವದ ಹೋಯ್ತೀವಿ. أنا فدرك هاي ಪ್ರತಿ ವರ್ಷ ವರ್ಷ ನೇಮೋತ್ಸವದ ಸಂದರ್ಭದಲ್ಲಿ ಕುಕ್ಕಿಯಾಗಿ ಪ್ರತಿ ವರ್ಷ ಕ್ಷೇತ್ರದ ಜೀರ್ಣೋದ್ಧಾರ ನಿಮಿತ್ತ ಕ್ಷೇತ್ರದ ನಿಸ್ವಾರ್ಥ ಸೇವೆ ಶ್ರಮದಾನದ ಮೂಲಕ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಕ್ರಮವಾಗಿ ನಮ್ಮ ಕ್ಷೇತ್ರದ ಭಕ್ತರಿಗೆ ಹೋಗಿ ಹಾಗೆ ಗುರುತಿಸಾದ ಸನ್ಮಾನ ಕಾರ್ಯಕ್ರಮ ವರ್ಷ ನಮ್ಮ ಮೊದಲು ಗೊತ್ತು. ಈ ವರ್ಷದ ಕಡಿನ ರಟ್ಟುವಾರದ ಕ್ಷೇತ್ರಗಳು ಅವಿರತವಾದ ಸೇವೆಯನ್ನು ಕೊಡುವುದು ಪರಿಶ್ರಮಗಳು ಕ್ಷೇತ್ರದ ನೇಮೋತ್ಸವ ಬಾರಿ ಕೊಡುವುದು ಅವರು ಬಂದಿನ ಉದ್ದೇಶ ಒಂದು ಸೇವೆಯನ್ನು ತೋರಿನ ಮೂವರು ಸನ್ಮಾನಿತರನ್ನು ಈ ಗುರುತಿಸಾಗಿ ಸನ್ಮಾನ ಮಾಡ್ತಾರಲ್ಲ. ದಾಖಲೆಯ ಮೂಲ್ಯ ನಾರಾಯಣ ಪೂಜಾರಿ ರತ್ನ ಬನಸ್ಕರಟ್ಟ ಕಡಿನ 3 ವರ್ಷದ ನಮ್ಮ ಕ್ಷೇತ್ರಗಳು ವರ್ಷವಾಗಿ ನೇಮೋತ್ಸವ ಬಾರಿ ಕೊಡುವುದು ನಡೆಸೊಂದೊಂದು ವಾರೀತರ ಕುಂದು ಬರುತ್ತೆ ತಾಪತ್ರೆ ಬರದೆ ಬೈದಿನ ಭಕ್ತಾಭಿಮಾನಿಗೆ ಮಾತ್ರ ಸಂತೋಷ ಖುಷಿಟ್ಟು ಸಾರ್ಥಕತೆಯಲ್ಲಿ ಕ್ಷೇತ್ರದ ಈ ಕಾರ್ಯಕ್ರಮದ ಪಾಲ್ಪಡೆಯುವುದೇ ಬಂಡ ಮತ್ತಾರು ಜನತ ಪರಿಶ್ರಮ ಉಂಟು ಬೇಗ ಉಂಟು ಅದನ್ನು ಬೇಗ ಬಗೆ ಬೀದು ಡಾಕ್ಟರ್ ಬಗ್ಗೆ ಭಕ್ತರು ಕ್ಷೇತ್ರದ ಸೇವೆ ಕೊಡೋದು ನಮ್ಮ ಪರಂಪರ ವರ್ಷ ವರ್ಷ ಆ ದೈವದೇವರ ಶಕ್ತಿ ಬಗೆಯ ಅನುಸಾರವಾದ ಎಲ್ಲಾ ಜನರು ಗುರುತಿಸ್ತಾರೆ ಅದನ್ನು ಸನ್ಮಾನ ಮಾಡಿಕೊಂಡು ಉದ್ದೇಶ ಇವತ್ತು ಸನ್ಮಾನ ಕಾರ್ಯಕ್ರಮ ಈ ವರ್ಷದ ವಿಶೇಷವಾದ ಸನ್ಮಾನ ದಾಕಯ್ಯ ಮೂಲ್ಯ ನಾರಾಯಣ ಪೂಜಾರಿ ಬೊಕ್ಕ ರತ್ನ ಬನಕೆರೆಟ ಐದು ಕಾಣದ ಮುಂಭಾಗ ಬರೋಡು ಇದೊಂದು ಎಲ್ಲಿಯ ಗುರುತಿಸುವಿಕೆಯನ್ನು ಸ್ವೀಕಾರ ಮಾಡಿಕೊಡು, ಈ ಸನ್ಮಾನ ಸ್ವೀಕಾರ ಮಾಡಿಕೊಡುವುದು ಬೆಳಗ್ಗೆ ಒಂದಿಲ್ಲ. ಊರು ಮುದ್ದು ಬಗ್ಗೆ ಗ್ರಾಮಸ್ಥರ ಮಾತೆಲ್ಲ ಒಟ್ಟು ಸೇರುವುದು ಮೊದಲಿಗೆ ಸೇವೆಯನ್ನು ಗುರುತಿಸಾದ ಸೇವೆಯನ್ನು ಪ್ರೋತ್ಸಾಹ ಹೆಚ್ಚಾಗಿರುವುದು ನನ್ನ ತುಂಬುಗಳ ಈ ಪೀಳಿಗೆಯಿಂದ ನಮ್ಮ ದುರ್ಗದ ಪೀಳಿಗೆಗಳು ಒಂದು ಪ್ರೇರಣಾದಾಯಕವಾದ ನಮ್ಮ ಊರು, ನಮ್ಮ ಗ್ರಾಮ, ನಮ್ಮ ದೈವದೇವಿ, ನಮ್ಮ ದೇವಸ್ಥಾನ ಬಂದ ಅಭಿಮಾನ ಪ್ರಯೋಜನ ಮಾಡಿದ ಮೂಲಕ ಆ ಕ್ಷೇತ್ರ ಉತ್ತರಗಳ ಅಭಿವೃದ್ಧಿ ಆಗ್ಬೋದು. ದೈವದೇವರಿಗೆ ಒಂದು ರೀತಿ ಸಾರ್ಥಕತೆಯ ಭಾವ ಮೂಢನಿಂದ ಪಕ್ಕಕ್ಕೆ ಜೋಕುಗಳು ಒಂದಕ್ಕೆ ಜೋಕುಗಳಾದ ಈ ದಿನದ ಈ ಪರಿಶ್ರಮ, ಈ ದಿನದ ಒಂದು ಕಾರ್ಯಕ್ರಮ ಹೆಚ್ಚು ರೀತಿಗಳು ಮೂರು ಬೈದರು. ಮಸ್ತು ಜನ ಹೋಗಿದ್ದಾರೆ, ಮಸ್ತು ಜನ ಗುರುತಿಸ್ತಾ ಕೆಲಸ ವರ್ಷ ವರ್ಷ ಮಾಡಿಸೋದಿಲ್ಲ. ಆ ಹೊರಗೆ ಮಾಡ್ಕೊಳ್ಳೋ ಸಾಧ್ಯ ಶಕ್ತಿ ಅನುಸಾರ ಭಕ್ತಿ ಅನುಸಾರ ಈ ವರ್ಷ ಮೂರು ಸನ್ಮಾನಿಸಿದೆ ನಮ್ಮ ದಾಕಯ್ಯ ಮೂಲ್ಯ ನಾರಾಯಣ ಪೂಜಾರಿ ಬೊಕ್ಕ ರತ್ನಾಕರ ಐದು ಕಾಣದ ದುಂಬು ಬರೋರು ಇನ್ನೂ ಸನ್ಮಾನ ಸ್ವೀಕಾರ ಮಾಡ್ಬೋದು. ಊರು ಮುತ್ತು ಬಗ್ಗೆ ಮಾತೆಲ್ಲ ಸೇರು ಗ್ರಾಮಸ್ಥರೆಲ್ಲ ಸೇರಿದು ಈ ಸಾಕ್ಷಿ ಅವರು ಏನೋದಿಲ್ಲ. ಖಂಡಿತವಲ್ಲ ಈ ಸನ್ಮಾನ ಬಂದಿನ ಬಾಯಿನಲ್ಲ ಮಲ್ಲ ಪೂರಿ ಅತ್ತಿಲ್ಲ ನಮ್ಮ ಗ್ರಾಮಸ್ಥರಿಗೆ ಕೊಟ್ಟಿನ ವಿಶ್ವಾಸ ನಮ್ಮ ವಾರಿಸಿದ ಖಂಡಿತವಾಗಿ ಐದಿನ ಗುರಿಪುರಲ್ಲಿ ಸರಿಯಾದ ಕೊಟ್ಟಿನ ಸನ್ಮಾನದ ಕಾರ್ಯ ನಾರಾಯಣ ದೇವರು ಮಾತ ಊರು ಗುರುತು ಬಳಸಿದ ಮಾತೆಯಿಂದ ತುಂಬತ್ತದೆ ಸಾಕ್ಷಿ ಅವರು. ಒಳ್ಳೆ ಕಾರ್ಯಕ್ರಮ ಸಂಕ್ರಾಂತಿ ಒಳ್ಳೆ ಕಾರ್ಯಕ್ರಮ ಇರ್ತದಲ್ಲ, ಮಲ್ಲ ಮನಸ್ಸಿಗೆ ಬರ್ತಿದ್ರು ಮಲ್ಲ ಬೇರೆ ಮಾಡಿಸಬೇಕು. ಅದರ ದಿನದ ಬೇರೆ ಕ್ಷೇತ್ರ ಹಾಡಿಕೊಂಡು ಬೆಳಗುರು ಕ್ಷೇತ್ರದ ಕಾರ್ಯಕ್ರಮಗಳು ಜನಮಾನಕ್ಕೆ ಒಳ್ಳೆಯದು ಬಂದಿದೆ ಎನ್ನುವ ಉದ್ದೇಶದಿಂದ ಒಂದು ವಿಶ್ವಾಸ ಸೇವೆ ಕೊಟ್ಟಿನ ಮೂರನ್ನು ಪ್ರತಿ ವರ್ಷ ಗುರುತಿಸ್ತಾ ಹೋಗುದಿಲ್ಲ. ಖಂಡಿತವಾದ ಬ್ರಹ್ಮಕುಮಾರ ಕೊಟ್ಟುಲ್ಲ ನಾನಾ ರೀತಿಯ ಅಡೆತಡೆ, ನಾನಾ ರೀತಿಯ ಭಯ ಮನಸ್ಸಿರಲ್ಲ. ಒಂದು ಕಡೆ ದೈವದೇವರ ಆಶೀರ್ವಾದ, ಒಂದು ಕಡೆ ಈಗಿನ ನಿಸ್ವಾರ್ಥ ಭಕ್ತಿಯರು ಕ್ಷೇತ್ರಕ್ಕೋಸ್ಕರ ವಾಹ ಕೊಟ್ಟುಳ್ಳ ವಾಹ ಸಂದರ್ಭದಲ್ಲಿ ಉಲ್ಲ ಪಂಪಿನ ಬಲಿಯನ್ನು ಕೊಡುವುದು ಕಳೆದ 3 ವರ್ಷದ ಕ್ಷೇತ್ರ ಯಶಸ್ವಿಯಾದ ವರ್ಷವಾಗಿ ನೇಮಕದ ಕಾರ್ಯಕ್ರಮ ಈ ಕೊಡುವುದನ್ನು ಕೊಂಡ ಮೊಮ್ಮನಿಗೆ ಸೇರೆ ಮೊಮ್ಮನಿಗೆ ಸಹಕಾರ, ಮೊಮ್ಮನಿಗೆ ವಿಚಾರ ಪಂಪಿನ ಸಾಕ್ಷಿ. ಆ ತ್ಯಾಗ, ಆ ಸಹಕಾರ, ಆ ಸೇವೆಯನ್ನು ಗುರುತಿಸಾದು ವರ್ಷ ವರ್ಷ ಕೊಡುತ್ತಿನಂತೆ ಮಾನಾಗಿದೆ. ಕೈಲಾಟದ ಮೂಲಕ ಅದರ ಪ್ರೋತ್ಸಾಹ ಕೊಡಲು, ಅದನ್ನ ಸೇವೆಗೆ ಬೆಂಬಲ ಕೊಡಲು ಹಿರಿಯರು ಮಾಡಿಕೊಡುತ್ತಿನ ರಾಜ್ಯದ ನನ್ನ ತುಂಬಿದ ಪೀಳಿಗೆ ಪ್ರತಿನಿಧಿಸುವ ಒಂದು ಕೋಟಿನಂಚಿನವಾಗಿ ವಾತಾವರಣ ನಿರ್ಮಾಣ ನಮ್ಮ ನಮ್ಮ ಪೂಜೆ ಹತ್ತಿರನೆಲ್ಲ ಒಂದು ಕಾರ್ಯಕ್ಕೆ ಸೇರೋಣರು ಆಶೀರ್ವಾದ ಕೊಡು. ಕೈಲಾಟದ ಮೂಲಕ ಅಥವಾ ಒಂದು ಸೇವೆಗೆ ಬೆಂಬಲ ಹಿರಿಯ ಮಾನವಿಗೆ ಎಲ್ಲರೆಲ್ಲ ಕ್ಷೇತ್ರದ ಕೊಡ್ತೀನಿ ಅದು ಮಲ್ಕೊಂಡಿದ್ದೀನಿ ಅಂತ ಹೇಳಿ ಐದು ಬೆಲೆ ಕಟ್ಟಡ ಸಾಧ್ಯ ಗುರುಸ್ಥಾನ ಕೆಲಸ ಪ್ರತಿ ವರ್ಷ ಮಲ್ಕೊಂಡು ಬರಬೇಕು. ಖಂಡಿತವಾದ ದೈವದೇವರ ಪರವಾಗಿ ಸೇವೆ ಗುರುಸ್ಥಾನ ಸರಿಯಾದ ಮಾನವಿಗೆ ಮಲ್ಲ ಮಾನವಿಗೆ ನನಗೆ ಯೋಗದ ಬೋರ್ಡು ಬಾಗಿಲ ಬೋರ್ಡು ಖಂಡಿತವಾದ ಕ್ಷೇತ್ರದ ಭಕ್ತಾದಿಗಳು ಕೊರಗಿನ ಸೇವೆ ಸರ್ಕಾರದ ಅರುಣನ್ನು ದೀಪಾವಳ ಖಂಡಿತವಾದ ಸಾಧ್ಯ. ಈ ಬಾಯಿಪಾಠಗಳ ಬೆಲೆಪಟ್ಟ ಕಟ್ಟಡದ ಸಾಧಿಸಿದಾಗ ನಮನ ಮನೆಯಿಂದ ಶಕ್ತಿಯನ್ನು ಎದುರಿದು ಅದನ್ನು ತಾನಾಗಿ ಎದುರುಕೊಡ್ತೀನಿ. ಮಾನವಿಕ ಬಾರಿ ಮಲ್ಲ ಮಾನವಿಕ ಬಾರಿ ಮಲ್ಲ ಯೋಗದ ಭಾಷೆ ಮಾತ್ರ ಸಂದಾಯ ಆದ ನನ್ನ ಬರೆಯುವ ಹಿಂದಿದ್ದೇನೆ. ಕ್ಷೇತ್ರದ ಆ ಸೇವೆಗಳನ್ನು ಬರ್ತಿದೆ. ಕ್ಷೇತ್ರದ ಅಭಿವೃದ್ಧಿಗೆ ಏಳಿಗೆ ಪೂರಕವಾದ ತ್ಯಾಗ ಮಲ್ಪನಂಚಿನ ನಮನ ಊಟ ನಮನ ಗ್ರಾಮಸ್ಥರು ನಮ್ಮ ಕ್ಷೇತ್ರದ ಭಕ್ತಾದಿ ಮನೆಯಲ್ಲಿ ಖಂಡಿತವಾದ ಗುರುಸ್ವಾಮಿನ ಕೆಲಸ. ರತ್ನಕ್ಕ ನಾರಾಯಣನೆ ಅಂಚನೆ ಕಾಕ್ತೇನೆ ಮೊದಲೇ ಅಂಚಿನ ಮಾನವಿಗೆ ಮಾನವಿಗೆ ಕಾಕ್ತೇ ಅಂಚಿನ ಮಾತ ಗ್ರಾಮಸ್ಥರ ಕೊರರ ಸೊನ್ನೆ ಸಂಗೀತ ಮಾಡಿಕೊಂಡು ಧನ್ಯವಾದವನ್ನು ಕ್ಷೇತ್ರದ ಭಕ್ತರ ಪರವಾದ ಆರೋಗ್ಯ ಮಂತ್ರಿಗಳ ಪರವಾಗಿ ನಿವೇದನೆ ಮಾಡುತ್ತಿಲ್ಲ. ಬಾರಿ ಗೊಂದಲ ದೇವಸ್ಥಾನ ದೇವಸ್ಥಾನ ಪ್ರತಿ ತಿಂಗಳು ನಮ್ಮ ಕ್ಷೇತ್ರಗಳ ಸಂಕ್ರಾಂತಿ ಕೊಡ್ತಾ ವರ್ಷಾವಧಿಗಳ ನೇಮೋತ್ಸವ ಅರ್ಥದ ಉಳಿದ ಕಾರ್ಯಕ್ರಮ ಕೊಟ್ಟುತ್ತ ಕೊಡವಂತ ಪರಿಹಾರದ ಬಂದದ್ದು ಕ್ಷೇತ್ರದ ಅಂದಿನ ದೇವಸ್ಥಾನದ ಸ್ವಚ್ಛತೆ ವಿಭಾಗೀಯ ಯಾರು ಸರ್ಕಾರಿಯ ಯಾರು ಜವಾಬ್ದಾರಿ ಬಾರಿ ಬಿಟ್ಟಿರು ಬಾರಿ ಕಟ್ಟಿರು ಬಾರಿ ಪೂರ್ಣರು ದೇವಸ್ಥಾನ ಮೇಲಿದೆ. ಇಡೀ ತಂಡದ ಕ್ಷೇತ್ರದ ಭಕ್ತಾದಿಗಳ ಪರವಾಗಿ ಆರೋಗ್ಯ ಮಂತ್ರಿಯ ಪರವಾಗಿ ಧನ್ಯವಾದ ಸಮರ್ಪಿಸುವಾಗ ಅಸ್ರಾಣೆರೆ ಅಸ್ರಾಣೆರೆ. ಬಲ್ಲಾಲ್ರೆ ಸೆಟ್ಯಾರೆ ಒನ್ಯಾಲೆ ಕುಂಬೋಲೆಲೆ ಆರಿಗೆರೆ ಇಡೀ ನೂಲು ಪಾಲೆ ಗುತ್ತು ಮನಸ್ಸಲ್ಲಿ ತಿರಿವಾರ ಮಲ್ತೊಂಡೆ ಜಾಕ್ರಿ ಮಣ್ಣ ತಿರಿವಾರ ಮಲ್ತೊಡುವೆ ಬೇರೆ ಬಿಡ್ತಿಗಾರ ತಿರಿವಾರ ಮಲ್ತೊಡುವೆ ಸತ್ಯ ತಿರಿವಾರ ಮಲ್ತೊಡುವೆ ಹಸರಣರೆ ನಾಲು ಗುತ್ತು ಎಡಮ ಗುತ್ತು ಪದ ಪದ ಗುತ್ತು ತಿರಿವಾರ ಮಲ್ತೊಂಡೆ ನಾನಿಲ್ಲ ತವರ್ಕಿದ ಮೋಟರಲ್ಲಿ ತಿರಿವಾರ ಮಲ್ತೊಡುವೆ ಕೊರಗ ಒಗ್ಗು ಕುಮಾರ ದೇವು ಇಡೀ ನಾನಿಲ್ಲ ತವರ್ಕಿದ ಮೋಟರಲ್ಲಿ ತಿರಿವಾರ ಮಲ್ತೊಂಡೆ ಹಸರಣರೆ ಹಸರಣರೇ ಹಸರಣರೇ ಕಾಲಾದಿ ಬೋಡಿ ವರ್ಷಾದಿ ಬರ್ತದೆ ವರ್ಷಾದಿ ಬೋದು ಕಾಲಾದಿ ಬಂದಾಗ ಕಾಲಾತ ಕಟ್ಟು ಹೊಸಾತ ಮೆಚ್ಚಿ ಏನೇ ರಾಜದ ಮೆಟ್ಟಡು ವ್ಯವಹಾರಾದಿ ಕರಡು ಈ ಒಂಜಿ ಕಟ್ಲೆ ನೂರು ಪಾಲು ರಾಜ್ಯನು ಪತ್ತೊಂದು ನಡಪವನ್ ಬೈದ ಪತ್ತನಿದ್ದ ಮಾನವರಿಗೆ ಮಡಿ ಪರ ಸಾಧ್ಯ ಕರಿಕಾಲದ ಸರ್ವ ಕಟ್ಲ ಪುಲ್ಲು ಮಲ್ಪೊಂದು ಈ ಕಾಲುಡು ಮಾಮಲ್ಲ ಎನ್ನ ಸೇವೆಗೆ ಜತ್ತ ಬಿಜಾರ ಬತ್ತಿಕ್ಕಿನ ಮಾಯತ್ತೆ ಹೆಸರಾಣರೆ ಆವಡಿಯನ್ನು ಗುತ್ತು ಮನಸ್ಸನ್ನ ಚಾವಡಿ ಜನ ಬಾಲ್ಬಂಡಾರನು ಕೊಡದಾಕಿನೋಟು ನೂರು ಪಾಲು ರಾಜ್ಯನು ಎಡಾಬಲಟು ಉಂಟವನು ನಿಕ್ಕಡ ಕೇಳಿ ಕೇಳಿದ್ರೆ ಅಮೋಟ ಕಗಡಿ ಜಪಡ ಬತ್ತಿಕ್ಕಿನ ಮಾಯಾನು ನಾನು ಮತ್ತೆ ಉಂಡೆ ನಿಕ್ಕಿ ಪಾಣ ಮಲ್ಪೋಂಡೆ ಹಾಲ ಬಿಡ್ತದೆ ಬತ್ತಿಕ್ಕಿದ್ರೆ ಕೊಟ್ಟು ಚಿಕ್ಕಿತ್ತ ತವರಡು ಮಿಕ್ಕಿ ಏನೋ ಒಂದು ಸರ್ವಕಟ್ಲ ಮೊರ್ಮಲ್ಪ ಬಚ್ಚಿತ್ತಿನ ಮಾಯತ್ತೆ ಯಾನು ಹೆಸರಾಣರೆ ಒರುವಾರಡಿಯಾನ ಕಕ್ಕಾದಿಚ್ಚಿಡು ಬತ್ತೊಂಡೆ ಮಕ್ಕಳಾಡಿಗೆ ಗೊಪ್ಪುಡು ಗೊಪ್ಪುಂಡೆ ಅಗ್ನಿ ರೂಪುಡು ಹೊಟ್ಟ ಮಾಸೆಡು ತೀರ್ಮಾನ ಕೊರದು ಬತ್ತಿಕ್ಕಿದ್ರೆ ಮಾಯ ಯಾನು ಇರುವಾರಡಿ ಈ ಪೊಟ್ಟುಡಿ ಯಾನು ಪತ್ತಿ ಮಾಡಿಚ್ಚಿಡು ಬತ್ತಿಕ್ಕಿದ್ದಿನ ಒಟ್ಟು ಹೆಸರಾಣರೆ ತಾನೇ ನಿಗಳಿಗೆ ಹೆಚ್ಚಿ ಬಗೆತ ಆಯ ನಾಯ ಕೇಂದ್ರದಾಲ ವಿಚಾರ ಮಲ್ಪರುಂಡೆ ಹಸರಣರೆ ಆವಡೆ ಸ್ವಾಮಿ ಕೊಡಮಂದಾಯ ಪತಿ ಮಾಡಿ ಬೇತತ್ತು ಕಟಿ ನೇಮ ಬೇತತ್ತು ಸರ್ವಲಾಯಿಯೇ ಮದಿಪರ ಹಿಂಗ್ಲಗಿಪ್ಪು ನುಟ್ಯರ ನಿಕ್ಕಿಪ್ಪು ಬರುವುದ ತೀರ್ಮಾನತೆ ಅಸರಣರೆ ಯಾರು ಬೆರ್ಯಾರು ಜತ್ತ ಬಿದಡು ಬರ್ಪಿಚಿತ್ರ ಕೊಟ್ಟುಗು ಒಳ್ಳೆ ಬಗ್ಗಾರ ಆಸ್ತಿಗೆ ಮನ ಮೆಚ್ಚಿದ ಬೈದಿನ ಮಾಯತ್ತೆ ಯಾನು ಯಾನು ಕೋಲು ಜೀಟಿಗೆಲ್ಲ ಒಲಿತ ಸತ್ತಿಗೆಲ್ಲ ಕರ್ಬದ ಆಯದಲ ಧಾರಣೆ ಮತ್ತೊಂದು ಬೈದಿತ್ತಿನ ಮಾಯ ಎಲ್ಲ ಸತ್ತಿಗೆ ಬರ್ಬುದ ತೀರ್ಮಾನ ಒಂಜಿ ರೂಪೋಡು ಎಂಚ ಉಂಡು ಮೇದು ಕಾಲು ಕಾಡ ಒಂದೊಂದು ಸರಿ ಬಂತು ಗುರುವರೇ ಅವನ್ನೇ ಅವಡೆ ನೂರು ಪಾಲೆ ಗೊತ್ತು ಮನಸ್ಸನ್ನು ಯಾನು ಎಡಾ ಪರಡ್ತಿ ಒಂದು ಸರ್ವಕಟ್ಲ ಪೊರ್ಲು ಮಲ್ಪ ಬಚಿತ್ತಿನ ಮಾಯ ಒಂಜಿ ರೂಪೋಡು ನಿಮಗೆ ಕೊಟ್ಟ ಭಾಷೆಡ ತೀರ್ಮಾನ ಕೊರಲು ಬತ್ತಿ ಚಿತ್ರ ಮಾಯನ್ನಾಡನ ನನ್ನೊಂಜಿ ಸ್ಥಾನಮಾನ ನಿರ್ಮಾಣ ಅವರಡ್ಡೆಂಕ್ ಅದೇ ಅತ್ಯಾಸರಣರೆ ದಾನಿ ನೂಲುಪ್ಪಾಲೆ ಗೊತ್ತು ಮನಸ್ತಾನ ಬರ್ಕೆನ ಹಲಿಲ್ಲದ ಎನ್ನ ರಾಜ್ಯಗೂ ದಾಲ ಕೊಂದು ಕೊರತೆ ಉಂಡುಗೆನ ಸಮಯ ನುನು ಕೊಂದು ತೆರವೇನು ಸಮಯನು ಹಾಳು ಮಲ್ಪ ಅಂದೆ ಮಾಮಲ್ಲ ಕ್ಷೇತ್ರ ಎಂದ ಒಂಜಿ ಕೊಡ್ತುಡು ಅದೇ ಜರಾಜ ಬೆಟ್ಟ ಪ್ರಥಮವಾದ ಪುನರ್ಪ್ರತಿಷ್ಠೆ ಬ್ರಹ್ಮಕಲಸದ ಆವಳು ಐಡು ಬಕ್ಕ ಬಂದ್ಪುನ ತೀರ್ಮಾನ ಒಂಜಿ ಪೊಟ್ಟುಡು ವಾ ರೀತಿಡ ಅಲ್ಪ ಸೇವೆ ನಡ್ತೊಂದಿತ್ತಿನ ಬಂದ್ಪಿನ ರಾಜ್ಯಗಳ ಗೋಚಾರಿತ್ತಿನ ಮಾಯದಾನ ಈ ಪೊಟ್ಟು ನುಡಿದುಕೊಂಡಿತ್ತು ಅದೇ ಈ ಪೊಟ್ಟುಡು ಅಜೀರ್ಣ ಆತ ಕಾಲ ಎತ್ತಾದು ಬೋಣದಾನೆ ಮಾನವೆರಡು ತ್ವಂತೆ ಐತಿ ದುಂಬು ಪಿರ ಬಂದ್ಪುನ ತೀರ್ಮಾನ ಇದ್ದಿನ ಇತ್ತು ಪೊರ್ತು ಆದು ಪೋತುಡು ಬಂದ್ಪಿನ ಹಚ್ಚಿ ಕಟ್ಲೆ ಅದೇ ದಾದನ ಸ್ವಾಮಿ ಕೂಡ ಬಂದ ಈ ಪೊರ್ತುಡು ರಾಜ್ಯನು ಒಟ್ಟು ಕೂಡವಲ್ಲ ಪತ್ತಪ್ಪೆ ಜೋಕ್ಲ ಒಂಜಪ್ಪೆ ಜೋಕ್ಲಕ ಒಟ್ಟು ಕೂಡವಲ್ಲ ದಾದನ ಒಂತೆ ಇಂಗ್ಲಿಗೆ ಪಣವದಂತೆ ಕುಂದು ಕೊರತೆ ಉಂಡು ಬರ್ಬುದ ತೀರ್ಮಾನನೇ ಅದೇ ಆಯ್ನ ತುಂಜಿ ಸಿಕ್ರೋಡು ಕೊಡವಂದೆ ನೆಕ್ಕೊಂಜಿ ತಾದಿನ ನಿಗ್ಲೆಗ ತೋಜಾದು ಕೊರ್ದು ಆಯ್ನ ತುಂಜಿ ಸಿಕ್ರೋಡು ಇಡೀ ರಾಜ್ಯ ಸೇರ್ದು ಮಲ್ತು ಕೊರುವರ ಇಂಕ್ ಆವಡೆ ಹಸ್ರನರೆ ಷಡ್ಡ ಮದಿಪು ಸ್ವಾಮಿ ಕೊಡಮಂದಯ ಸರ್ವಲ ನಿಕಲ ಮಾಯಕು ಗೋಚಾರ ಇತ್ತಿನ ಆವಡು ಪಂಪಿನ ರಾಜ್ಯಗಳ ಆಸೆ ಉಂಡು ಗುಪ್ತ ಮಡಸ್ಥಾನಗಳ ಉಂಡು ಸಾಧನ ಒಂತೆ ಪಣವದ ಕುಂದು ಕೊರತ್ತೆಡು ಒರಿದು ಪೋತೀನಿ ಪಣವ ಇಜ್ಜಿ ಪನ್ಪುನ ತೀರ್ಮಾನನೆ ಅಂಗೋರ್ ಅದೇ ಯಾನು ತುಂಬು ಈ ತುಂಬು ಪನ್ಪುನ ತೀರ್ಮಾನೊಡೆ ಉಂಡು ನೆಟ್ ಭಯ ಮಲ್ಪಿನಿ ಒಡ್ಚಿ ಬುದ್ಧಿದಾಂತಿನಕ್ಲಿಗೆ ಬುದ್ಧಿನ ಪುಟ್ಟಾವೆ ಕೊರೊಂದಿನಕ್ಲಿಗೆ ಕೊರ್ಪ ಒಂದು ಆ ಕ್ಷೇತ್ರ ಒಂಜಿ ಪೊರ್ಲ ಆಪಿಲಕ ಮಾಹೆಯ ಅಂತ ಒಂದು ಬರ್ಪ ಅವಂದೆ ನಿಕಲು ಒಂಜಿ ಮುಟ್ಟ ದುಂಬು ಪೋಲೆ ಆ ಪೂಜೆ ಪನ್ಪುನ ತೀರ್ಮಾನತ್ತು ಆಯೆ ಉಂಬೆ ಪನ್ಪಿನಿ ಬೊಡ್ಚಿ ಆಯ್ನಾತ್ ಬೇಗೊಡು ನೆತ್ತೊಂಜಿ ಕೆಲಸ ಕಾರ್ಯ ಬಾಗೊನು ಪೊರ್ಲುಡು ನಡಪಾತು ಕೊರಿಯರನ್ನಾಂಡ ನೆತ್ತ ಬಲೊಂಜಿ ಕೂಡ ಮಂದೆ ನಿಕ್ಲೆಗ್ ಕೊರುವೆ ಪನ್ಪುನ ತೀರ್ಮಾನ ಕೊರೊಂದು ಬರ್ಪೆ ಪೊರ್ತುಡು ಅವಂದೆ ಅಸರಣರೆ ಆವಡೆ ಹೆಚ್ಚಿ ಬಗೆತ ಯಾನದಾಲ ವಿಚಾರ ಈ ಪೊರ್ತು ನುಡಿದು ಕೊರ್ಪುಜಿ ಸರ್ವಲ ಮಾಯಕು ಗೋಚಾರ ಎತ್ತಿನ ಅಪ್ಪೆನ ಗುಟ್ಟು ಬಾಲೆಗೆ ಬಾಲೆದ ಗುಟ್ಟು ಅಪ್ಪೆಗೆ ಅವಡೆ ಈ ಕಾಲದ ಮಾಮಲ್ಲ ಸೇವೆ ಅತಿ ಸಂತೋಷಡು ಮಾಯದ ಬಂಡರು ಸ್ವೀಕಾರ ಮಲ್ತೊಲ್ಲ ಕಾಡು ಅದೇ ಆವಡೆ ಬಾಯಮಲ್ಪಿನ ಮುಡ್ಚಿ ಸರ್ವಲ ಮಾಯಕು ಗೋಚಾರ ಎತ್ತಿನ ಪತಿ ಮಾನಿಲ ಬೆತ್ತತ್ತೆ ಕಟಿ ನೇಮಲ ಬೆತ್ತತ್ತೆ ನಲಂಜಿ ರೂಪಡ ಬರ್ಪಿಚಿತ ಪೊರ್ತುಂಡು ಹೆಚ್ಚಿ ಬಗೆತ ವಿಚಾರ ಕೇಂದ್ರ ವಿಚಾರ ಮಲ್ತ ಸಾಣರೆ ಅವಡ ಸಾಣರೆ ಈ ಪೊಟ್ಟು ಯಾನೆ ಪತಿ ಮಾನಿ ಬಿಡ್ದು ಕಠಿಣ ಪಿಚ್ಚಿತ್ತಿನ ಬರ್ತು ಎಂಚೆ ಎಂಕಿ ಪೊಟ್ಟರು ವಿಷ ಬಾದುತ್ತು ಬೋವೆ ಅಮೃತ ಕೈ ಕೊಡ್ತು ಬೋವೆ ಮೆತ್ತದುಂಡ ತಿರ್ತದ ಅಂಗ ದಿಕ್ಕದು ಬೋವೆ ತಿರ್ತದುಂಡ ಮೆತ್ತು ಗೊಲ್ಪ ದಿಕ್ಕದು ಬರ್ಪೆ ಕೇಳುತ್ತ ಸಾಣರೆ ಅವಡೆಟ್ಟ ಮದಿಪೆಟ್ಟ ಮದಿಪಸ್ರಾಣರ ಸ್ವಾಮಿ ಕೂಡ ಮಂದಾಯ ಹೊರವಾರಡಿ ಬತ್ತಿ ಮಾಡಿಚಿನ ತಿಚ್ಚಿನ ಹೊರತು ಕಠಿಣ ಮಳ ಪಿಚಿತ್ರಗಳಿಗೆ ನೋಲಪ್ಪಾರು ಗೊತ್ತ ಮಾಡಿದ್ರು ಏನಾಬರ ಉಂತ ಒಂದು ಬತ್ತಿ ಮಾಡಿ ಬಿಡ್ದು ಕಠಿಣ ಮಳ ಪಿಚಿತ್ರ ಬರ್ತರು ವಿಷನ ಅಮೂರ್ತರ ಬರ್ಬಿನ ಕೆನ್ನಡಕ್ಲಿಕ್ಕೆ ಮದಿಪರಾಣಿ ಅಸಾಧ್ಯ ಎಂಕಲ ಹಿರಿಯರನ್ನ ಕೊಲ್ಲ ಮದಿತು ಕೊಡ್ತು ಜೇರಿ ವಿಷನ ಅಮೂರ್ತರ ಬರ್ಬಿನ ಸ್ವಾಮಿಗಳ ನಿನ್ನ ಮಾಯಗಳ ಮಾತ್ರ ಗೋಚಾರ ವಿಷಯತನ್ನ ತಟಬಾರಾದ ಕೊರಲ ಅಮೂರ್ತಗಲ್ಗಡೆ ಬತ್ತಿ ಮಾಡಿಬಿಡ್ದು ಕಠಿಣ ಮಳ ಬರ್ಬಿನ ಭಕ್ತಿದ ಮದಿಪದ ಸ್ರಾಣರ ಆವಡೆ ಬಾಯಮಲ್ಪುರ ಬಡ್ಜಿ ಸ್ವಾಮಿನ ಅಪ್ಪಣೆ ಮಗನ ವಿಷಯತನ್ನ ತಟಬಾರದ ಕೊರ್ಪೆ ಅಮೂರ್ತಗಲ್ಗಡೆ ಬತ್ತಿ ಮಾಡಿಬಿಡ್ದು ಕಠಿಣ ಮಾಡವನ್ವೆ ಎನ್ನ ಗುತ್ತೋ ಮಾಡಸ್ತಾಡ ಸರ್ವಕಟ್ಲ ಪೊರ್ಲ ಮತ್ತೊಂದು ತಿಚ್ಚಿತ್ರ ಬರ್ತು ಎಂಚಯಾನಿ ಕೊಡ್ತರು ಪತ್ತಿ ಮಾಡಿಬಿಡ್ತು ಕಠಿಣ ಬಡ ಬಿಚ್ಚಿತ್ತಗಳಿಗೆ ಪೂರ್ವ ತಿಗಿದು ಬೋವೆ ಅಪೂರ್ವ ಕೈ ಕೊಡ್ತು ಬೋವೆ ಆವಡೆಡ್ಡೆ ಮದಿಪು ಎಡ್ಡೆ ಮಾಡಿ ಮೇಲೆ ಗುತ್ತು ಮಾಡ್ತಾಡ ಸಾಣರ ಸ್ವಾಮಿ ಕೂಡ ಮಂದೆ ನೂಲುಪ್ಪಾಳ್ನ ಕೇಂದ್ರ ವಿಚಾರ ಬಂತ ಗುತ್ತು ಮಾಡ್ತಾಡ ಜಾಗಿ ಜಾಗಡ ಕೇಂದ್ರ ಬರಿಯ ಸಾಪಕ್ಕೆ ಬರುತ್ತಮಾಯ ಅನ್ನತ್ತೆ ಈ ಪರ್ತುಡು ನೂಲುಪ್ಪಾಳ್ನ ಕೇಂದ್ರ ವಿಚಾರ ಬಂತ ರಾಜ್ಯಡ ಬರ್ತದೆ ಎಂಕ್ಲಡ ಪತಿ ಮಾಡಿ ಬಿಡ್ತು ಕಡಿಮೆ ಬಡ ಬಿದ್ದೆ ಮತ್ತು ಪೂರ್ವನ ಅಪೂರ್ವನ ಬಂದ್ಬಿಡ ಕೇಂದ್ರಕ್ಕೆ ಮನಿ ಬರ್ನೆ ಅಸಾಧ್ಯ ಎಂಕಲ ಹಿರಿಯರ್ನಗುಲ ಮನಿಸು ಕೊಡ್ತು ಜರೆ ಎಂಕಲ ಮನುಷ್ಯ ಮಾತ್ರ ಒಂಜಿತ್ತರನ ಒರ್ಮದರಿಯಾನಿ ನರಮಾನಿ ಲೆಕ್ಕರು ಬಜಿಡೆ ಜನನ ಪೆರಿಟವರನ ಉಪಳಿ ಚಿತ್ತ ಮಾನವೇರೆ ಪೂರ್ವನ ಅಪುರಾರ ಬಿಡದೆ ಅಪೂರ್ವನ ಪೂರ್ವಾರ ಬಿಡದೆ ಎಟ್ಟೆಗಲಿಗಡೆ ಪತಿ ಮಾಡಿ ಬಿಡ್ತು ಕಡಿಮೆ ಬಿಡಲು ಕೊಡ್ಪ ಪತಿ ಪತಿ ಆವಡೆ ಬಾಬಲ್ ಬುಡಿ ಬರ್ಜಾಸ್ರಾಡರ ಸ್ವಾಮಿನ ಅಪ್ಪಣೆ ಮಗನ ಪತಿ ಮಾಡಿ ಬಿಡ್ತು ಕಡಿಮೆ ಬಡ ಬಿಚ್ಚಿತ್ತ ಬಿಡ್ತು ವಿಚಿತ್ರ ತಟ್ಟುಬಾರ ಅಮೋರ್ತಗಡೆ ಪತಿ ಮಾಡಿ ಬಿಡ್ತು ಕಡಿಮೆ ಬಿಡ Thank ಅನಾದಿಕಾಲದ ಕಟ್ಟೆನ್ನ ಪೂರ್ವಕಾಲದ ಒಗ್ಗಟ್ಟಿ ಯಾವ ಒಂದು ಗೋತ್ರನ ಮಣ್ಣು ಒಡಕೊಂದನ್ನು ತೋರ್ತನೆ ನೀವು ಆಗಿನ ಮಗನೇ ಯಾವ ಮರ್ಯಾದೆ ಬರುತ್ತದೇನ ಹಿರಿಯಾದ ಮಾತ್ರ ಗೋಚಾರ ಆಚರಗಳ ಎನ್ನ ಮಹಾತ್ಮೆಗಳ ಗೋಚಾರಿತ್ನತ್ತೆ ಸಣದ ಅವೇ ಆಗದ ಮತ್ತು ಬಿರಿಯ ಬಡಕಾಯ ಗಂಗೆ ಗುಂಡಿ ಗುಡಂಗೆ ಗುವೆ ಚಾಲ ಬರಿಕಿನ ಮೂಲ ಕುഞ്ഞಲ್ವೇ ಮೃಣಾಲ್ವೆ ಮುತ್ತಿನ ಕಟ್ಟತ್ತ ಸಣರೆಂಕೆ ಗುಣಮಾಣಿ ಬರಿಕೆಡೆ ಆಕ್ತಾರಡು ದೇವಜಾಲ ಬರಿಕೆ ಗೋಜಾಲ ಬರಿಕೆ ಗುಣಮಾಣಿ ಬರಿಕೆಡೆ ಮೂಲ ಕುഞ്ഞಲ್ವೆ ಮೃಣಾಲ್ವೆ ಮಂತ್ರ ಕಟ್ಟಿನಕ್ಕೆ ಆಕ್ತಾರಡು ಪಟ್ಟ ಆಚವಡಿನ ಮಂಚಾವದ ಮಿತ್ತು ಕಂಚಿನ ಮಂಚಾವದ ಇದು ಕಟ್ಟು ಬಾಗುವಂತೆ ನೇಮ ನಿರಿತ ಕಟ್ಟಲನಪ್ಪ ಅಂತ ಗೊತ್ತನಾದನಾರ ಸಾಣದ ನೇಮ ಬೋಡದು ಮಂಡೆ ನಾಲ್ಕು ಮೂಡು ಬದನಾಗಿ ಕೋರು ಸಾಣರಪ್ಪ ನೆಂಟು ಕಡ್ದು ಹಾಕ್ತಾರಡು ಕುಲ್ಲಾರ ಎಂಗೆ ಬಿಡಿ ಬತ್ತಾರ ಎಂಗೆ ಬಿಡಿ ಏಜೊಂಬು ಬಲಿ ಪಣ ಒಪ್ಪಿಟ್ಟು ಬಲಿ ನೇಮ ಪ್ರಮಾಣಿ ವೈಕ್ಯದ ತೊಂದ ಸತ್ಯ ಮಾತ್ರದ ಗಲತ್ತ ಸಣದ ಅವೇ ಆಗದ ಮತ್ತು ಚಂದ್ರಮಾಲ ವಾಕ್ಯ ಕೋವಣ್ಣಿ ಚಂದ್ರಮಾಲ ವಾಕ್ಯದ ಮಾಯದ ಮರಿ ಜೋಗೊಂದ ಬಿಡಿ ಇದೇ ಕೈತಾಂಜ ಒಪ್ಪು ತಪ್ಪಾನ ಮೇಪೋನಟ್ಟಿನ ಪೊಟ್ಟರು ಸೋಯದ ಕಲಿಗಂದು ರತನರ ಪಳ್ಳ್ಯಾಯದ ಬಲಿ ಬೆಳಕು ಪ್ರಶ್ನೆ ಕೊಟ್ಟರು ಬಾಡಿದ ಒಪ್ಪಿಗೆ ಮಲ್ಲ ಬಿಡಿ ಬಂದರು ಊರು ಚತ್ರ ಕೊಟ್ಟು ದೈವಕುಮಾರೇ ಪ್ರಮಾಣಿ ವೈಕ್ಯದ ಒಳಮಂದೆ ಮನ್ನ ಆಕಾರವೆನ್ನ ಖಂಡಿಸಿದ ಹತ್ರನೇ ಹುಷಾರ್ದಿ ಕಟ್ಲತ್ತ ಸಣರ ಅವೇ ಆಗದ ಕೊಟ್ಟರು ನಾನೇ ನೂರು ಅರನೂರು ಕೊಲ್ಲಾಯ ಅಡ್ಡ ಕಟ್ಟಿನರು ಮಾರ ಕಂಬು ಕೋಡ್ರಪ್ಪನ ಚಂದ್ರಂಟೋಡಿ ಗುತ್ತರಂಟೋಡಿ ಬಾಕ್ಯಾರೆ ಕಡತೊಂದು ಭೂಮಾರಿ ಕಲ್ದಾರಿ ಬತ್ತಲಿ ಏರಿಕಿದವನ ಕಾಲೊಡಿಯನ್ನ ಆನಂದ ಗುತ್ತು ಕೋರಿದವಲ್ಲಿ ಊರ ಮಾರಿಗೆ ಮಾರಿದಪ್ಪ ಅದವಲ್ಲಿದ್ದ ಬೋರ್ಡು ಬಂದನ ಮನೆ ಬೋಯ್ದಪ್ಪ ಮಿತ್ರ ಬೋಯ್ದಪ್ಪ ದೊಪ್ಪ ಮಾರು ದೊಪ್ಪ ಆದ ಕಟ್ಲೇನಪ್ಪ ಅಂತ ಏರಿಕಿದ ಮಂದಿಯನ್ನ ಬಟ್ಟೆ ಬರ್ತವ್ಯಾನೆ ಬಲತ್ತ ಕಾರ ಬಾರ್ದು ಬೊಕ್ಕೊಂಡು ನಿಂತಿನ ಬರ್ತಾ ಸಣದ ಬಟ್ಟೆ ಬರ್ತಡು ಆನೆ ಪಲ್ಲಂಗಿ ಕೊಂಬು ತಂಬಾಡ ಸಕಾತ್ತ ಬಿದ್ದು ಬೋಡುಂದು ಬಂದ ನಾಲ್ಕು ತಮ್ಮೋಡು ಬದಲಾಗಿ ಕೋಡು ಸಾಗರಪ್ಪ ಕರೆದು ಮುಲ್ಲಾರ ಎಂಟು ಬಿಡಿ ಬತ್ತಾರ ಎಂಟು ಬಿಡಿ ಏಜೊಂದು ಬಳಿಪಾನೆ ಒಪ್ಪಿದ ಬರೀ ಎತ್ತೊಂದು ಬರ್ತದೆ ಊರಾಯನ ಗುಂಟ ಬಾರನ ಚೆಂಡು ಕೋಯಿ ಸೂಟದಾರ ಕೋಯಿ ಅಪ್ಪೋಡಿ ಆನಂದಪ್ಪಂಗೈ ಕೋಡುದು ಬಂದ ನಾ ದಿಕ್ಕಿದ ನಾಗರಾಜ ಕೋಡು ಬಂದ ಕಾಲಿ ಚವಡಿ ಮುಟ್ಟಿ ಚವಡಿ ಅರುವ ಚವಡಿ ಬರಾಯ ಚವಡಿ ಕೇಳ ಚವಡಿ ಬರ್ತದೆ ಮಾನವ ಜೋಡಿ ನಟ್ಟಿ ಗುಡ್ಡ ಕಣ್ಣಾಯ ಗುಡ್ಡದ ಪಾಲ ಬತ್ತ ಅಂಜಾದ ಗುಡ್ಡೆ ಬಲ ಅಂತ ಗುಡ್ಡೆ ಕಣ್ಣಿಂಗ ಗುಟ್ಟ ದೇವರಾಜ ಗುಟ್ಟ ಬುತ್ತರಂತೆ ನಡ್ಕೊ ಜ್ಞಾನ ಕೋಟೆ ದರ್ಶನವನ್ನ ಕೋಯಿನ ಕಣರ ಇರಪ್ಪ ಬೆಂಚಾಗ ಬತ್ತು ಜ್ಞಾನ ಕೈಕಂಡಿಗೆ ಕುರ್ತಿ ಗುಟ್ಟ ನಾಮಾನಿಗೆ ಮಂಡ ಮಾರಿನ ಬಾರದನ ನಾನು ತೋಜಿನ ತೋಜಿನ ಬಲ್ಯಾಲತ್ತು ಬಲಿಬೇಕು ಪ್ರಜ್ಞೆ ಕೊಟ್ಟು ಮಾರ ತೀರ್ಮಾನ ಮಪ್ಪ ಅವರು ಮತ್ತು ತೀರ್ಮಾನ ಬಲಿಯತನರ ಮೈಲೂರ ಮರ ಕಟ್ಟಬೇಕು ಮಾಡೋದು ಕಟ್ಟದು ಹೊನ್ಮಕ್ಕಳು ಮಾಡೋಣ ಕಟ್ಟಾದಿರಣ ಮಾಡೋ ನಿರ್ಮಾಣ ಮಲ್ಪದು ಹೊರಟಿಯ ನಿರ್ಮಾಣ ಆಯ್ತಿ ಮುಕ್ಕೋಟಿ ಕಲಸ ಕಟ್ಟದೆಯ ನಿರ್ಮಾಣ ಆಯ್ತು ಕೊಟ್ಟದೊಣ ದಿಕ್ಕಿದೆ ನಾಗರಾಜ ಕೋಡ್ದು ಮಂಡ ಕೆಲ ದಿಕ್ಕು ಕೆಲ ಕುಂಚೋಡು ಮಾತ ನಿರ್ಮಾಣ ಮಲ್ಪದ ಮಾತೆ ಯಾರೇ ಬಂದ್ಕೊಂಡು ಸತ್ಯ ಮಾತುಗಳೇ ಹೇಳದು ಬಿಟ್ಟು ಎನ್ನ ಪಟ್ಟೆಯಾರ ಕೊಟ್ಟರು ಸರಿ ಸಮನಾಯನ ಮನ್ನಸರೆಂದು ಪಟ್ಟೆಯಾರ ಕೊಟ್ಟದ ಮಾಡದ ವಕೀಲ ತತ್ತೆ ಏಳಜದ ಕೊಟ್ಟದ ಮನ್ನಡೆ ದೀಸೋದ ನೋಡಿ ಕೊಟ್ಟರೆ ತತ್ತ ಸಮರ ಸೂರ್ಯ ಉತ್ತಮ ಬಣ್ಣ ಎರಡು ಮುರಂದಾತಿ ದಿನವನ ಎಗು ಕಲ್ಯಾಣ ಕಲ್ಯಾಣ ಕೂಡೆ ಕುತ್ತಿನ ದತ್ತೋಡಿ ಕರ್ಮರ್ತ ನಾನು ತಾಣನ ಕಟ್ಟಿದೆ ಒಲಿದೈವ ಧರ್ಮರ್ತುಲಾರೆ ಯಾರೆಲ್ಲ ಕೊಡಿ ಚಿತ್ತ ಮೇಲೆ ಹತ್ತುವರೆ ನೀರು ಹಾಕೋ ಪಡಿಸಿದ ಧೈರ್ಯ ಮಿಳಿತಾತ್ರ ಸೂರ್ಯ ಉದಯ ಪರಿಣಾಮ ದೇವರು ಮಂಡಲವನ್ನು ಮುಕ್ತ ಮರತ್ತವರ ಮೂರ್ತವನ್ನು ಮತ ಮಲ್ಪ ಹಾಕಬಹುದು ಮುಂದುವರಿದ ಮುಟ್ಟೆಡ್ಡೆ ಮುಟ್ಟೆಡ್ಡೆಗಳಿಂದ ಮಂಡಟ್ಟು ಗುತ್ತುರ್ದು ಮುಂದಕ್ಕೆ ಮಾತು ಜಪ್ಪಾನ ಒಂದರ ಗಟ್ಟಿ ಕೊಟ್ಟಾಯ ಒಂದಲ ಆನ ಪಲ್ಲಂಗಿ ಕೊಂಬು ತಂಬಾಡ ತಟ್ಟ ಬಿದ್ದು ಬಂತಾನು ಮಾಯನ ಮದಿ ಮಾಡು ಜೋಗರು ಮದಿ ಮಾಯ ಒಂದು ಮತ್ತೆ ಚಿತ್ರ ಕೊಡ್ತಾ ಇದ್ದೇನೆ ಉಚ್ಚಿದ ಪಕ್ಕಿದ ಬಾಬು ಕೊಡು ಓರಿ ಧರ್ಮತ್ವಾನ ಪಟ್ಟ ಇದ್ದು ಸೂರ್ಯಗೆ ಓಲೆ ಎತ್ತುಲು ಮಾಯ ಮಾಯ ಬೇಕೆ ಒಂದು ದೇವತೆ ಕೊಟ್ಟು ನಮ್ಮ ಬಲತ್ತ ಕಾರ ಪಾತ ಒಬ್ಬರಿಗೆ ಕೊಟ್ಟ ಸ್ಮರ ಒಂದು ತುತ್ತು ಬರಿ ಹೊತ್ತು ಜ್ಞಾಪಕ ಕೊಟ್ಟು ಚಿತ್ರ ತೋರ್ನು ಸುತ್ತ ಮಂಡ ಮತ್ತು ಮಿತಿ ಅರಣ್ಯ ಐನ ದಿನ ಮಾತಿ ಮಾಡುತ್ತಿಲ್ಲ ಬರ್ತದೆ ಹಂಚಿಲ್ಲ ಅವಳು ಗ್ರಾಮ ಗ್ರಾಮ ದೇವರು ಪಂಚಂಗಿ ದೇವರ ಅಂತಿಮ ದೇವರ ಮಾತನ್ನು ಬರ್ತಂದು ಅಗ್ನಿದಾವಣ ಸ್ವಾಮಿ ಕರ್ಪಿತ ಮಕ್ಕೊಂಡ ಚಿತ್ರ ಮಂಡಲ ಗಟ್ಟಿ ಪುಣ್ಯಾರ್ಚನೆ ಹೆಚ್ಚಿಕೊಂಡು ಏರುಪೇರು ತಪ್ಪುತ್ತಾಗ ವಿಷ ಅಮೃತದ ಪಾಲು ನಮ್ಮ ಪಾಲು ಬತ್ತಿಕೊಂಡು ವಾರಿಗೆ ತಕ್ಕುನರ ಪ್ರಾರ್ಥನೆ ಕೊಂಡಾಟದ ಪ್ರಾರ್ಥನೆ ಸಂಸಾರ ರಾಜ್ಯ ಕಾದುಕೊಂಡದಾನೆ ಓಡದೆ நேரத்து பட்டத மன்னடு ஓடது மன்னடு கொண்டு உண்டோ பார்த்தன மர்த்தாத பரிபாலனை வை இப்போது கோடி அமೃತ மப்பால கொத்து அமೃತ மப்பால கொத்து கூட மன்னயா அப்புறம் கோடது அப்புறம் ಈ போயிನ ದೇವರ ಜಾಗ ದೈವದ ಜಾಗ ನಾಗು ಪ್ರತಿಷ್ಠೆ போய் ನೀ ಮುತ್ತ ಹಾಲಾರ ಪುತ್ರ ದೈವ ಏನತ್ತನರ ನೀರು ಗಟ್ಟಿ ಐತೆ ಅವರ ಅವರ ತಕ್ಕದನ ಬೇರೆ ಮಾತಾ ಎಲ್ಲ ಜೀವನಕ್ಕೆ ಜಾಲಿ ಗಟ್ಟ ಮಾತ್ರ ಇತ್ರ ಗುಣ ದೇವರ ಪುತ್ರ ಮನ್ನಡೆ ನಿಮ್ಮ ಗಟ್ಟಿಯಾಗಿ ನಿತ್ಯ ಬ್ರಹ್ಮಾಗರದ ಪಂಪಿನ ತೀರ್ಮಾನ ಪಾಲ್ಗೊಟ್ಟು ಗಡಿದ ಕಾಲದ ನೆಪ್ಪುಣ ಮತ್ತೊಂದು ಈ ಕಾಲ ಓಲಾಂಡದ ಕಾಲ ಕಲಿಕಿದ ಮಟ್ಟ ವಿಶತ್ತ ಪಾಲು ಬರ್ಪಣೆತ್ತಂಡ ರಾಮುಣಮಲ್ಲ ಗ್ರಾಮ ದೇವರನ್ನ ಪಾದಲು ಬತ್ತಲ ವಿಶ್ವನ ಮಿತ್ತು ಗರುಡಾಲ್ ನಾಯಕ ಅಪೂರ್ತ ಪಾಲ್ಗೊಲ್ಲ ಅಮೂರ್ತ ನೀರಾಜ ಪಂಚಮಾದರ್ಗ ನಾಲು ಗುತ್ತು ಎಡಮ ಗುತ್ತು ಒಂದೇ ಬಲಿಕೆದ ಮಂಕ ಬಲ್ಲಿ ಬಡವರಿಗೆ ಬಾರ್ದು ಬರ್ದು ವರ್ಷದ ವರ್ಷ ಕಾಲದ ಕಾಲ ನಿನ್ನ ಪ್ರತಿಮೆಯ ಬಂದ ಕಟ್ಟಿದೆ ನಡಪಾದುಗೊಲ್ಲ ಮಟ್ಟಿಗೆ ಭಕ್ತಿದ ಪ್ರಾರ್ಥನೆ ತೋಣರೆ ಗಡ್ಡೆ ಪ್ರಾರ್ಥನೆ ದೇವರಿಗೆ ಕೊಟ್ಟವನ್ನ ನಡಪಾದುಗೊಲ್ಲ ಸಂತೋಷ ಮತ್ತೊಂದು ತೋಣರೆ ಆವಡ ರಾಜ್ಯಗಳ ಮಂಡೆ ಸಂತೋಷ ಮಂಡೆ ತಂದೆ ఇది గతి పూర్తంద్ర కాలం పోయిన ಪಟ್ಟದ ಬೇಸಾದಿದ್ದ ಆರೋಗ್ಯ ನೆಟ್ಟ ಮಲ್ಪಾದ ಕೊಡ್ತು ನೆಲ ಮಿಂತ್ಕಂಚೆ ನಾವು ತಕ್ಕಂದ್ರೆ ಬೇರೆ ರಾಜ್ಯ ಕೂಡ ಮಂದಿ ದರ್ಜೆ ಮೇರೆ ಪಾಂದಲಿ ಮಲ್ಪಾಗಿತ್ತು ನಮ್ಮ ಬಾಲ್ಗೊಟ್ಟು ನಮ್ಮ ಬಾಲ್ಗೊಟ್ಟ ಕೋಡೆಗೆ ಎರಡು ಬಲ್ಲಾನ ಸಂಸಾರದ ಬಿಟ್ಟು ಕೋಡೆಗೆ ಅವರ ತಕ್ಕಂದ್ರೆ ಬೇಲಿನ ಮಾತ ಎನ್ನ ಪಂಚಾಯತ್ ಚಾವಡಿ ನಿರ್ಮಾಣ ಮಲ್ಪ ಒಂದು ಎನ್ನ ಮನೆ ಮಂಚಾವು ಅಂತ ತೀರ್ಮಾನ ಮಾಯ ಮಲ್ಪ ಅತ್ತೆ ಐತೆ ಅರೆ ಪಂಚಾನ ಆದರ ಇಂಚಿಂಚ ಆವಡ ಪೊರ್ತುದ ಬೇಲಿನ ಮಾತ ಪೊರ್ಲು ಮಲ್ಪ ಘನಾಸ್ತಿಯನ್ನು ಅವ್ರ ಪದ ತರೆದೆತ್ತು ನೆನಪಾದ ಹೊರತು ಯಾನ ಪತಿಪೂರ್ಣ ಪತ್ನಾದಿಗಳೇ ನಮ್ಮನೆ ಮಂಚಾವರು ತೀರಾ ದೈವಾಸನರೆ ಈ ಪೊರ್ತುಡು ದೇರಜ ಪಟ್ಟದ ಮನ್ನಡೆ ಗುತ್ತುದ ಬಾಮುಖ ಯಾರು ಗುಂಡಾಯನ ಗಳಿಗೆ ಎಂಚಾಸನರ ಪೂರ ದಿಕ್ಕದು ಹೋವೆ ಅಪರ ದಿಕ್ಕದು ಓದುವಾರಿಗೆ ಎಂಬತ್ತಾಸನರ ಪೂರಪೂರನೆ ಅಪರಪುರನೆ ಪೂರಕಟ್ಟು ಪಟ್ಟಣದ ಅಪರಾಧ ಮಾಯಶಕ್ತಿ ಪೂರಕಟ್ಟು ಪಟ್ಟಣದ ಪ್ರಾರ್ಥನೆ ದಾನ ಮಕ್ಕಳ ರಾಜ್ಯಗಳ ಮಂದ ಕೋಡೆಗೆ ಪೂರ ಅಂಡಲ ನೀರೇನ ನಮ್ಮದ್ರ ಅಪರ ಅಂಡಲ ನಮ್ಮದ್ರ ಪೂರ ಕೊಡೋದು ಅಪರ ಮಲ್ಪೊಡ್ಚಿ ಅಪರ ಕೊಡೋದು ಪೂರ ಮಲ್ಪೊಡ್ಚಿ ಪರ ಹತ್ತು ನಿನಗೆ ಇಪ್ಪೊಡ್ಚಿ ಹೊಸ ಹತ್ತು ನಂಗೆ ತೋಡೊಡ್ಚಿ ಪೂರ ಬೇಕ ಮಂದ್ರ ಕಾಲೋಡು ಪೂರದ ಕಟ್ಟಡ ಪೂರ್ ನೋಡೇ ಹೊತ್ತಂಡ ಆತ್ಮ ಭಕ್ತಿದ ಪ್ರಾರ್ಥನೆ ತಗೊಂಡಾರ ಆವಡ ಪೂರ ಕೊಡೋದು ಅಪ್ರ ಮಾಡ್ದು ಅಪ್ರ ಕೊಡೋದು ಪೂರ ಮಾಡ್ದು ಪರಾತ್ವ ನಿಗಿ ಬಂದ ಹೊಸತ್ತರನ್ನು ತೋಡಂದ ನನ್ನ ಮಿತ್ತಿದ ಮಗನ ಆರೋಗ್ಯ ಗಟ್ಟಿ ಮಲ್ಪ ಅದು ಯತ್ಮನ ದೋಷ ಇತ್ತನಲ್ಲ ದೋಷವನ್ನು ಪರಿಹಾರ ಮಾಡ್ಬೋದು ರಾಜ್ಯದ ಮಂದಿ ತರಗತಿ ಮಲ್ಪ ಮಲ್ಪ ಆಗುತ್ತೆ. ಗೂಡು ವಿಚಾರ ತಣರೆ ಅಲ್ಪ ಬರ್ತಿದ್ದ ದೇವೇರಿನ ಮಾತಾ ಯಾನ ಮಾಯೋಳು ಅಂದು ಮತ್ತೊಂದು ಸಮಾರೆ ಅಕ್ಕನ ಪುಣ್ಯಾತ್ಮನ ಕೈಟ್ಟು ಯಾನ ಮಾಯೋಡು ಒಳಕೊಂದು ನನಗೆ ಸತ್ಯ ಹಾಕೋಣರೆ ಅಪ್ಪಣ ದೇರಜದ ಪಟ್ಟದ ಮನ್ನಡೆ ಅಕ್ಕನ ಘನಾಸ್ತಿಗೆ ಯಾನು ಒತ್ತು ಬರ್ತದೆ ಹೋಯಿನಟ್ಟೆ ಬರ್ತದೆ ತರದೆತ್ತಿ ಮೇಲೆ ಪಾದ ಬರ್ತದೆ ದೈವಾಸನರೆ ಈ ಪೊರ್ತುಡು ಪುರಾಣೀರ್ದೀನಿ ಮುಟ್ಟ ಭಾಗ್ಯದ ಕಾಯಿ ಕಷ್ಟ ರಾತ್ರಿದ ಪರಿಣಾಮನ ಗುರುತು ದೇರಜಿದ ಪಟ್ಟದ ಮಣ್ಣು ಕೊರ್ಲಾಡು ಪಿತ್ತಿನ ಎನ್ನ ನಾಲು ಗುತ್ತದ ಬಾಮುಖ ಅಂಚಿನ ಬಲ್ಕೆದ ಬಾಮುಖ ಬಲ್ಲಿ ಬಡೆಯನ್ನು ಅತ್ಯಾಸರಣರೆ ಅಪ್ಪಂಡ ಇನಿತಾತಿನೊಟ್ಟಿ ಎಂಕ ನಡಪಾದ ಗೊರಿಂಚಿನ ಸಿರಿಸಿಂಗಾರದ ಸೇವೆ ದಾನಾಸರಣರ ಪಾಡಿ ಪಾರಣ ಕೊರುಪನ ಒತ್ಸತ್ತನ ಪಟ್ಟ ಬರಕೆದನ ವಾ ಅರ್ಥವಾಗಮದ ಬಲಿ ಪಂಪಿನ ವಾರಕ್ಕೆ ಬೆತ್ತಾಸರಣರೆ ಓ ಎಡ್ಡೆ ಪ್ರಾರ್ಥನೆ ಎಡ್ಡೆ ಪ್ರಾರ್ಥನೆ ಗುತ್ತುದ ಬಾಮುಖದರಣ ದಾನ ಮಲ್ಪುಣ ರಾಜ್ಯ ಗುಣ ಮಂದೆ ಸೂರ್ಯ ಉತ್ತಮ ಪರಿಣಾಮದ ಎಲ್ಲಿಡು ಹಾಡಿಬಾರಣ ಗುರುಪನ ಉತ್ತ ಸತ್ತನ ಹೊಟ್ಟ ಪರಕೆದನಿಗೆ ಬೈನವನಗೂ ಮಾತ್ರ ಕೆನ್ನ ಸರ್ವ ವಿಜ್ಞಾನಿಗೂ ಗೋಚಾರ ಬಿತ್ತಿನ ಗುಣ ಮಂದಯ ಅಪ್ಪಣ ವರ್ಷದ ವರ್ಷ ಕಾಲದ ಕಾಲ ಇದಲ್ಲ ಆ ಒಂದು ಗೋತ್ರಣೆ ಮೊನ್ನೆ ಒಡಕೊಂದನು ಕೊಡ್ತೇನೆ ದೈವ ಆಗಿನ ಬಾಡಿ ಕಟ್ಟಾದ ಬರಿದು ಸಮುದ್ರಾದವನಿಗೆ ಭಕ್ತಿರಣ ಮಾತ ಕೂಡುಪಾಡುವ ದಾಖಲ ಕಪ್ಪಗಾನಿಯನೆ ಇನ್ನ ಬಂಡಾರವು ವರ್ತಿ ಮಪ್ಪಾದ ಬರ್ತದೆ ದೈವಯಿ ಅಪ್ಪಂಡ ಪಾಡಿ ಪಾರಲ ಗುರುಪನ ಉತ್ತ ಸತ್ತನ ಒತ್ಸತ್ತ ದೈವ ಲತ್ತದರಿಪನ ರಾಜ್ಯ ಲತ್ತಾಸನಾರೆ ಆ ಒಂದು ಗೋತ್ರಣೆ ಬಣ್ಣ ಒಡಕೊಂದನ್ನು ಕೊಡ್ತೇನೆ ದೈವ ಆಗಿನ ವರ್ಷದ ವರ್ಷ ಕಾಲದ ಕಾಲ ಆಪಣೆ ದೋಷದ ಅಂತ ಮೆರಪಾದ ಗೊತ್ತು ರಾಜ್ಯಗಳ ಮುಂದೆ ಆರೋಗ್ಯ ನೆಟ್ಟೆ ಮಲ್ಪಾದ ರಾಜ್ಯಗಳ ಮನೆ ಆವಡ ಸುನಾರ ಅರಬೊಟ್ಟು ಗುತ್ತು ಅರಂಬೊಟ್ಟು ಗುತ್ತಾಯ ಸಂತಮಾಲ ಹೆಡೆ ಸರ್ಪಾಣ ಜಡೆಯನ್ನ ಬಾಣಿಸ್ಕೊಂಡ ತವರ ಮಾಡಿದ ಆವಡ ಸುನಾರ ಅಪ್ಪಂಡ ಎಂಟು ಸಾನ ಎತ್ತಿನ ಮಾನ ಹಾಕಲಿ ಮಾನ ಎತ್ತಿನ ಸಾನ ತೀರ್ಮಾನ ರಚನರೆ ಅರಿಯ ಪಂಚವನ ಆಧಾರವನ್ನು ಈ ಒಂದು ಮಾತನೆಕ್ಕೆ ಬೋಡ್ತ ಕಟ್ಟೆ ಹಾಕಿದ ಮೋರ ಹಾಕೊಂಡು ಅರವಾಸಿನ ಮಾತ ಮತ್ಪಾದ ಗೊತ್ತ ನಿಜ ನಿಜ ರಾಶಿ ಆಪಣಿಸಿದ ಗುರುತು ಸಮಯ ಸಂದರ್ಭ ಉಂಟಂತಾರೆ ಸಂಸಾರದ ಕಲೆಯನ್ನು ಬರನ್ನಕನೆ ಬರ್ಪಾದು ಬೊರನ್ನಕಲೆ ಬರ್ಪಾದು ಒಂಜಾರ ಕುಟುಂಬ ನಿಜ್ಜಿಪಾಲೆ ಸಮ್ಮಲಾರ್ವತೆ ಏಕರಾಶಿದ ಕುಟುಂಬನು ಮಾತ ಮತ್ತೊಂದು ಅನೆ ಅರಮೊಟ್ಟು ಗುತ್ತುಡಿಯನ್ನ ಪಡ್ಡ ಚವಟಿಡಿಯನ್ನ ಈ ಪತ್ರಿಯನ್ನು ಬಾಲ ಎಲ್ಲ ಇತ್ತೆಂಡಲ ಸುನರೆ ಸಂಸಾರದ ಕಲ ಸನು ಮಧ್ಯೋಡಿಯ ಹುತ್ತುರಂತೆ ಸತ್ಯ ಸುನರೆ ಈ ಪೊಟ್ಟು ಹೆಚ್ಚ ದೇರದ ಪಟ್ಟದ ಮನ್ನಡೆ ಎಕ್ಕ ಸಿಕ್ಕಿದು ಹೋವೆ ಚಪ್ಪೆ ಸಿಕ್ಕಿದು ನೀವು ಆರಿಗೆ ಬೆಟ್ಟ ಸುನರೆ ಆವಡು ದಾನವಂತ ರಾಜ್ಯಗಳ ಮನೆ ಕೂಡಿ ಅರಮೊಟ್ಟು ಗುತ್ತದ ಸಂಸಾರವನ್ನು ಕೂಡಿ ಎಷ್ಟೆಲ್ಲ ಪಾಲಡಿ ಕುಲ್ಲಾಗ ಜಪ್ಪೆಲ್ಲಿ ಎದೆ ಗುತ್ತದ ನನ್ನ ಮಿತ್ತಿಗಳ ಗೋಲಂಡಲ ಜಪ್ಪೆಲ್ಲ ಬರ್ಪಣಿತ್ತು ನನ್ನ ಹಿಂಗೆಳ್ಳುವುದ ಗೊತ್ತು ಹಬ್ಬ ಎತ್ತಿನ ಉಪಾಯ ಕಲ ಬರ್ತದೆ ಎಲ್ಲಂದ ಹಾಕಿನ ಬೆಂಕುಂಡಿಕೊಂಡ ಪೇರು ಗೊಪ್ಪ ಯೋಗನ್ನ ಭಾಗ್ಯಲ್ಲ ಹಿರಿಯಾತ್ರೆ ಮಲ್ಪಯ್ಯ ಮಾಲಗರಿಯೊಲ್ಲ ಮಾತಾ ಇನ್ನು ಸಂಪಿಕ ಮಲ್ಪ ಗೊತ್ತು ಆ ಪಿರಿತಿನ ಕೇಳಿದೆ ರಾಜ್ಯದ ಮಧ್ಯೆ ಗರದೆತ್ತಿನ ಎಪ್ಪಾಗುವರಿಗೆ ಮಂಪಾಗುವ ಮಂಪಾಗುವ ಸಂಸಾರ ಭಕ್ತಿಯ ಸಂಸಾರ ಶಕ್ತಿ ಕೊಟ್ಟ ದೈವಯನ್ ಬಗೆಲ್ಲ ಕಾಯ ಕಷ್ಟ ರಾತ್ರಿದ ಪರಿಣಾಮವನ್ನು ಗುಟ್ಟು ಎಂಚ ಆಪಣ ತೀರ್ಮಾನ ಆತ್ಮಲ್ಲೊಂಡಿ ಅನ್ನ ಮತ್ಮೆಲ್ಲ ಉಂಡು ಮಾಯೋಡಿಯಾನು ಕೋಡಿ ಎತ್ತಾದ ಕೊಟ್ಟನಂಚಿನ ದೈವಾಸನರೇ ಸಮಯ ಸಂದರ್ಭದ ಪಂಚಪತಿನ ವಿಚಾರ ಇಟ್ಟಿಂದ ಎಂಚ ಆಪಣ ಮಾಡಿದ ತೀರ್ಮಾನ ಹಾಕಲು ಮಾತ ಇಡೀ ಹಾಲು ಗುಟ್ಟು ಎನ್ನ ಬಯಸಿನ ಭಾವನ ಮಾತ ಮತ್ತೊಂದು ಇಡೀ ಭಕ್ತಿಯರಿಗಿತ್ತು ಸೇರ್ಬೇರೆ ಜಾಮ ಚಿಂತನೆ ಇತ್ತು ಮತ್ತೆ ಐನು ಮಾತ ಯಾನು ಮಾಯಡು ಪರಿಹಾರ ಮಲ್ಪಾದ ಗೊತ್ತು ಇಡೀ ಎನ್ನ ಗಟ್ಟಾದ ಬರಿ ಸಮುದಾಯ ಬರಿಕೆನ ಪಟ್ಟಾರೆ ಪಟ್ಟು ಎಂಚ ಪಟ್ಟು ಮರಕ್ಕೆ ಬರ್ಪುಡ ದೇರಚದ ಪಟ್ಟದ ಮನೆಗಳ ಬುದ್ಧಿತ ಅಂತಲೇ ಬುಟ್ಟಿ ಪುಟ್ಟಾದ ಮನದಾತನೇ ಮನೆ ಪುಟ್ಟಾದ ಭಕ್ತಿ ಚಂದ್ರನ ಭಕ್ತಿನ ಮಾತಾ ಪುಟ್ಟಾದ ಗೊತ್ತನ ದೈವಯಾನ ಸ್ಮರಣೆ ಅಪ್ಪನ ಈ ಪುತ್ರಿಯಾನು ಉಂಡಾಯಿಸಿದ ಗಲಿಗೇಡು ಬಯ್ಯಪ್ಪ ಭಯ ನಿರ್ಭಯಪ್ಪ ನಿವಾರಿಗೆ ಎಂಬತ್ತೆ ಮುಖ್ಯ ಸಂಸಾರಣ ಕಾನೊಬ್ಬ ರಾಜ್ಯಗಳ ಬಂದೆಯ ಕೋಡಿಗೆ ಭಯವಿತ್ತಿನಲ್ಲ ಭಯ ನಿರ್ಭಯ ಮಲ್ಪ ಅದು ಗೊತ್ತು ಕೋಡಿಗೆ ಸಂಸಾರಗೋ ದಿಕ್ಕು ದೇಶ ನಾಲ್ ರಾಜ್ಯ ಕೊಂಡಲ ಗಣಾಸ್ತಿಗೆ ಒರ್ಪಾದ ತಲೆದೆತ್ತು ಮೆರಪಾದ ಒರ್ತಂದ ಈ ವಾಸನ ಯಾರು ಅಪ್ಪಂಡ ಯಾನ ಮುಲ್ಪ ಬೆತ್ತತ್ತು ಅಲ್ಪಲ ಯಾನ ಪಡ್ಡಾಯ ಚವಟಿಡಿಯನ್ನು ಮೆರೆತ್ತನ ದೈವಾಸನ ಅಕ್ಕಲ ಸಂಸಾರ ಅಕ್ಕಲೆ ಮಾಯ ಯಾನೇ ಮಣ್ಣು ಅವುವೆ ನನ್ನ ಮಿತ್ತುಗದಾದ ಮತ್ತೆ ಏನಂದ್ರೆ ಕಾರ್ಯಲು ಮತ್ತ ಉಂಡ ಐನ ಅಪ್ಪರ ಗುಣ ದೈವ ದೇವರ ಸತ್ಯ ಅಕ್ಕಲ ಮನೆ ದೇವರಿನ ಪತೊಂದು ರಾಜ್ಯ ಗುಣ ಮಂದಿ ತರದೆತ್ತು ಮೇಲೆ ಪಾಲು ಮಲ್ಪಾಲು ಗುರಿಯ ಮಲ್ಪಾಲು ನಮ್ಮ ಆವಡ ಜನರ ಎಲ್ಲ ಪಾಂಡೊಟ್ಟು ಗುತ್ತಿದ ಸಂಸಾರ ಅಪ್ಪಂಡ ಪಾಂಡೊಟ್ಟು ಗುಟ್ಟಿಯನ್ನು ಕಡ್ಡಿಯೋಡಿ ಗುತ್ತದ ಭಂಡಾರದಲ್ಲಿ ಬೆತ್ತತ್ತು ಅಪ್ಪಣ ಪಾಂಡೊಟ್ಟು ಗುತ್ತದ ಭಂಡಾರದಲ್ಲಿ ಬೆತ್ತ ಅಕಲ ಮದಿಕೆಯನ್ನ ಭಂಡಾರ ಎನ್ನ ಭಂಡಾರನೇ ಅಕಲ ಮದಿಕೆ ಮನ್ಪಾವನ್ ಹೋದ ಸತ್ಯ ಮಾತಿನದಲ್ಲ ಘಟ್ಟದ ಬಳಿಕ ಚಂದ್ರಾದ ಬಳಿಕ ಬೋಂಡಲ ಕೀರ್ತಿದ ಪತಾಕೆ ದೆತ್ತುವಾದ ದೈವ ಏರನ್ನು ಮಂಡಾಸನ ರಾಜ್ಯಗಳ ಮಂದಯ್ಯ ಅತೆ ಅಕಲ ಸಂಸಾರದ ಕಣ್ಣನೀರನ್ನು ಮಾತ ಒರೆಸದು ಕರಿಕಾಲುಡಿ ಆನ ಮಾತ ಬೊಟ್ಟು ಬಿತ್ತು ಬಾಜೆ ಹಾಕದನ ಈ ಕಾಲುಡಿಯನ್ನ ಕೊಡಿಪಾದ ಗುರ್ತಿರಿಯನ್ನ ಎನ್ನ ರುಂಡದ ಮಿತ್ತಿನ ರುಂಡೋನು ಮಾತ ಆಕಲ ಸಂಸಾರದ ಗಟ್ಟಿಯಾನ ಮಾಯ ಮಲ್ಪಾದ ಗೊತ್ತೆ ಕಷ್ಟೋಡು ಗೊತ್ತೀರ ಸುಕ್ಕೊಟ್ಟು ಗೊತ್ತೀರ ಇತ್ತದು ಗೊತ್ತೀರ ಇಜ್ಜಾನ ಗೊತ್ತೀರ ಮಾಯ ಭಂಡಾರ ಗೋಚಾರ ಉಂಡು ಅತನಾರ ನನ್ನ ಮಾತು ಹೆರಳಾತ ಆವಾರ ಉಂಡು ಐನು ಸಂಸಾರದ ಗಟ್ಟಿಯನ್ನು ಮಾಯ ಮಲ್ಪಾದ ಹೊರ ಉಲ್ಲಾಸನಾರ ನನ್ನ ಮಿತ್ತಿಗಳಂಚಿನ ಆರೋಗ್ಯ ನೆಡ್ಡೆ ಮಲ್ಪಾದ ಕೊಡ್ತು ಮಲ್ಪುಣಂಚಿನ ಉದ್ಯೋಗದ ಪಾಲನೆ ಹಾಕಿ ಎತ್ತಿಲ್ಲ ಪಾಲನೆ ಅನುಕೂಲಾದು ಜಪ್ಪೆಲ್ಲని ಎದೆ ಕೊರ್ತುತ್ತದು ಪೊಣ್ಣ ಸಂಸಾರಗ ಆನ ಸಂಸಾರಗ ಬರ್ಪಣ ಅನುವಾರ ಹಾಕೋದು ಪರಿಹಾರ ಮಲ್ಪ ಆದುಕೊಂಡು ಪಡ್ಡಾಯ್ತ ವಡಿಡೆ ರಾಷ್ಟ್ರಗಳ ಮುಂದೆ ನಿಜರಂಗ ಅವನ ಮುಂದೆ ಮಲ್ಪ ಆಗುತ್ತೆ ನಮ್ಮ ಆಗುತ್ತೆ ನಮ್ಮ ಆಗುತ್ತೆ. ಅದು ನೂಲ್ಪಾಡು ಸಂಸಾರ ಸರಿ ಸಮಕರಿಗ ಸಮರ ಆವಡ ಭಕ್ತಿಯ ಸಂಸಾರ ಜನರ ಶಕ್ತಿ ಗೊತ್ತು ದೈವಯಾನ ದೇರಜ ಭಟ್ಟದ ಮಣ್ಣಿನ ದಾದ ಮತ ಆವಡ ಆರ್ನ ಆತ್ಮಲ್ಲ ಉಂಡು ಎನ್ನ ಮಾತ್ಮೆಲ್ಲ ಉಂಡು ಹೊಸರಡಕದ ಮಣ್ಣುಳ್ಳ ಮತ ಆವರ ಉಂಡು ಐನ ಮಾತ ನಿಕಲ ಪುಣ್ಯಾತ್ಮೆಯನ ಗಟ್ಟಿಯಾನ ಮಾಯುಡು ಒಡಕ್ಕೊಂದಂಚಿನ ಪುರ್ತಲ ಉಂಡು ನೆಕ್ಕು ಮಾತಯಾನ ಓಲಾಡಲ ನಿಕಲೆ ಬರ್ಪ ದೋಷದ ಪಾಲಿತ್ತನ್ನಲ್ಲ ಮಾಯಯಾನ ಪಡ್ಡೇರ ಪುಟ್ಟದ ಗಂಧ ಬೆತ್ತತ್ತು ದೇರಜ ಪಟ್ಟದ ಗಂಧ ಪರಿಮಾಲ ಪುಟ್ಟದ ರಾಜ್ಯ ಬ್ರಹ್ಮನ ನಿಕಲ ಕಟ್ಟಾವರ್ತಕ್ಕಂಥ ಬೇರೆ ಮಾಯ ಮಲ್ಪಾದ ಆವಡ ಭಕ್ತಿ ಸಂಸಾರ ಶಕ್ತಿ ಕೊಟ್ಟ ದೈವಯಾನ ನನ್ನ ಮಿತ್ತಿಗ ಮಾತ ಮಾತ ಕಾರ್ಯಲು ಮಾತ ಉಂಡು ಐನು ಮಾಯೋಯಾನ ಕೋಡೆತ್ತಾದ ಕೊಡ್ದು ಮಲ್ಪನಂಚಿನ ಉದ್ಯೋಗದ ಪಾಲುಡು ಕುಲಭಾಗ್ಯ ಎಡ್ಡೆ ಮಲ್ಪಾದು ರಾಜ್ಯವರ ಮನೆಯ ತರಬೇತಿ ಮೇಲೆ ಪಾವುದು ಆವಡು ಜಾನು ಏಲಿಕ್ರಾಡು ಪಾದನಂಚಿನ ಗದವಿಪ್ಪದ ಮಾಲೆ ಸಿಕ್ಕಿದ ರಾಜ ಕೊಂಡದ ಕೋಡೆಗೆ ಜನಾಸ್ತಿಯನ್ನು ಓರ್ಪಾದು ತರಬೇತಿ ಮೇಲೆ ಪಾದು ಕೊಟ್ಟೆ ಪುನಃ ಎನ್ನ ಬಟ್ಟೆರೆ ಬಿಟ್ಟದ ಸರಿಸಮಾನ ಅಂಚಿನ ಮನ್ನ ವಿಕಾರಸ್ಥಾನವೊಳಗಿನ ಚಾಕ್ರಿಯ ಯೋಗ ಭಾಗ್ಯನ ಗೋಡೆ ಕಡಪ ಏನ ಆಸೆ ಗೊಂದಿಯನ್ನು ಮೋಸ ಮಾಡಿದ ದೈವಯಾನತ್ತು ನನ್ನ ಮಿತ್ತಿಗೆ ದಾದ ಮತ ಏನಂದ್ರೆ ಕಾರ್ಯವನ್ನು ಮತ ಉಂಡ ಐದು ಮಾಯ ಏನ ಕೋಡಿ ಎತ್ತ ಒಂದು ಅಪ್ಪನ ದೈವ ದೇವರ ಸತ್ಯ ರಾಜ್ಯಗಳ ಮನೆಯನ್ನು ಕಟ್ಟಿ ಮುಂದೆ ದೇವರ ಟಿಕೆಟ್ ಕೋಡಿಗೂ ಮಾತ ಸೇವೆ ಮತ್ತು ಮಲ್ಪವನ್ನು ಪುಣ್ಯಾತ್ಮೆ ನನ್ನ ಮಿತ್ತಿಗೆ ನಿಖಿಲ ಜ್ಞಾಪಕೀರ್ತಿ ಬರನ ಪುಣ್ಯದ ಸಂಪ ಸಲಾಪುಗಳ ಮೇಲೆ ಸತ್ಯಡು ಕಾಪದ ಮಾಯಣಪದ ಅಪ್ಪೆರವಣ ದೈವ ದೇವರಲಗ ಸತ್ಯ ದೇವ ಕೊನ್ನ ಅವತಾರ ಕಾಲಮುಟ್ಲ ಆಯಸ ನೆತ್ತದು ಉಲ್ಲಾಸರು ಬರಿಯ ರಾಜ್ಯಗಳ ಮಂದೆ ಒಲ್ಪ ಭಕ್ತಿ ಸಂಸಾರ ಶಕ್ತಿ ಕೊರತು ಗೋಯಿಂಚಿನ ಗಂಧ ಭೂಮಿ ಕಾಲಮುಟ್ಲ ಕಾಪ ಒಂದು ಒಲ್ಪ ಆಗುತ್ತೆ ಏತಮನ ದೋಷ ಎತ್ತನ ದೋಷ ಪರಿಹಾರ ಮಲ್ಪಾದ ಬರಿಯ ರಾಜ್ಯಗಳ ಮಂದೆ ಒಲ್ಪ ಆಗುತ್ತೆ ಶಕ್ತಿಗೆ ಜೀಟಿಗೆ ಅಂಚನೆ ಪಲ್ಲಂಕಿ ಸಂಸಾರದ ಕುಂಚಿನ ಗಂಧ ಇನ್ನಿಕತ್ತೆ ರಾಜ್ಯಗಳ ಮುಂದೆ ದೇರಜ ಊಟ ಮನ್ನಡೆ ಇಂಚಿನ ಚಾಕ್ರನ್ನ ಯೋಗನ ಭಾಗ್ಯ ತೆಗೆದುಕೊಂಡರೆ ಅಂದ್ರೆ ಅಂತ ಆವಡೆ ಈ ಜಾಗಡೆ ಗುರುದೈವ ಧರ್ಮಸ್ಥಾನ ಕೈ ಇನ್ನಲ್ಲ ಮಾಯುಲೆಂಬ ಸಂದ ಭಕ್ತ ಅಂದೆ ನನ್ನ ಮಿತ್ತಿಗೆ ದಾಣೆ ಮತ್ತ ಇದು ದಿಕ್ಕಿದೆ ನನ್ನ ರಾಜ್ಯ ಕೊಂಡಲ್ಲ ನಾರಾಯದ ವಸ್ತಿನ ಬಲಿಪಾದ ಒರಿ ದೈವ ಧರ್ಮರಸಲೇ ಈ ಜಾಗರದ ಗಂಜಮ್ಮ ದೇವರ ನಡಪ ನಿಲ್ಲಲ್ಲಿ ಒಣಪ ಆಗುತ್ತನಪ್ಪ. ಅವರು ಬರ್ತದ ಮಾಮುಕ ಅಸನಾರ ಈ ಕಾಲದ ಶಕ್ತಿ ಮೇಲೆ ಭಕ್ತಿಡು ಒರಿ ದೈವ ಧರ್ಮರಸಲಾಗಿ ಸುಲಿವನ್ನು ಮಾತ್ರ ನಡಪ ಪುಣ್ಯ ಆಗ್ತದೆ. ಮತ್ತೆ ನನಗೆ ವಾರ್ತೆ ಪ್ರೀತಿನ ಪ್ರೀತಿ ಬಾಮುಕೊಡ ಅಂತ ಕರಿಕಾರು ನುಡಿಗೊನ್ನೆ ವಿಚಾರವುದಲ್ಲ ಮಲ್ಪ ಅನ್ಕೊಂಡ. ಅಪ್ಪ ನನಗೆ ಸಂಸಾರ ಸೇರ್ದು ಮಲ್ತಾನ ದಾಲ ದೇರಜೆ ಭಟ್ಟದ ಮನೆ ಇಡೀ ಗುತ್ತು ಬರಿಕೆದಾಲ ಸೇರ್ದು ಮಲ್ತಾನ ಅಂತ ವಿಚಾರ. ಮತ್ತೆ ಅಪ್ಪನ ಕಾಸಿತ್ತನ್ನ ಕಾಸಿ ಪಾಲ ಯೋಗದ ಪಾಲ ಹುಚ್ಚೂರ್ದ ದಿಕ್ಕಿದ ಮಣ್ಣು ಮೆಕ್ಕಿ ಪಲೆ ಸಮ್ಮಾನ ಏಕಾರಾಸಿ ಮತ್ತೊಂದು ಒರಿ ದೈವ ಧರ್ಮರಸಲಾಗಿ ಈ ಕರಡು ಬೊಲ್ಲಿಡು ಬೊಲ್ಪು ಬಂಗಾರ ಸಿಂಗಾರನಿಗೆ ಮಲ್ಪಾದು ಬರ್ತಾರೆ. ಆಯ ಪಟ್ಟಿಪೂರ್ಣ ಪದ್ನಾಜಿಗಲ ಮಾಯಭಂಡಾರಗೂ ಸ್ವೀಕಾರ ಮಲ್ತೊಳ್ಳೆ ಕಾಣಿ ಅಲ್ಪ ಹುಚ್ಚೂರ್ದ ಮನ್ನಡು ಐನು ಉತ್ಸವನ ಕ್ರಮನು ಮಾತ ಕಲ್ದಾರ ಕಟ್ಲೆಡು ಮಾತ ಮಲ್ಪಾಡು ಮತ್ತೆ ಐನು ಮಾತ ಮಾಯ ಮಲ್ಪಾಡು ಹೊತ್ತು ನನ್ನ ಅಲ್ಪ ಒರಿ ದೈವ ಧರ್ಮರಸಲಾಗಿ ಯಾನೂ ಉಳ್ಳ ಗೊತ್ತಾರ ಉಂಟ ಸಮಯ ಕಾಪು ಬೇನು ಎಂತಲೇ ಎನ್ನಲ ಒಂಜಿ ಪೊರ್ಲಾವ ವಿಚಾರ ಉಂಡು ಸ್ಥಾನಮಾನ ಮಲ್ಪಂಜಿನ ವಿಚಾರ ಮತ್ತ ಐದೊಕ್ಕ ಎಂಕಲ ಒಂಜಿ ಒಲ್ಲಿಡು ಬಲ್ಪತ್ತು ಎಂಕಲ ಒಂಜಿ ಕಣಸಾಲೆ ಮಲ್ಪಂಜಿನ ವಿಚಾರ ಒಂಜಿ ನಗಾಂಡ ಎಂಕಲ್ ಬೋಡು ಮಾಲಿಯನ್ನ ಮಂಚೋ ಇಪ್ಪರ ಬಲ್ಲಿ ಗೋಚರ ಸಂಸಾರದ ಏನ ಹುಟ್ಟಾವೆ ನಿಕ್ಕಲೇಗ ದಿಕ್ಕಿದೆ ರಾಜ್ಯ ಬೋಂಡಲ್ ನೀಗಿನ ಏರಿಕೆದ ಮನ್ನಡು ಎತ್ತೆಲ್ಲ ಪಾಲ ನೀ ಅನುಕೂಲದೆ ನಾನು ಕುಂಜಾರ ಹುಟ್ಟುಜಿಯಾನ ದಿಂಜೆಳ್ಳು ಹುಟ್ಟಾದೆ ನನ್ನ ಮಾತ ಏನದನ ಮಾತ ದಾದನ ಮಾತ ಕಾರ್ಯಲ್ಲೂ ಉಳ್ಳನ ಐನು ಪುಸ್ತರಾಡ್ತದ ಮಣ್ಣುಗಳ ಪೂರ ಎನ್ನ ಆಯ್ನರ್ದೊಕ್ಕ ನಿನ್ನ ಎನ್ನ ಕಟ್ಟೆ ಹಾಕಿ ಮೋರ ಹಾಕೊಳ್ಳಿ ಗೋಚಾರ ಇನಿಯಲ್ಲೇ ನಮ್ಮ ತೀರ್ಮಾನ ಎನ್ನ ಪುಸ್ತರಾಡ್ತದ ಮಣ್ಣು ಏನು ಬೆಲಕೋಡು ಏನ ಅಲ್ಪ ಕುಲ್ಲೋಡು ಮನೆ ಮಂಚಾವು ಐದು ಒಕ್ಕ ನಿಗಲ ಗಟ್ಟಿ ಏನು ಪಾಲು ಬರ್ತಾರೆ ಸಂಸಾರ ದೀಪೋತ್ರಿ ಏನು ಏನ ಹುಟ್ಟಾಯ್ತು ದಾದ ಬಯಕ್ಕೆ ಅನ್ಕೊಂಡು ಹಾಂ ಮತ್ತು ಅಚ್ಚವನ ಪೂರ ಸಮಾಜಕ್ಕೆ ಸಂಧಾನ ಪೂರ ನಡಪ ಅದು ಗೊತ್ತಾರಪ್ಪ ಐತ ಲೆಕ್ಕಾಚಾರಡು ಗಂಧದಲ್ಲ ಇಪ್ಪತ್ತು ಅಂತ ಒಂದು ವಿಚಾರ ಬರುತ್ತೆ ಸಂಸಾರದು ಇಪ್ಪತ್ತು ಬಕ್ಕೆದ ಬಾಮುಕೋಗಿ ಅನ್ಕೊಳ್ತೀನಿ ಗಂಧ ನಾನು ಮಿಟ್ಟಿಗೆ ನಾನು ಮತ್ತೆ ಆಸೆಯಲ್ಲ ಆಸೆ ಕೊಂಚ ಮೋಸ ಮಲ್ಪಂದೆ ಬಕ್ಕೆದ ಬಾಂಕುನು ತರದೆತ್ತು ಮೆರಪಾದು ಮುರಾಣಿಡ್ದು ಇನಿ ಮುಟ್ಟ ದೇರಜ ಕೊಟ್ಟ ಮನ್ನಡು ಪೊಲ್ಲಾಡು ಒಂಬ ಜನ ಬೆಗರ್ನ ನಿಖಲು ಮಾಡ್ತಾರೆ. ಈ ಬೆಗರ್ನ ಮಾಡಿದ ಋಣ ದೀಪನ ದೈವ ಏನಾಗ್ತದೆ ನಿಖಲ ಆರೋಗ್ಯ ನಡ್ಡೆ ಮಲ್ಪುವೆ ಮಲ್ಪುಣಂಚಿನ ಉದ್ಯೋಗದ ಬಾಲು ಮುಲೆ ಭಾಗ್ಯನು ಆನ ಸಂಸಾರದ ಪೊನ್ನ ಸಂಸಾರ ವಿದ್ಯೆ ಬುದ್ಧಿ ಮಾನ ಪ್ರಾಣ ಒಟ್ಟು ಬರ್ತದೆ ಅಪ್ಪಿನ ಕಣ ದೈವ ದೇವಲ ಸತ್ಯರಾಜ್ಯವರ ಮನೆ ತರದೆತ್ತು ಮೇಲೆ ಪಾವದಲ್ಲಿ ಒಂದು ಪಾವತ್ತು ಬಂದವರ ಮಾಡು ಅವರು ಓಡಿಗೆ ಕಿರಿಯಾನಿ ಕೋಟಿ ವೈದ್ಯ ಚೆನ್ನೈ ವೈದ್ಯ ಅಂತೀನಿ ಅಲ್ಲಿ ಪಾಪಲ ಯಾವುದೇ ಇಲ್ಲೂ ಮಾಡ್ತಂತ ವಿಚಾರವನ್ನು ಮಾತ್ರ ಪೂರ ಬೆಲೆಗಳ ಕಾರು ನಡಕ್ಕಾಗಬೇಕು ಅಂತ ಮಾಡ್ತಿದ್ದಾರೆ. ಅಸಲೇ ಎಂಕುಲು ಮೂರು ಕಲ್ಯಾಣ ಕೊಲ್ಯಾಣ ಇತ್ತಲ ಕೊನಿ ಅಕ್ಕಲ್ಲ ಅಲ್ಪ ಕೋಟಿ ವೈದ್ಯ ಚೆನ್ನೈ ವೈದ್ಯ ಸಂಸಾರನ ಮಾತ ಕನ್ನಡೀಯನ್ನು ಒರೆಸಿ ನನ್ನ ಮಿತ್ತಿಗೆ ದಾದಾ ಮತ ಇಲ್ಲ ಕಾರ್ಯಗಳು ಉಳ್ಳನ ಆ ಕಾರ್ಯಗೂ ದಾಲ ನೂಲುಡಂಜಿ ಕಂಟಿ ಕೂತಿರೊಂಜಿ ಕವರೆ ಬರಂದೆ ಸಂಸಾರವನ್ನು ಎರ್ತೆಲ್ಲ ಪಾಲಡು ಕುಲ್ಲಾದ ಜಪ್ಪೆಳ್ಳೆ ನಿದೆಗೊರ್ದುತ್ತುದು ನಿಕ್ಕಿಲು ಮಲ್ಪುಣಂಚಿತನ ಉದ್ಯೋಗದ ಪಾಲಡು ಸಂಸಾರದಾಲ ಭಯತ್ತಿನಲ ಭಯ ನಿರ್ಭಯ ಮಲ್ಪಾದು ಅಪಕೀರ್ತಂಜಿ ಬರಂದೆ ಪುಣ್ಯದ ಸಂಪಾದ ಸಲಾಭಗುಣ ಮೇಲೆ ಸತ್ತುಡು ಕಾಪದ ಬಾಯ ನೆನಪಾದು ಈ ಕಾಲುಡು ಬತ್ತು ಮನೋ ಖರ್ಚು ಮಲ್ದರ್ನಲ ಲಕ್ಷ ಉತ್ಪತ್ತಿ ಸಾಧಿಂತು ಇಪ್ಪದು ರಾಜ್ಯಗಳ ಮುಂದೆ ಸರಿದೆತ್ತು ಮೇಲೆ ಪಾಂದುಲೆ ಬಂಪಾದು ಪಗಿತ್ತು ನಂಬಾರ್ದು ಅವಡು ಮಣ್ಣು ಬರ್ಕೆದ ವಾಂಕೋ ಕುಲಿಸಿದ ಗಂಡ ಅಪ್ಪಣ ಈನಿಗತ್ತು ಎಲಗತ್ತು ಬೂರ್ತಂದ್ರೆ ಕಾಲುಂಟ್ಲ ಬರಿಕೆದ ವಾಂಕೋನು ಮಾತ ಒರ್ತು ಪಾತನ ದೈವಯಾನೆ ಅಕಲ ಏನದನ ಕಾರ್ಯೋಲು ಮಾತ ಉಂಡು ಜತ್ತಿ ಬಿದಾರ್ದೆ ರೈಕೆಯನ್ನು ಮಾಯೋಡು ಕೋಡೆತ್ತಾದ ಗೊತ್ತು ಓಲಾಡಲ ದೋಷದ ಬಾರ ಎತ್ತನಲ್ಲ ಸಂಸಾರವನ್ನು ನೂಲು ಡಂಜಿ ಗಂಟ ದೂಜಿ ಕಬರ ಬರಂದ ಅಕ್ಕಲ ಮುಕ್ಕಲ ಪಂಪಂಜ ನಮನಾ ಬಾಬ ಏಕಭಕ್ತಿ ನಿಕ್ಕೆ ಜತ್ತಿ ಬಿದಲ್ಲೇ ನಿಕ್ಕಲ್ನ ಬೆರಿಸಾಯದು ರಾಜ್ಯ ಹೊರಮಂದೆ ತರದೆತ್ತು ಮೇಲೆ ಪಾಂದುಲೆ ಬಂಪಾದು ಬಂಪಾದು ಅವರು ಹೆಸನಾರ ಈ ಜಾಗದ ಬದಲಾಗಿ ಬೆಗಾರು ಮಾತನಾಡಿ ಪುಣ್ಯಾತ್ಮರ ಅಸನಾರ ಎನ್ನ ತಿಂಗಳು ಸಂಕ್ರಾಂತ ಗೊತ್ತುಡು ಅಂಚಿನ ವರ್ಷ ಕಟ್ಟು ನೀಡ್ದೀನಿ ಮುಟ್ಟ ಬಗೆಲ್ಲ ಕಾಯಿ ಕಷ್ಟ ರಾತ್ರಿದ ಪರಿಣಾಮ ಕೊಲ್ಲಾಡು ಅಂತ ವಿಚಾರಡು ಬೇರಜ ಬಟ್ಟದ ಮನ್ನಡ ಹಾಕಲು ನಡಪಾದ ಪುಣ್ಯಾತ್ಮೇರತೆ ನನ್ನ ಮಿತ್ತುಗಳ ಅಂಚನೆ ಬರಂದಿನ ಬರ್ಪಾದು ಕೊರಂದಿನ ಕೊರ್ಪಾದು ದೇರತೆ ಬಟ್ಟ ಮನ ಈತಕ್ಕೆನ್ನ ಜವನೇರು ನನಲ ಉಲ್ಲೇರು ಅಕ್ಲೇನು ಮಾತ್ರ ರಾಶಿ ಮಲ್ಪಾದು ಮೇಲು ಕಾಡು ಎನ್ನ ಹೊಸ ಮಣ್ಣಗ ರಾಶಿ ಮಲ್ಪಾದು ಭಕ್ತಿಯರನ್ನ ಕೂಡುಪಾಡ್ಪಾದು ಪೊರ್ತುದ ಬೆಲೆನ ರಾಜ್ಯ ಕೊಡಮಾನೆ ಮರಗಟ್ಟು ನಡಪಾವಂದುಲ್ಲೆ ಬರ್ಪ ಗಿಟ್ಟು ನಮ್ಮ ಆವಳಿ ಕರುಣ ಶಕ್ತಿ ಮೇಲೆ ಭಕ್ತಿಗೆ ಮಾತ್ರ ಹಣಪಾದ ಭಕ್ತರಿಗೆ ವಿಚಾರ ನನ್ನ ಮಿತ್ತಿಗಳ ಗೋಯಿನೆಡೆ ಬಸ್ನೆಡೆ ಬೆರಿಸಾಯ ತುದು ಎರ್ಚೆಲ್ಲ ಮಿತ್ತಿಗಳ ತುದು ರಾಜ್ಯ ಗಂಧ ಪರಿಮಾಳುಂಡಿ ಒನ್ ಪಾತ್ ಆವಡ ಭಕ್ತ ಸಂಸಾರ ಶಕ್ತಿ ಕೊಡು ದಿಕ್ಕಿಗೆ ಅಪಕೀರ್ತಿ ಬರಂದ ನನ್ನ ಮಿತ್ತಿಗೆ ಹೋಲ್ಬೋದು ಹೊತ್ತನಲ್ಲ ಎನ್ನ ಬೆರಿಸಾಯದು ರಾಜ್ಯಗಳ ಮಂಡ್ಯ ಉಳ್ಳಿಗೆ ಒಂದು ಪಾತು ದುಮ್ಮದಕ್ಕಲೆ ದುಮ್ಮು ಕಿತ್ಲಕ ನಮಗೆ ಮಂಡ ನಮಗೆ ಮಂಡ ಸೊನ್ನಾರೆ ಮದಿಪ್ಪುಡು ಮೇಲೆ ಗಜ್ಜೆ ದಾಲೆ ನಡ ಕೇಣ್ಣೊಂಚಿನ ವಿಚಾರದಾಲ ಉಂಡಿಗೆನಾ ಎಂಕರ ವಿಚಾರ ಅಂಜಾಲ ಮದಿಪ್ಪಾರ ಉಂಡ ಸೊನ್ನಾರೆ ಅಂತ ವಿಚಾರ ಓ ಆವಡ ಸೊನ್ನಾರೆ ಮುಕ್ಕಳು ಕಂಬ್ಲಾಗ ಮಾತ್ರ ಜಪಡೋದ್ರ ಮಂಜೊಟ್ಟೆ ಬಿಡತ್ತ ವಿಚಾರ ಮಾಯ ಯಾನ ಮಲ್ಪ ಅದು ಗೊತ್ತದಾಲ ಮಕ್ಕಳು ಭಯ ಮಲ್ಪನ ಬಿಡ್ತು ಸೂರ್ಯ ಉತ್ತಮ ಪರಿಣಾಮದ ಏಳ್ಯ ಪರಿಣಾಮದ ಎಳ್ಳುಡು ಪಂಚಲಿಂಗೇಶ್ವರ ದೇವರಿಗೊಂಜಿ ರುದ್ರಾಭಿಷೇಕ ನೆನವರಿಕೆ ಮಲ್ಪಾಡು ಬಸ್ತಿದ ದೇವರಿಗೊಂಜಿ ನೆನವರಿಕೆ ಮಲ್ಪಾಡು ಒಂಜಿ ಅಂಚನೆ ಉಮಾಮಹೇಶ್ವರ ದೇವರಿಗೆ ಒಂಜಿ ರುದ್ರಾಭಿಷೇಕ ಮಲ್ಪಿ ನೆನವರಿಕೆ ಮಲ್ಪಾಡು ಎನ್ನ ಮೂಲಸ್ಥಾನಗೊಂಜಿ ಅಡ್ಡು ಕೈಗಾರಿಕೆ ಮಾಡಬೇಕು ನೆನವರಿಕೆ ಮಲ್ಪಡು ಈ ಪೊರ್ತರು ಯಾನು ಮೂಜಿರ ಗಂಧ ಬರ್ಪೇನು ಈ ಗಂಧೋನು ಎಲ್ಲ ದೆಪ್ಪನ ಹೊರತು ನೀರಿಗೆ ಬಾರ್ದು ಅಲ್ಪ ಭೂಮಿಗೆ ಬಿಡ್ಲೆ ಒಂಜಿ ಫಲವನ್ನು ಮಾತ ನೆನವರಿಕೆ ಮಲ್ಪಲೆ ಏನು ಮಾತು ಸತ್ಯಲೇನು ದೇರಜ ಬಟ್ಟಡು ಒಂದು ದೈವ ಧರ್ಮಸ್ಥಳೇ ಹೊಸ ಹಿಡ್ತದ ಮನ್ನಡು ಎಂಕುಲು ಐವೇರು ಏರಂದು ಮಂದಿಗಳೇ ಗೊತ್ತುಂಡತ್ತೆ ಐವೇರು ಏರಂದು ಐವೇರು ಸತ್ಯ ನೆನವರಿಕೆ ಮಲ್ಪಲೆ ಮಮ್ಮಾಯಿನೊಂಜಿ ದುಮ್ಮುದಿ ಒಲ್ಲೆ ಕಲ್ಕುಡ ಕಲ್ಲುಟ್ಟಿಲ್ಲ ದುಮ್ಮುದಿ ಒಲ್ಲೆ ಎಂಕುಲು ಮಾಯಲು ಮಾಯಲು ಒಪ್ಪ ತಪ್ಪ ಅವನು ಬಾಸಣರ ಈ ಕಾಲೊಡಿಯನ್ನು ಕೊಟ್ಟು ಬಿತ್ತು ಪಾದದಕ್ಕಿನ ಮಾಯ ಅಂದಿಂದ ಅಂಡ ರಾಜ್ಯಗಳ ಬಂದ ಪಾಂಡ ಬಿತ್ತಿನ ಹೊಡಿಪಾದ ಒಯ್ಯಿಗೆ ಮಲ್ಪಾದ ಒಪ್ಪ ಮಲ್ಪಾದ ಒಪ್ಪದಾರ ಭಯ ಮಲ್ಪ ಉಚ್ಚಿ ಪುರಾಣಿ ಮಾತ್ರ ಹಸರಣೆ ಲೈಕ್ ಬರು ಮಾತ್ರ ಸುರುಕ ಹಸರಣೆ ದುಮ್ಮದಿ ಒಂದು ಬೇರೆ ನೀರು ಬುಡ್ಪುನಂಚಿನ ವಿಚಾರ ಹಸರಣೆಯರ ಮಲ್ಪಾದು ಒಂಜಿ ಫಲನು ಆರ್ನ ಕೈಟ್ಟು ಒಂಜಿ ಸಗುಣ ಉಪ್ಪುನಂಚಿನ ವಿಚಾರ ಮಲ್ಪಾದು ಕೊರ್ಲಿ ಲೇಸು ಮಲ್ಪಬೆ ಹಸರಣೆಯರ ಇನಿ ಮುಟ್ಟ ಜತ್ತಿ ಬಿದ್ದಂತ ಹೋಗ್ಪುನ ಬೇಲೆನಿ ಯಾನು ಪುಟ್ಟ ಆರ ಬಿಡ್ತದೆ ಇವ ಏನತ್ತು ನಿಕ್ಕಲ್ನ ಆಸೆ ಕೊಂಜಿ ಮೋಸ ಮಲ್ಪಂದೆ ಹಸರಣೆಯರ್ನ ಕೈಟ್ಟು ನೆನ್ನ ನಿಕ್ಕಲಿನ ನಾಲು ಗುತ್ತು ನಾಲು ಬರಿಕೆ ಪಲ್ಲಿ ಬಡೆಯರ ಮತ್ತೊಂದು ನಿಕ್ಕಲ್ ಜತ್ತು ಬಿದ್ದನ್ನ ಬೇಲಿನ ಮಾಯ ಕೋಡಿ ಎತ್ತಾದ ಗೊರಿಯ ಒಂದು ಪಾದ ಪಪಾಯ ಮಲ್ಪ ನಾನು ಹಸರಣ ಸೊನ್ನದ ಕರಿಕಾಲೋಡು ಜನ ಉಡಿಗೊರ್ತಿತ್ತಾಸನಾರ ಈ ಕಾಲೋಡು ಎನ್ನ ಬೊಲ್ಲಿಡು ಬೊಲ್ಪು ರುಂಡದ ಮಿತ್ತನ ರುಂಡ ಎಂಚಾಸನಾರ ಸಂಸಾರನ್ಯಕ್ಕೆ ಮಾತಾ ಬೊಲ್ಲಿಡು ಬೊಲ್ಪು ಮಲ್ತನ ಹತ್ತನೆಕ್ಕದಾಲ ರಾಜ್ಯದಾಲ ಸೇರ್ದು ಮಲ್ತನ ವಿಚಾರಣೆ ಸಣ್ಣರೆ ಮತ್ತೆ ಸಣ್ಣರೆ ಆವಡ ಸಣ್ಣರೆ ಸಂಸಾರದ ಗಟ್ಟಿಯನ್ನು ಮಾಯ ಉಡ್ಕೊಂಡೆ ಅಪ್ಪಣ್ಣ ಬೊಲ್ಲಿಡು ಬೊಲ್ಪು ಬಂಗಾರದ ಸಿಂಗಾರ ಈ ಕಾಲೋಡ ಅದು ಈರ್ನ ಗಟ್ಟಿ ಹಸರಣರೆ ಐನ್ ಸಂಕೋಚ ಮಲ್ತದು ಪರಕಿರಿಯ ಜತ್ತದು ಹೊಸ ಕಿರಿಯ ಮನೆ ಮಂಚೌಡಿ ಪ್ರತಿಷ್ಠೆ ಮಲ್ತರ ಹಸರಣರೆ ಯಾನ ಪತಿಪೂರ್ಣ ಬದ್ನಾಜಿಗೆಲ್ಲ ಮಾಯಾಮಂಡ ಆರೋಗ್ಯ ಸ್ವೀಕಾರ ಮಲ್ತದ್ದು ಇನಿ ಐಕಿ ಎನ್ನ ಯೋಗ ಮಲ್ಪಂಚ ತೀರ್ಮಾನ ದೇರಾಜದ ಬೊಟ್ಟ ಪಡ್ಡೇರ ಬೊಟ್ಟ ಸರಿ ಸಮಾನ ಮಣ್ಣುಡು ದೇರಾಜ ಬೊಟ್ಟುಡು ಯಾನಿ ನೀ ರುಂಡದ ಬಿತ್ತನ ರುಂಡೋನಿ ಏರಾದು ಯಾನು ಭಗತ್ತ ನಮಗೆ ನಿಕ್ಲೆ ನಡಪ ಅದು ಕಟ್ಲಾಸಣರೆ ನೆನ್ನು ಸಂಸಾರ ಜ್ಞಾನ ಈ ಕಾಲೋಡು ಎಂಕ ಬೊಲ್ಲಿಡು ಬೊಲ್ಪು ಮಾತ್ರ ರುಣ್ಣನು ದೀಪನ ದೈವ ಏನತ್ತು ಅಕಲ್ಲ ಆರೋಗ್ಯ ನೆಡ್ಡೆ ಮಲ್ಪುವೆ 10 ಪನವು ಖರ್ಚಾತುಂಡಲ ಆಯ್ತಾ 10 ಪನವು ಉತ್ಪತ್ತಿದ ಸಾಧಿನಿ ಅಂತ ತೊಜ್ಪಾದು ವರ್ಷ ದಾಲಭಯ ಮಲ್ಪ ಬುಡ್ಚಿ ಸಣ್ಣರೆ ಐತ ಲೆಕ್ಕಾಚಾರ ಒಂಜಿ ಗಂಧ ಕೊರಡತ್ತಿ ಮುಕ್ಕಲ್ಲರ ಒಂಜಿ ಫಲ ಮತ್ತೊಂದು ಬಲ್ಲೆ ಎನ್ನ ಬೊಲ್ಲಿಡು ಬೊಲ್ಪು ಬಂಗಾರ ಸಿಂಗಾರ ಆತನ ದೈವಯ್ಯ ಒಂಜಿ ಫಲವನ್ನು ಕೊರಡಾಕಲಿ ಈ ಕೊಡ್ತದೆ ಒಕ್ಕ ಉದ್ಯೋಗ ಮಣ್ಣಗಳ ಒಂಜಿ ಫಲಲ ಒಂಜಿ ಗಂಧಲ ಬಪ್ಪು ಬರೋ ಬೊಲ್ಲಿಡು ಬೊಲ್ಪು ಈ ರಾಜ್ಯಕ್ಕೂ ಬೊಲ್ಪು ತೋಜಾದ ನಾವು ಬೊಲ್ಲಿ ಅಪ್ಪಂಡ ಉಚ್ಚದ ಮಣ್ಣಡಿದಿಂದ ನಾವು ಬೊಲ್ಲಿನ ಒಂದು ವಿಚಾರಗಳ ಗೋಚಾರ ಹಾಕುಜಿ ಇಡೀ ರಾಜ್ಯಕ್ಕೂ ಬೊಲ್ಲಿಡು ಬೊಲ್ಪು ಏರದು ಹುಟ್ಟದ ಮನ್ನಡಿನಿ ಸೊಲಿಯೋನು ಮಾತಾಗಿ ರಾಜ್ಯ ತೂತು 12 ತೂತು ಎತ್ತಿನ ಪಾಪನ ಮಾತ ಪರಿಹಾರ ಮಲ್ಪಾದ ದೈವಲೇ ಕುಲಾಸನಾರ ಆವಡಿ ಕಾಲುಡು ಬುಲ್ಲಿಡು ಬುಲ್ಪು ಬಂಗಾರ ಸಿಂಗಾರ ಯಾನ ಮಾಯ ಯಾನ ನಡಪಾದು ಗೊತ್ತ ದೈವಾಸನಾರ ಯಾಕಡೆ ಗೇನ ಬುಟ್ಟಾದೆ ಗೇನ ಬುಟ್ಟಾದೆ ಮಾಯೋಡಿ ಯಾನ ಸಹಾಯ ನಡಪಾದು ಗೊತ್ತನ ದೈವಾಸನಾರ ನನ್ನ ಮಿತ್ತಿಗೆ ಏನದು ಮತ ಆಸೆಲು ಮತ ಉಂಡು ಆಸೆಗೆ ಒಂಜಿ ಮೋಸ ಮಲ್ಪಂದೆ ನಿಕ್ಕಲ ಜತ್ತಿ ಬಿದ್ದಾರದ ಪೋಪಣ ದೀಂಚಿನ ಹೆಜ್ಜೆ ಬಲಭದ್ರ ಮಲ್ಪಾದು ರಾಜ್ಯ ಮಂದೇ ನಡಪಾದು ಹೊರಿಗೆ ಮಲ್ಪಾದು ಬಗಿತ್ತು ನಂಬಾರು ವಿಚಾರದಾನೆ ಬಂದ ನಾಲು ಗೊತ್ತು ಹೆಣ್ಮ ಗೊತ್ತು ಅಂಚಿನ ಬತ್ತಿದ ಬಾಮುಖ ಪತ್ತಿ ಮಾಡಿದ ನುಡಿಬೇಕಂತ ಕಟ್ಟಿ ನುಡಿಬೇಕಂತ ಅಪ್ಪಾಗ ಏನು ಕಾಲೋಡು ಯಾರು ಬಂದಾಗ ಬಗೆಯ ಜಿಟಿಗೆ ಬಗೆಯ ಸತ್ತಿಗೆ ಒಲಿತ ಸತ್ತಿಗೆ ಅನ್ನ ಕಾಲೋಡು ಅಪ್ಪನ ಬಟ್ಟ ಸತ್ತಿಗೆ ಒಂದು ಜನ ಏರಿಗೂ ಒಂದು ಜನ ಅವು ರಾಜ ಮಾಡ್ತಿದ ದೇವರದು ಅಂಚನ್ನಿಗಳ ಗುಟ್ಟು ಮನಸ್ಥಾನ ಹೋಗುವ ಬಟ್ಟ ಸತ್ತಿಗೆ ಎಲ್ಲ ಸತ್ತಿಗೆ ಒಂದು ಬಂದ ವಿಚಾರ ಒಲಿತ ಸತ್ತಿಗೆ ಅಪ್ಪ ಈ ಮಲ್ಪೆ ಒಂದು ತೀರ್ಮಾನ ಕೊಡ್ನಿ ಅತ್ತಿಯಾನು ಕರಿ ಕಾಲು ಮೇಲು ಕಾಲು ಬಂದಾಗ ಯಾನ್ ನೆಟ್ಟು ಏರು ಪಂಪದ ತೀರ್ಮಾನಕ್ಕೆ ಮಾತಾ ಬೋಡ್ತನ ಕಟ್ಟೆ ಹಾಕೊಂಡು ಮೋರ ಹಾಕೊಂಡು ಒಲಿತ ಸತ್ತಿಗೆ ಪಂಪನ ವಿಚಾರನು ನಡಪ್ಪ ಅದು ಕೊರಲಿಗೆ ನತ್ತನಾರ ಒಲಿತ ಸತ್ತಿಗೆ ಕಾಲೋಡಿ ಅನ್ನ ಬೈದನ ಸತ್ತಿಗೆ ಎನ್ನ ಮೂಲ ಸ್ಥಾನ ಎನ್ನ ಒಲಿತ ಸತ್ತಿಗೆ ನೋಡಕೊಂಡು ಹೋದ ದೇವಯ್ಯನ ನಿಕ್ಲೆಗ್ ಕುಂದೆಲ ಆರ ಉಡುಪುಜಿ ದಿಂಗೆಲ್ ಉತ್ತಬೇನ ನೆತ್ತ ಎಂಕುರು ನೂನ ದೀಪನ ದೈವಯ್ಯನತ್ತು ಹಸನರ ಸಂಸಾರದೊಳಗೆ ಏನ ಬಿಟ್ಟದ ಹಸನರ ನಿನ್ನೆ ಯಾನು ಮೇಲು ಕಾಲು ಬನಗ ಬಿದಂಬುದು ಅಕ್ಕಂದೆ ಸಂಸಾರದ ಕೈಟೆ ಮಾಯ ಮೇಲು ಕಾಲ ಕೂಡ ಕೊಂಡೆಗೆ ಬನ್ಪಾದ ರೂಪಾಯಿ ಭಯ ಮಲ್ಪಡ್ತಿ ಬನ್ಪಾದ ರೂಪಾಯಿ ಈ ಕಾಲದ ಒಳಿದೆಯುವ ಧರ್ಮಸ್ಥಳಾಗಿ ಕೊಲ್ಲಿಡು ಕೊಲ್ಪು ಬಂಗಾರ ಸಿಂಗಾರ ಸಂಚನ ಸಂಸಾರ ಕೈಟು ಮಾಯ ಮಲ್ಪಾದ ಕೊಟ್ಟು ಅಪ್ಪಣ ಒಲಿದೆಯುವ ಧರ್ಮಸ್ಥಳ ಬೇಕತ್ತು ಯಾನಲ್ಲ ಅಲ್ಪ ಮೇರೆದಿನ ದೈವಯ್ಯ ನನ್ನ ಮಿತ್ತು ಗಂಟೆನ ಕ್ರಮದ ಕೆಲವು ಹೆರಳಾತಿಯ ಕಾರ್ಯಗಳು ಮತ ಉಂಟು ದಂಡದ ರಾಜರು ಇತ್ತೆನ್ನಲ್ಲ ಅಕ್ಕಲೆಗೆ ಉತ್ಪತ್ತಿ ಸಾಧನೆ ಅಂತ ಇಪ್ಪಾದ್ರು ಆಯಸಂದದ್ದು ಉಲ್ಲಾಸ ರಾಜ್ಯ ಮಂದೆ ಧೀರಜ ಬಟ್ಟದ ಮನುಡೆ ಹರಿದೆತ್ತು ಮೇಲೆ ಪಾದುವರೆಗೆ ಬಂದ ನಮ್ಮ ಆದರು ಬಾಬಾ. ಅಸನರ ತನ್ನ ನನದಾನೆ ಉಂಟು ಅಸನರ ಅಡಕೆ ವಿಚಾರ ಅವರ ಸನರ ಮುಕ್ಕುಲ್ದಾಲ ಭಯ ಮಲ್ಪನ ಕೊಡಿಚಿ ಸ್ವಾಮಿಯಿಂದ ಮಾಡಿದ కొంచెం ನೆನವರಿಕೆ ಮಲ್ಪಾಡು ಅಸನರ ಮೇಲು ಕಾಲು ಬನ್ನಗ ಮಾತೆ ಇಲ್ಲ ದಕ್ಕಲ ಒಂಜಿ ಕೈ ಕಾಣಿಗೆ ನಿಂತ್ಕೊಂಡರು ಮೇಲು ಕಾಲು ಬನ್ನ ಗೋಚಾರ ಮುಕ್ಕುಲ್ದಾಲ ಭಯ ಮುಟ್ಟ ಅವನು ದಾಲ ಇನಿ ಮುಟ್ಟ ಮಕ್ಕಳು ಭಯ ಎತ್ತಿಂದಲ್ಲ ಭಯ ನಿರ್ಭಯ ಮಲ್ಪ ಅದು ಎಲ್ಲರ ದೊಕ್ಕ ನಿಕ್ಲೇದಲ್ಲ ಅಂಚಿತ್ತಿನದಲ್ಲ ದೋಷ ಬರಲ್ಲಕ್ಕ ರಾಜ್ಯ ಕೂಡ ಮಂದೆ ನಿಕ್ಲ ಗಟ್ಟಿ ಮಾಯ ಕೂಡ ಕೊಂಡೆಗೆ ಮಲ್ಪ ಭಯ ಮಲ್ಪ ಮೇಲು ಕಾಲಕ್ಕೂ ಕೈ ಕಾಣಿಗೆ ಗೋಚಾರ ನಿಕ್ಲಿ ಹಾಂ ನಾನದೇನು ಉಂಟು ಸಣ್ಣರ ಆವಡ ಅಸನರೆ ಬೇರೆ ದೇವತನ ಮನ್ನಡು ಪುರಾಣಿ ಬಿಟ್ಟು ಬಗೆಲ್ಲ ಕಾಯಿ ಕಷ್ಟ ಆಗ್ತದೆ ಬಂದಾಮಣ ಕೊಡ್ತು ಕೊಲ್ಲಾಡು ಮಾಡ್ಕೊಂಡು ವಿಚಾರ ದಕ್ಕಿ ಕೊಟ್ಟು ಏಳು ಕೈತ ಕೊಪ್ಪ ಆಗಿ ಧರ್ಮಸಾಂಗೆ ಪಟ್ಟಾದ ಗೊತ್ತಿಲ್ಲ ಪುಣ್ಯಾತ್ಮ ನಕ್ಲು ಈ ಕೊಟ್ಟು ಆಗ್ಲಿದ್ದಲ್ಲ ಗಂಧ ಕೊಚ್ಚಿಂದಲ್ಲ ಅಯ್ಯಪ್ಪ ಸಾರೇನು ಅನ್ನ ಫಲಾರ ಗೊತ್ತಿಲ್ಲ ಧರ್ಮಸಂಘ ಕೂಡ ಕೇಂಡಿ ತೆಗೆದಲ್ಲಿ ಬರ ಮಣ್ಣುಗಳು ಎಲ್ಲ ಕೊರತೆ ಬರ ಬಂದೈತಿ ಈ ಕಾಲಡು ದೇವರ ಭಕ್ತನ ಕಪ್ಪಗಾಂಕೆ ಇಂಚ ವರ್ಣವಂತಿಗೆ ಬಾಹುಲೆಚ್ಚಿಲಿ ತಿಂಜೇಳುಂಡ ಕುಂದೇಳುಂಡ ಸಂಸಾರ ರಾಜ್ಯೋಗ್ದಲ ಭಯ ಉಂಡ ಸರಳ ಮಾಯಾ ಶಕ್ತಿ ಬರನಗಲೆ ಬರ್ತಲಗಲ ಬರನಗಲೆ ಕೊಡ್ಪುರಗಲ ನಡುವೆ ಹೆಚ್ಚ ಒಂದು ಸಂಪಾದ ಈಗಾಗಲೇ ಕಟ್ಟವರಕೆರ ಅದೇ ರೀತಿ ಅದು ಸ್ವಲ್ಪ ಒಂದು ಸಹಾಯದ ನನ್ನ ವಿತ್ತವನ್ನು ಮಾಹಿತಿ ಪ್ರಾರ್ಥನೆ ರಾಜ್ಯಗಳ ಕೋಡೆಗೆ ಬಡ್ಡೇರೆ ಕೊಟ್ಟ ಸರಿಸಮಾನ ಅನಿಸಿನ ಮನ್ನ ದೇರಿಸಿದ ಕೊಟ್ಟ ಮಣ್ಣು ಬಡ್ಡೇರೆ ಕೊಟ್ಟದ ಮಾಡದ ಮಕ್ಕಳಿ ಬೇತತ್ತೆ ಯಾರು ದೀಸವನ್ನು ನೋಡುವ ಬೇತತ್ತ ಸಣರೆ ಪಂಡ ಬಡ್ಡೇರೆ ಕೊಟ್ಟದ ಮಣ್ಣು ಯಾನು ಗಟ್ಟಾದ ಬರಿದ ಸಮುದ್ರಾದ ಬರಿಗೆ ಭಕ್ತಿಯನ್ನ ಕಪ್ಪಗಾಣಿಕೆಯನ್ನ ಭಂಡಾರ ದೈವ ಅಂಚೆನೆ ದೇರದ ಮಟ್ಟದ ಮಣ್ಣುಗಳ ಗಟ್ಟಾದ ಬರಿದ ಸಮುದ್ರಾದ ಬರಿಗೆ ಕೀರ್ತಿತ ಪಥಕ್ಕೆ ಬೆತ್ತು ಬದ್ದದಿಯಾನು ಅಕ್ಕಲ ಕಪ್ಪಗಾಣಿಕೆಯನ್ನ ಭಂಡಾರ ಭಕ್ತಿ ಮಲ್ಪದ ದೈವಯಾನು ಕುಂದೆಲಾರ ಗುರ್ತುನ ದೈವಯಾನತ್ತು ತಿಂಜಲ್ಡೆ ಉತ್ತದೆ ನನ್ನ ಮಿತ್ತರು ಎನ್ನ ಹೊಸರಡಕದ ಮಣ್ಣಡು ಆವರ ಉಂಡ ಹಸನ ಹೆರಳಾತ್ ಐನು ಮಾತನಿಗೆ ಮಾಮಲ್ಲ ಒಂಜಿ ಪೊಯ್ಯದ ಪೋದೆ ಆವಂದೆ ನಿಖಿಲ ಕೊಂಜ ಪ್ರಕೀರ್ತಿಂದು ಬರಂದೆ ಮೇಲ್ಕಾಲ ಕುರಿತು ಜತ್ತಿ ಬಿಟ್ಟಲ್ಲಿ ಎನ್ನ ಕುಸರಡಕದ ಮಣ್ಣಡೆ ನಿಖಿಲ ಗೈಟಿಯಾನು ಮಾಯ ಮಲ್ಪಾದು ಗುರಿಗೆ ರಾಜ್ಯ ಕೊಡ ಮಂದೆ ಮನ್ಪಾದು ಉರ್ಪದಾಲ ಮಾಯ ಮಲ್ಪೊಟ್ಟು ನಮ್ಮ ಮಾಯ ಮಲ್ಪೊಟ್ಟು ಯಾನು ಅಡೆ ಸಮಾಜರಿಗೆ ವಿಚಾರ ತಂದಂಡ ಉತ್ತ ಒಟ್ಟಣ ಹೇಜಾರ್ ಪೌಲೆ ಹೆಜ್ಜೆ ನಮಗೆ ಒಟ್ಟು ರಾಜ್ಯದ ಮನೆ ಆರಾಧ್ಯ ಜನ ಬಂಗಾರ ಜೀವನಪ್ಪ ರಾಜ್ಯದ ಮನೆ ಆವಳ ಗುತ್ತು ಕೊಡ್ಪಿನ ಆರಾಧ್ಯ ಜೊತೆ ಬಂಗಾರ ಜೀವನಪ್ಪ ರಾಜ್ಯದ ಮನೆ ಬಂತ ಸಮುದ್ರ ಜೊತೆ ಸುಮಾರ ಆವಡು ಗುತ್ತಾಟ ಹೆಜ್ಜೆ ಬತ್ತಂದು ಇವಾರ ತಂಡ ಹುಂಡಿರದ ಹುಟ್ಟು ಬೆಂಜಾದ ಕಟ್ಟಿಯನ್ನ ಬೆಂಜಾದ ಕಟ್ಟಡೆ ದೇರ ಜೊತೆ ಮಣ್ಣು ನಿಖಿಲು ಕೊಟ್ಟ ಪಂಚಾಮೃತ ಬೇರ್ಗೊಂಡಗ ತೊಂಬ ಬೇರ್ಗೊಂಡಗ ತೊಂಬ ಅಸ್ರಣ ಇಡೀ ಗುತ್ತು ಮಾಡಿದ್ರೆ ಒಂಜಿ ರಾಜ್ಯ ಸರಳ ಬೇರೆ ಬಂಟ ಬರ್ತದೆ. ಆವಡ ದೇರಕ್ಕೆ ಬಿಟ್ಟ ಮನ್ನಡು ಶಕ್ತಿ ಮೀರಿದ ಭಕ್ತಿಡು ನಿತ್ಯದೇಶ ನಾಳರಾಜ ಅಂಚನೆ ಗಟ್ಟಾದವರಿಗೆ ಚಂದ್ರಾದವರಿಗೆ ಮುಟ್ಟ ಭಕ್ತರನ್ನು ಮಾತ ಕೂಡು ಪರ್ಪದು ಏಳ್ಕೈತ ಕೊಪ್ಪಾಗದಿ ಧರ್ಮ ಸಾಂಗೆ ಪಟ್ಟಾದ ಕೊರನೆ ಸಣ್ಣರೆ ಕಾಯಿ ಪೊಲಕ ಕಾಯಿ ಪೊಲೋ ಕಾಯಿ ಬೊಂಡದಕ್ಕೆ ಕಾಯಿ ಬೊಂಡ ಸಮಾಧಾನಕ್ಕೆ ನಡೆತಿನ ಸಣ್ಣರೆ ಧರ್ಮೂಡಿ ಒಟ್ಟಿ ಕೊರಂಡಿ ವಾರಗೆ ಎನ್ಬೆತ್ತೆ ಅತ್ತೆ ಆವಡು ಕರಿನೇಕ ಕಟ್ಟತ್ತ ಸಣ್ಣರೆ ಒಲಿನೇಕ ಕಟ್ಟ ದೇರಜ ಪಟ್ಟದ ಮನ್ನಡು ಮೇಲುಕಾಲೋಗ್ಯನ ಪೊಸರಣಕದ ಜೀರ್ಣೋದ್ಧಾರ ಅದು ಅಲ್ಪ ಬ್ರಹ್ಮ ಕಲಸದ ಪೊರ್ಲುಡು ದೊಯ್ಯ ನಡೆದೊಕ್ಕ ದೇರಜ ಪಟ್ಟದ ಮನ್ನಡ್ಲ ಒಂಜಿ ಏಳು ಕೈತ ಕೊಪ್ಪರಿಗೆ ಇದು ಧರ್ಮ ಸಾಂಗ್ಯನೇ ಪಟ್ಟಾದ ಕೊರೋಡು ಅಸಣಾರೆ ಅನ್ನದಾನನೇ ಪಟ್ಟಾದ ಕೊರೋಡು ಕಿಂಚಿತ್ತೋಡಲ್ಲ ಗೋಚರ ಅಸಣಾರೆ ಏನು ಮಾಡಿತ್ತಿನ ಮದಿಪು ಅಣ್ಣ ದಾನಕ್ಕೆ ನಾಲ್ಕು ಗುತ್ತದ ಬರಿಕೆದ ಬಾಮುಕ ಮಾಡಿತ್ತಿನ ಮದಿಪುನ ಮಾನ್ಯ ವಿಚಾರ ಕಿಂಚಿತ್ತೋಡಂಡಲ್ಲ ಎನ್ನ ಭಕ್ತರಿಗೆ ಅನ್ನದಾನ ಮಂಪಜಿನ ವಿಚಾರ ಐದು ಮಲ್ಲ ದಾನ ಮಂಪಜಿನ ಓಲೆಜ್ಜ ಸಣರೆ ಅನ್ನದಾನ ಮಂಪಜಿನ ವಿಚಾರನು ನಿಕ್ಲ ಗಟ್ಟಿಯಾನ ಮಾಯಮಲ್ಪ ಅದು ಕೊರ್ಪೆ ಅಪ್ಪಣ ಯಾನ ಈ ಪೊರ್ತರು ಎಂಚ ಬೇರೆ ಕೊಂಡದ ಸಂಪಾಯನ ಸಂಪದ ಪುಣ್ಯದ ಬಲನೋ ಇಡೀ ಎನ್ನ ಭಕ್ತರ ಪಟ್ಟಾದ ಗುರಿ ರಾಜ್ಯ ಕೊಡ ಮಂದೆ ಪಂಪಾದ ಕೊರ್ಪೆ ಕುರಿಂಚಿತ್ರ ಪಂಚಾಮೃತ ಸಂತೋಷ ಪಂಚಾಮೃತ ಬೇರೆ ಕೊಂಡಿಗೆ ತುಂಬ ಬೇರೆ ಕೊಂಡಿಗೆ ತುಂಬ ದೇವರಾಜ ಭಟ್ಟ ಮನ್ನಡು ಕೋರಿಂಚಿನ ಪಂಚಾಮೃತ పేరున్న మామల్ల ಸಂತೋಷ ಮಲ್ತಣ್ಣ ಸಣ್ಣರ ಆವಡ ರಾಜ್ಯವಡ ಮಂದೆ ಬೇರ್ಕೊಂಡ ಸಂತೋಷ ಬಂಡೆಗೆ ಸಂತತಿ ಜಗೆ ಕೋಡವನ್ ಪೋಜಿ ಮಿತ್ತಿ ಮೇಲ್ ಪೋಜಿ ಕುರಿಚಿತ್ರ ಪಂಚಾಮೃತ ಬೇರ್ಕೊಂಡ ನಮ್ಮ ಕೀರ್ತನ ನಮ್ಮ ಗಿತ್ತನ ಬಾಲ್ ಸಣರ ನನ್ನ ಕಜ್ಜಕಾರ ನಿಧಾನ ಅನಿವಾರ್ಯ ತಂಡ ಸಣರ ಹರ್ಸೋಡಿ ಏರಿಂಚಿನ ಬಾಲು ಭಂಡಾರ ಪಾಂಡಿಟ್ಟು ಗುತ್ತು ಹರ್ಸೋಡಿ ಗೆರ್ಪವಲ್ಲಿ ಒರಿ ದೈವ ಧರ್ಮಾರ್ಸಲಾನ ಹರ್ಸೋಡಿ ಏರಿಂಚಿನ ಬಾಲು ಭಂಡಾರ ಉಜ್ಜೂರ್ದ ಅದಕ್ಕೆ ಹರ್ಸೋಡಿ ಗೆರ್ಪವಲ್ಲಿ ಲೆಕ್ಕಪತ್ರ ರುಡಿ ಮಲ್ಪವಲ್ಲಿ ಕೂಡಿ ರಾಜ ಕಲವಂಜಾವಲಿ ಏಲಿಗಿಂಡ ನೀರಿಗೆ ಪುವಾರ ಮಾಡ್ಬೆ ಕಟ್ಟದ ನಂಬಿಕೆ ಮಲ್ಪೆ ನೇಮಪ್ಪ ಬರವಂಚೋಡಪ್ಪೆ ದಿಂಜಿಲ್.